ಪೂಜೆ ಅನ್ನ ಪೂಜೆಯನ್ನು ನೆರವೇರಿಸಿದೆ. ಅದರ ಅನ್ನಪ್ರಸಾದಕ್ಕೆ ಮಾಲಿನ ಮನಸ್ಸು ಮಕ್ಕಳಿಗೆ ಸಂಪೂರ್ಣ ಜೊತೆಗೆ ಪಾತ್ರವಾಗುವಂತೆ ಸಂಪೂರ್ಣವಾಗಿ ನಡೆಸಿಕೊಳ್ಳುವುದಿಲ್ಲ. ದೈನಿಕ ಉಳ್ಳಾಗೆ ಮಿಲಿತ ಭಜನಾ ಸೇವೆಯನ್ನು ಕೊಡ್ತಾರೆ. ಬ್ರಹ್ಮರಾಮಿಕ ಭಜನಾ ಮಂಡಲದ ಹೋದು ಅಪ್ಪನ ಸನ್ನಿಧಾನದ ಪ್ರಸಾದ ಸ್ವೀಕಾರ ಮಾಡ್ಬೋದು. ಅಪ್ಪನಿಗೆ ತುರುಕುಬೋದು ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ. ಮಾತಾ ಭಕ್ತಮಾಶನಿಗೆ ಅವಕಾಶ ಮಾಡಿಕೊಂಡು ಎಂದು ಕೇಳುವುದಿಲ್ಲ. ಕೆಲವೇ ಕೊಡ್ತಾರೆ ಫಲಪೂಜೆ ಆಗಬೇಕ ಎಂದರೆ ಫಲ ಸಂತರ್ಪಣೆ ಪ್ರಸಾದಗಳು ಚಾಲು ಮಾಡುವ ಅದರ ಭಕ್ತಾದಿ ಮಾಡಿದರು ಶಾಂತಚಿತ್ತರಿದ್ದರು ಶಿಸ್ತರು ಸಂಯಮರು ಎಲ್ಲರೂ ಸಹಕಾರ ಮಾಡಿಕೊಳ್ಳುವಂತ ಕೇಳುವುದಿಲ್ಲ.
ಹೋಟೆಲ್ ಬಂಡಿ ಡೊಂಬೋಲಿ, ಹೇಮಲತಾ ಅರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ, ಶಿವರಾಮ್ ಸಿ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮೂನ್ಲೈಟ್ ಡೊಂಬೋಲಿ, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ ಮೊಗಲು ಅನ್ನ ಛತ್ರದ ಇಡಬಹುದು ರಡ್ಡಿರ ಬಲಸದು ಅಪ್ಪನ ಸಂಪೂರ್ಣ ಕೃಪೆಗೆ ಪಾತ್ರರಾವಡು ಬಂದೆಗಳು ಕೇನೊಂದಿಲ್ಲ ದಯದೀದು ಅನ್ನ ಛತ್ರದ ಇಡೆ ಸುರುಕಾದ ಏರ್ ಅನ್ನದಾನದ ಸೇವೆನ್ ಕೊಡ್ತಾರ ಅಗಲ ಪರಿವಾರಗೂ ನಿಕಲಿಗೆ ಕುಲ್ಲರ ಅವಕಾಶ ಮಲ್ತುಕೊರ್ಲೆ ಅಂಚನೆಗಳು ಅವಳು ಒಂಜೇ ಪಂತ ಬಲಸನು ದಯದೀದು ಇಂಚಿನ ಬಫೆತ ಲೈನ್ ಉಂಡು ಆ ಬಫೆತ ಲೈನ್ ನಿಕಲು ಬೋದು ಅನ್ನಪ್ರಸಾದ ಸೇವೆಯನ್ನು ಸ್ವೀಕಾರ ಮಲ್ಪಡಿಸಿ ಅನ್ನ ಛತ್ರದ ಏಟೆ ಎಂಕಲೆ ಕುಲ್ಲುನ ವ್ಯವಸ್ಥೆ ಅಂತ ಕಮ್ಮಿ ಉಂಡು ದಯದೇದು ನಿಕಲ ಸಂಪೂರ್ಣ ಸಹಕಾರ ಎಂಕಲ್ಡೊಪ್ಪಡು ಅಂಚನೆ ಅನ್ನ ಛತ್ರದ ಏಟ ಎಂಕಲು ಕುಲ್ದು ಬಲಸಿನ ವ್ಯವಸ್ಥೆ ಕಮ್ಮಿ ಉಂಡು ಅಂಚಾದು ಸುರುಕಾದು ಇನ್ನಿತ ಅನ್ನದಾನದ ಸೇವೆಯನ್ನು ಕೊಡ್ತಿನ ಸೇವಾರ್ಥಿಗಳಿಗೆ ಐಟೆ ಕುಲುದು ಒಂದು ಸ್ವಲ್ಪ ಅವಕಾಶ ಒದಗದು ಕೊರ್ಲಿ ದಯದೀದು ಐಟೆ ಲೈನ್ ನಿಕಲು ಉಂತರ್ಚಿ ದೇಪಣ್ಣ ಮಸ್ತ್ ಪೊರ್ತಾಪುಡು ಎಂಕಲು ಬಲಸಿಯಡಲ ನಿಕಲಿಗೆ ಪೊರ್ತು ಮಸ್ತಾಪುಡು ಅಂಚಾದು ಬಫೆತ್ ಐಟೆ ಬತ್ತದು ನಿಕಲು ಅನ್ನ ಪ್ರಸಾದ ಸೇವೆಯನ್ನು ಸ್ವೀಕಾರ ಮಲ್ಪಲಿ ಅಂಚನೆ ಇನ್ನಿತ ಅನ್ನದಾನದ ಸೇವೆಯನ್ನು ಕೊಡ್ತಿನ ಸೇವಾರ್ಥಿಗಳು ಒಂದು ವೇಳೆ ಪ್ರಸಾದ ಸ್ವೀಕಾರ ಮಲ್ಪರ ಬಾಕಿ ತಂಡ ಎಗಲ ಸನ್ನಿಧಾನದ ಎದುರುಡಬಹುದು ಅಪ್ಪನ ಪ್ರಸಾದನ ಸ್ವೀಕಾರ ಮಲ್ಪಲೆ ಅಕಲೆಗೆ ದಯದೀದು ಸುರುಕಬಹುದು ಪ್ರಸಾದ ಸ್ವೀಕಾರ ಮಲ್ಪನ ಅವಕಾಶನು ಬಾತಿದ ಭಕ್ತ ಮಹಾಶಯರು ಮಲ್ತುಕೊಂಡು ಬಂದೆಗಳು ಕೇನೊಂದಿಲ್ಲ ಇನ್ನಿತ ಮಧ್ಯಾಹ್ನದ ಅನ್ನದಾನದ ಸೇವೆಯನ್ನು ಕೊಡ್ತಾರೆ ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ್ ಡೊಂಬಲಿ, ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ ಡೊಂಬೋಲಿ, ಹೇಮಲತಾ ಹರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ, ಶಿವರಾಮ್ ಸಿ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮೂನ್ಲೈಟ್ ಡೊಂಬೋಲಿ, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ ಮಕ್ಕಳು ಮಾತಾ ಸಂಸಾರ ಪರಿವಾರ ಸಮೇತ ಹೋದು ಅಪ್ಪನ ಸನ್ನಿಧಾನದ ಎದುರು ಅನ್ನಪ್ರಸಾದ ಸೇವೆಯನ್ನು ಸ್ವೀಕಾರ ಮಲ್ಪಡು ಅಂಜನೆ ಅನ್ನಪ್ರಸಾದದ ಪ್ರಸಾದನ ಜೊತೆ ಬಕ್ಕ ಐಟೆ ಅನ್ನ ಛತ್ರದ ನಾಲಿರ ಬದಲಿಸುದು ಅಪ್ಪನ ಸಂಪೂರ್ಣ ಸೇವೆಗೆ ಭಾಗಿಯಾದ ಅಪ್ಪನ ಸಂಪೂರ್ಣ ಅನುಗ್ರಹ ಕಲೆ ಗುಪ್ಪಡು ಅಂಚನೆ 40 ವರ್ಷ ಅನ್ನದಾನದ ಸೇವೆಯನ್ನು ಕೊರಪಿನ ಭಾಗ್ಯನು ಆ ಅಪ್ಪೆ ಜಗದಂಬೆ ಅಕಲೆಗೆ ಒದಗಾದ ಕರಡು ಬೇಕಲು ಅಪ್ಪೆ ಜಗದಂಬೆಡ ತರ ತಗ್ಗಾದು ಕೈ ಮುಗಿದು ಸಂಸದ ಪರವಾದ ಪ್ರಾರ್ಥನೆ ಮಾಡ್ತನು ಅಂಚನೆ ಗೋವಿಂದ ನಾಮಸ್ಮರಣ ಪಾಡಂದ ಏರ್ಲ ಪ್ರಸಾದ ಸ್ವೀಕಾರ ಮಲ್ಪರ ಬಲ್ಲಿ ಬಂದು ವಿನಂತಿ ಮಾಡ್ತಂದಿಲ್ಲ ದಯದೇದು ಏರ್ಲ ಕಾರ್ಯಕರ್ತರು 2 ಜನ ನಡೆ ಬರ್ತದ ಬಫೆತ ಲೈನ್ ಸರಿ ಮಲ್ಪಡು ಬಂದೆ ಅನ್ನಕ್ಕೆ ಏನೊಂದಿಲ್ಲ ಸಂಸದ ಏರಾಣಲ ಸ್ವಯಂ ಕಾರ್ಯಕರ್ತರು ಬರ್ತದೆ ನಟ ಬಫೆತ ಲೈನ್ ಒಂಚೂರು ಸರಿ ಮಲ್ಪಲೆ ದಯದೇದು ಬಫೆತ ಸಿಂಗಲ್ ಲೈನ್ ಮಲ್ಪಲೆ ನಟೆ ಇನ್ನಿತ ಅನ್ನದಾನದ ಸೇವೆದಲ್ಪ ಬಲಸದ ಸೇವೆಯನ್ನು ಕೊರ್ರೆ ಬೈದಿರಿ ಅಸ್ದೇ ಬಡ ಅಯ್ಯಪ್ಪ ಮಂದಿರದ ಸದಸ್ಯರು ಅಕಲೆಗಳು ಪುನರಪಿ ಸ್ವಾಗತ ಮಾಡ್ತನ್ವ ಅಂಚನೆ ಏಗಲ ಕಾರ್ಯಕರ್ತರು ವಿನಂತಿ ಅಕಲೆ ಗೈಟ ಏನು ಪುರ ವ್ಯವಸ್ಥೆ ಮಾಡೋದು ಮಂದುಕೊರಡು ಬಂದೆಗಳು ಕೇಳೋದಿಲ್ಲ ಏಕಲ ಸ್ವಯಂ ಸೇವಕರಣ ಅಂಚನೆ 19 ಜೋಕ್ಲು ನತ್ತಾವಂದ ಇಜಿಂಡ ಏರಣ್ಣಲ ಪ್ರಾಯದಕಲು ಇಜಿಂಡ ಬಾಲಿನ ಏರಣ್ಣಲ ಪದ ಮತ್ತದ ಅಕಲೆ ಮಾತ್ರ ಐಟೆ ಕುಲ್ಲರ ಅವಕಾಶ ಮಂತುಕೊರ್ಲೆ ಬಾಕಿದ ಏರೆಗ್ಲ ಐಟೆ ಕುಲ್ಲರ ಅವಕಾಶ ಮಂತುಕೊರಡ್ಚಿ ಅಂಜನೆ ಅನ್ನದಾನ ಕೊಡ್ತಿನ ಸೇವಾರ್ಥಿನ ಸನ್ನಿಧಾನಡು ಪ್ರಸಾದ ಸ್ವೀಕಾರ ಮಲ್ತಿ ಬೊಕ್ಕ ಇನ್ನಿತ ಭಜನೆ ಸೇವೆಯನ್ನು ಕೊಡ್ತಿನ ಭ್ರಮರಾಂಬಿಕೆ ಭಜನಾ ಮಂದಿರ ಭಜನಾ ಮಂಡಳಿ ಮಕ್ಕಳಿಗೆ ಪ್ರಸಾದನು
ಅಪ್ಪನ ಸನ್ನಿಧಾನದ ಸ್ವೀಕಾರ ಮಲ್ಪನೆ ಎಂಕಲ ಸ್ವಯಂ ಸೇವಕರು ದೆತ್ತಂಬೋದು ಅಕಲಿಗೆ ಪ್ರಸಾದನ ಕೊರಪಾವಡ ಬಂದ್ಯಾನ ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಎಂಕಲ ಕಾರ್ಯದರ್ಶಿ ರಾಜೇಶ್ ವೈಟ್ ಎತ್ತನ ನಂಡಂಚೂರು ಸ್ಟೇಜ್ ದೈಟ ಬರೋಡು ಬಂದೆ ಅನ್ಕೊಂದಿಲ್ಲ. सुंदरी माधवी चंद्र सहोदरी हेममयी मुनिगणवंदित मोक्ष प्रदायिनी मंजुळभाषिणी वेदनुते ಗೋವಿಂದಾರಿ ಗೋವಿಂದ सुपूजित सत्य ಅನ್ನಪೂರ್ಣೇಶ್ವರ ಅಮ್ಮನವರ ಪಾದಾರಕ್ಕೆ ಗೋವಿಂದಾರಿ ಗೋವಿಂದ. जय जय हे मधुसूदन कामिनी आदि लक्ष्मी जय पालय मां. हॅलो. डोंबिवलीतील उद्योगपती श्री विनायक शेठ यांचं जगदंबा माता मंदिरामध्ये आगमन झालेलं आहे. जगदंबा माता मंदिरातर्फे श्री विनायक शेठ आणि त्यांच्या कुटुंबाचं सहर्ष स्वागत. विनायक शेठ आपण मंदिराच्या गाभाऱ्याजवळ जा. दिनकर शेठ आपले दिवाकर शेठ आपली वाट बघतायत. विनायक शेठ आपण मंदिराच्या गाभाऱ्याजवळ जावं. दिवाकर शेठ आपली मंदिराच्या आतमध्ये वाट बघत आहेत. सर्व भाविकांना विनंती आहे, आता महाप्रसादाला सुरुवात होत आहे. कृपया आपण जास्तीत जास्त लोकांनी बुफे सिस्टीमचा लाभ घ्यावा आणि आम्हाला सहकार्य करा. आज गर्दी जास्ती होणार आहे. आपण कृपया जास्तीत जास्त लोकांनी बुफे सिस्टीमचा लाभ घेऊन आम्हाला सहकार्य करा, जेणेकरून आपल्याला महाप्रसाद जास्ती लवकर मिळेल आणि त्याचप्रमाणे देवीचं दर्शन सुद्धा मिळेल. आधी गर्दी दर्शनाला असल्यामुळे काही भाविकांनी आधी महाप्रसाद घेऊन नंतर देवीचं दर्शन घ्यावं अशी सर्व भाविकांना नम्र विनंती आहे. गर्दी आहे. आपण सर्व पालकांनी लहान मुलांचं त्यावर लक्ष ठेवा. गर्दी आहे. मुलं कदाचित इकडे तिकडे होण्याची शक्यता आहे. आपण आपल्या बाळांची लहान मुलांची काळजी घ्यावी. तसेच आपल्याकडील मोबाईल्स आणि मौल्यवान वस्तूंची काळजी घ्या. आता 2च मिनिटात महाप्रसादाला सुरुवात होणार आहे. भाविकांना विनंती आहे, आपण जास्तीत जास्त लोकांनी बुफे सिस्टीमचा लाभ घेऊन आम्हाला सहकार्य करावं. ದಯದಿದ್ದು ಅನ್ನದಾನದ ಸೇವೆಯನ್ನು ಕೊಡ್ತೀರಾ ಸೇವಾರ್ಥಿಗಳು ದಯದಿದ್ದು ಅನ್ನ ಛತ್ರದ ಬತ್ತದ ನಾಲ್ಕು ಬರಸಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ್ ಡೊಂಬಲಿ, ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ, ಹೇಮಲತಾ ಅರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ, ಶಿವರಾಮ್ ಸಿ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮೂನ್ಲೈಟ್ ಡೊಂಬೋಲಿ, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ. ಧೈರ್ಯದ ಐಟ ಏರಾಣಲ ಏಕಲ ಸಂಸದ ಪದಾಧಿಕಾರಿಗಳು ಅನ್ನದಾನದ ಸೇವೆ ಕೊಡ್ತಿಲ್ಲ ಸೇವಾರ್ಥಿಗಳು ಒರಿಯರಿನ 19 4 ಬಲಸಾಡು ಬಂದಕ್ಕೆ ಅನ್ನೋದಿಲ್ಲ. ಅನ್ನ ಛತ್ರದ ಎಂಗುಲು ಅನ್ನದಾನ ಇದಮುಟ್ಟ ಚಾಲು ಮಲ್ದುಜ. ದಯದಿದ್ದು ಸಂಸದ ಪದಾಧಿಕಾರಿಗಳ ವಿನಂತಿ ಏರಾಣಲ್ಲ ಪ್ರಸಾದಕ್ಕೆ ತಂದು ಕೊಡ್ತೀನಿ ಕಲ್ಲನ್ನು ಸುರುಟು ಕಡಪುಡ್ಲೆ ಮಾತೆರನ್ನ ಒಟ್ಟು ಕಡಪು ನೋಡ್ಚಿ ಎಂಚ ಪ್ರಸಾದ ಕೊರಿಯರ ಅಂಚನೆ ಲೆತಂಬಲೆ ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ್ ಡೊಂಬೋಲಿ, ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ ಡೊಂಬೋಲಿ, ಹೇಮಲತಾ ಅರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ, ಶಿವರಾಮ್ ಸಿ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮೂನ್ಲೈಟ್ ಡೊಂಬೋಲಿ, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ. ಧೈರ್ಯದ ಸಂಸದ ಪದಾಧಿಕಾರಿಗಳು ಅನ್ನದಾನ ಸೇವೆ ಕೊಡ್ತಾನ ಸೇವಾರ್ಥಿಲೇನೆ ಅನ್ನ ಛತ್ತದ ಬತ್ತದ 4 ಬಲಸದ ಅಗಲ
ಅಪ್ಪನ ಸಂಪೂರ್ಣ ಸೇವೆ ಮಲ್ಪಡು ಪಂದೆಂಕುಲು ಸಂಸದ ಪರವಾದಿ ಅಂಚನೆ ಮಂದಿರದ ಪರವಾದ ವಿನಂತಿ ಮಲ್ತಂದಿಲ್ಲ ದಯದೇದು ಭಕ್ತಾಭಿಮಾನಿಗಳ ವಿನಂತಿ ಐತೆ ಅನ್ನದಾನದ ಸೇವೆಯನ್ನು ಕೊಡ್ತೀನಿ ಕಲಿತು ಸುರುಟು ಪ್ರಸಾದನ ಜೊತೆ ಅವಕಾಶ ಮಲ್ತುಕರ್ಲೆ ದಯದೇದು ಎಂಕಲ್ನ ಅಧ್ಯಕ್ಷರ ಗೌರವ ಅಧ್ಯಕ್ಷರ ವಿನಂತಿ ಮಾಡ್ತಂದಿಲ್ಲ ಆಯ್ನಾತ ಬೇಗ ಅನ್ನದಾನದ ಸೇವೆಯನ್ನು ಕೊಡ್ತೀನಿ ಕಲ್ಲ ಪ್ರಸಾದ ಕೊಡ್ದು ಆಯ್ನಾತ ಬೇಗ ಅನ್ನ ಚತ್ತದ ಇಟ್ಟಲ್ಲಿ ತೊಂಬರಡು ಬಂದು ಎಂಕಲ್ಗೆ ಏನೊಂದಿಲ್ಲ ಇನ್ನಿತ ಮಧ್ಯಾಹ್ನದ ಅನ್ನದಾನದ ಸೇವೆಯನ್ನು ಕೊಡ್ತಾರೆ ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ ಡೊಂಬೇಲಿ ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ ಡೊಂಬೋಲಿ ಹೇಮಲತಾ ಹರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ ಶಿವರಾಮ್ಶಿ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮುಲ್ಲೈ ಡೊಂಬೋಲಿ ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ ಮಕ್ಕಳ ಏನ್ಕಲು ಸಂಸದ ಪರವಾದ ಪುನರಭಿ ಧನ್ಯವಾದ ಕೊರಂದಿಲ್ಲ ಅಂಚನೆ 40 ವರ್ಷ ಈ ಅಪ್ಪನ ಸನ್ನಿಧಾನಡು ಅನ್ನದಾನದ ಸೇವೆಯನ್ನು ಕೊರಪಿನ ಭಾಗ್ಯನ ಕಲೆಗೆ ಕೊರಡು ಪಂದೆಂಕಲು ಅಪ್ಪಡ ಸಂಸದ ಪರವಾದ ಮಂದಿರದ ಪರವಾದ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ದಯದೇದು ಭಕ್ತಾಭಿಮಾನಿಗಳ ವಿನಂತಿ ಇನ್ನೊಂಚೂರು ಗರ್ದಿ ಜಾಸ್ತಿ ಉಂಟು ಏರಾಂಡಲ ನಿಖಲ್ ಗೌಜಿ ಗದ್ದಲ ಮಲ್ಪಂದ ಶಾಂತ ಚಿತ್ತ ರೀತಿಯಲ್ಲಿ ಎಂಗಲಿಗೆ ನಿಖಲ್ನ ಸಹಕಾರ ಅತಿ ಅಗತ್ಯ डेकोरेटर वही डेकोरेटर साहब किधर भी है तो स्टेज के पास आ जाने का सुनील हमारा ओम साई मंडप डेकोरेटर सुनील जी किधर भी है तो आप स्टेज के पास आ जाइए थोड़ा ದಯದೇದು ಸಂಸದ ಪದಾಧಿಕಾರಿಗಳ ವಿನಂತಿ ಅನ್ನದಾನದ ಸೇವೆಯನ್ನು ಕೊಡ್ತೀನಿ ಕಲೆನು ಏರ್ ಪೂರ ಪ್ರಸಾದಕ್ಕೆ ತೊಂದ್ರೆ ಅಕಲನ್ನು ಕಡಪಡ್ಲಿ ಪ್ಲೀಸ್ ಮಾತಾರನ್ನ ಒಟ್ಟು ಗುಂತ ಹೊರ್ಚಿ ಪ್ರಸಾದಕ್ಕೆ ತೊಂದ್ರೆ ఆయన ಕಲೆನು ಸೀದಾ ಅನ್ನದಾನದ ಛತ್ರದ ಕಡಪಡ್ಲಿ ದಯದಿದ್ದು ದಿನೇಶ್ ಮುಗವೀರ ವೈಟತ್ತನ ಅಂಕಲಂಗಟೆ ಸ್ಟೇಜ್ ದೈಟ ಬರೋಡು ಬಂದ ಅಂಕಲ್ಗೆ ಏನಂದಲ್ಲ ದಯದಿದ್ದು ನಾನು ಪದಾಧಿಕಾರಿ ವಿನಂತಿ ಮಾಡ್ತಂದಿಲ್ಲ ಮುನ್ನ ಬರ್ಸ ಬರಂದುಂಡು ಜೋಕುಲು ಲೈನ್ ಪಿದಾಯಿಡು ಉಂಡು ದಯದಿದ್ದು ಅನ್ನದಾನ ಕೊಡ್ತಾನೆ ಸೇವಾರ್ಥಿನ ಕಡಪಡ್ತಾಡ ಭಾರಿ ಅಡ್ಡೆತ್ತಲು ದಯದಿದ್ದು ಐಟ ಮಹಿಳಾ ಸದಸ್ಯರಿಗೆ ಕಂಟ್ರೋಲ್ ಮಾಡ್ತಾರೆ ಭಂಗ ಹೊಂದುತ್ತಾನೆ ದಿನೇಶ್ ಮುಖವರನ್ನು ಕಡಪಡೊಂದಿಲ್ಲ ಐಟೆ ದಯದಿದ್ದು ದಿನೇಶ್ ಮುಖವರು ಎಲ್ಲಿದ್ರು ಹೋಗಿ ದೇವಿನ ಸನ್ನಿಧಾನ ಇದ್ದಾರೆ ಪ್ರಸಾದದ ಐಟ ಸ್ವಲ್ಪ ಗರ್ದಿ ಗೌಜನ ಜಾಸ್ತಿ ಇದೆ ದಯದಿದ್ದು ಐಟ ಒಂಚೂರು ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಬರ್ಸ ಬರೋದುಂಡು ದಯದಿದ್ದು ಭಕ್ತ ಮಹಾಶಿವನ ವಿನಂತಿ ಏರ್ಲ ಗೌಜಿ ಗೊತ್ತಲ್ಲ ಮಲ್ಪುರ್ಚು 5-10 ನಿಮಿಷ ಲೇಟ್ ಆವ ಆತೆ ಉಂತಲೆ ಬರ್ಪೇರು ಫ್ಯಾನ್ ಬಂದ್ ಮಲ್ಪಾರ ಬರ್ಪೇರು ಉಂತಲೆ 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 ದಯದೇದು ಐಟ ದೇವೇರ್ನ ಸನ್ನಿಧಾನ ಐಟ ಎಲ್ಲ ಗೌಜಿ ಕತ್ತಲ್ಲ ಮಲ್ಪರ್ಚಿ ಪ್ಲೀಸ್ ಒಂದು 5-10 ನಿಮಿಷ ಲೇಟ್ ಆವು ಬರ್ಸ ಬರೋದು ನೈಕಾತ್ರ ನಿಕಲ್ನ ಸಹಕಾರಕ್ಕೆ ಇರೋದಿಲ್ಲ ಎಂಕುಲು ಎರೆಲ್ಲ ಪ್ರಸಾದ ಕೊರಂದು ಎಂಕುಲು ಕಡಪುಡುಜ ನಿಕಲ್ನ ಸಹಕಾರ ಎಂಕುಲೊಟ್ಟು ಗುಪ್ಪಡು ಬಫೆತ್ ಐಟಲ್ ಒಂಚೂರು ಡಿಲೇ ಆಗುಂಟು ದೇವಪಂಡ ಪಿದಾಯಿಪೋದು ಒನಸ್ ಮಲ್ಪರ ಆಪುಜಿ
ದಯವಿಟ್ಟು ನಿಕಲ ಸಂಪೂರ್ಣ ಸಹಕಾರ ಎಂಕಲೊಟ್ಟು ಉಪ್ಪಡು ಬಂದು ಎಂಕಲ್ ನಿಕಲ್ಡ विनंती मलतोंदुल्ला भाविकांना विनंती आहे, आज गर्दीचा दिवस आणि त्यात आता हा पाऊस पडत आहे. कृपया आपण काही गडबड न करता आम्हाला सहकार्य करा. गर्दी असल्यामुळे आणि पाऊस असल्यामुळे बाहेर बुफे सिस्टीमला सुद्धा थोडा वेळ लागतोय. कृपया आज आम्हाला सहकार्य करा. आपण आपल्या बरोबर लहान मुलं आहेत त्यांना सांभाळा, त्याचबरोबर आपल्या मौल्यवान वस्तूचं जतन आपण स्वतः करावं. सुनील शेठ समोर पाहता तुम्ही काय होते, संध्याकाळी जरा कृपया आम्हाला तिथे काहीतरी ताडपत्री वगैरे बांधून द्या, कारण म्हणजे भाविकांच्या जेवणाची व्यवस्था चांगली करता येईल आम्हाला. आता महाप्रसाद सुरू झालेला आहे, पाऊस सुद्धा जोरात आहे, तरी भाविकांनी आम्हाला सहकार्य करा. थोडा वेळ लागेल, प्रत्येकाला महाप्रसादाचा लाभ घेता येईल. अन्न आपल्या ताटात वाया जाणार नाही याची काळजी घ्या. जेवढं हवंय तेवढंच आपल्या ताटात अन्न घेऊन अन्नाचा सन्मान करा. अन्न हे पूर्ण परब्रह्म आहे, अन्न वाया जाऊ देऊ नका. आपल्याला जेवढं हवंय तेवढं भरपूर मिळेल इथे जेवायला, परंतु आपल्या ताटात वाया घालवू नका. कृपया आम्हाला सहकार्य करा. आपल्या मौल्यवान वस्तू मोबाईल्स हे आपण आणि लहान मुलं यांचं जतन आपण स्वतः करा, सांभाळ करा. गर्दी आहे, मुलं लहान इकडे तिकडे चुकू शकतील, आपण त्यांची काळजी घ्या. पाऊस आहे, गर्दी आहे, थोडा वेळ लागेल, पण आपल्याला नक्की महाप्रसाद मिळेल. घाई करू नका, जेणेकरून आम्ही आपली सगळी चांगली पद्धतीने सेवा करू शकतो, एवढी आम्हाला सहकार्य करा. धन्यवाद. ಧನ್ಯವಾದ ಉದಯಣ್ಣ. ಅಂಜನೆ ಏರಾಂಡಲ ಅನ್ನದಾನದ ಸೇವೆಯನ್ನು ಕೊಡ್ತಾನೆ ಸೇವಾರ್ಥಿಗಳು ಬಲಸರ ಬಾಕಿತ್ತಂದ ದಯದೀದು ನಾನು ಪದಾಧಿಕಾರಿ ವಿನಂತಿ ಮಲ್ತಂದಿಲ್ಲ. ಒಂಜನೆ ಪಂತ ಚಾಲುಂಡಿತ್ತ ಎರಡನೇ ಪಂತೆಗೆ ಅಕಲೆಗೆ ಬಲಸನ ಅವಕಾಶ ನಮ್ಮ ಮಲ್ತು ಕೊರ್ಕ ದಯದೀದು ಅಕಲೆನೆ ಅನ್ನ ಚತ್ತದ ಇಟ್ಟಲೆ ತೊಂಬಲೆ ಸಂಸದ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಅಂಜನೆ ಮಾತಾ ಪದಾಧಿಕಾರಿ ನಾನು ವಿನಂತಿ ಮಲ್ತಂದಿಲ್ಲ. ನೋಡಕ್ಕ ಮನಸೋತಿನ ನವಜೇ ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರ 2ನೇ ವರ್ಷದ ಆಜಿನದೆತ್ತ ನವರಾತ್ರಿ ಉತ್ಸವದ ಈ ಪರ್ವಕಾಲಡು ಅಪ್ಪನ ಮಹಾಪೂಜೆ ನಡೆದದು. ಇತ್ತ ಅನ್ನದಾನದ ಸೇವೆ ಚಾಲುಂಡು. ದಯದೀದು ಮಾತಾ ಭಕ್ತ ಮಹಾಶಯರು ವಿನಂತಿ, ಇಂಚಿನ ಶನಿವಾರ ಗರ್ದಿಲ ಜಾಸ್ತಿ ಉಂಡು, ಅಂಚನೆ ಬರ್ಸಲ ಬರಂದುಂಡು. ದಯದೀದು ಗರ್ದಿ ಮಸ್ತುಂಡು, ನಿಗಲ ಸಹಕಾರ ಎಂಕಲ್ಲೊಟ್ಟು ಗೊಪ್ಪಡು. ಪ್ರತಿ ವರಿಯಗಲ ಅನ್ನ ಪ್ರಸಾದನೆ ಎಂಕಲು ಕೊರಂದೆರನ್ನ ಪಿರ ಕಡಪಡುಜ ಅಂಚನೆ ಇನಿಕ್ ಅನ್ನದಾನದ ಸೇವೆಯಲ್ಲಿ ಬರಸರ ಬೈದೇರು. ಅಸ್ದೇಪಾಡ ಅಯ್ಯಪ್ಪ ಮಂದಿರ ಡೊಂಬಲಿ ಇಷ್ಟದ ಸದಸ್ಯರು ಅಕಲೆಗಳ ಎಂಕಲು ಕೃತಜ್ಞತೆ ಸಲ್ಲಿಸವಂದಿಲ್ಲ. ಅಕಲೆಗಳ ಎಂಕಲ ಸಂಸದ ಸ್ವಯಂ ಸೇವಕರು ಸಂಪೂರ್ಣ ಸಹಕಾರ ಮಲ್ಪಡ ಬಂದು ಕೇಳೊಂದಿಲ್ಲ. ಅಂಚನೆ ಇನ್ನಿತ ಮಧ್ಯಾಹ್ನದ ಅನ್ನದಾನದ ಸೇವೆಯನ್ನು ಕೊಡ್ತಾರೆ. ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ ಡೊಂಬೋಲಿ, ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ ಡೊಂಬೋಲಿ, ಹೇಮಲತಾ ಹರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ, ಶಿವರಾಮ್ ಶ್ರೀ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮೂನ್ಲೈಟ್ ಡೊಂಬೋಲಿ, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ ಮಕ್ಕಳಿಗೆ ಪುನರಪಿ ಎಂಕಲು ಸಂಸದ ಪರವಾದ ಮಂದಿರದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಕೊರಂದಿಲ್ಲ. ಧೀರ ಹಕ್ಕಿಯ ಹೆಗಲೇರಿ ಬಂದ ಬಗೆ ನೋಡಕ್ಕ ಮನ ದಯದೀದು ಐತೆ ಅಪ್ಪನ ಸನ್ನಿಧಾನದ ದುಡ್ಡು ಇನ್ನಿತ ಭಜನೆ ಸೇವೆಯನ್ನು ಕೊಡ್ತೀನ. ಭ್ರಮರಾಂಬಿಕೆ ಭಜನಾ ಮಂಡಳಿ ಸಿಂಗದ ಕಲೆಗೆ ಪ್ರಸಾದನ ಗೆತ್ತ ಅವಕಾಶ ಮಲ್ತುಕೊಂಡು ದಯದೀದಕಲು ದುಂಬೋದು ಪ್ರಸಾದನ ಸ್ವೀಕಾರ ಮಲ್ಪಡ ಬಂದೆಂಗಲು ಸಂಸ್ಕೃತ ಪರವಾದ ಕೇನೊಂದಿಲ್ಲ. ರಾಣಿ ಅಂಬೆ ಬಂದಳು, ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು, ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು, ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು. ದಯದೀದು ವರ್ಷ ಬರಂದುಂಡು ಮಂದಿರದ ಮಾತಾ ಭಕ್ತಾಭಿಮಾನಿ ಅಂಡ ಎಂಕಲ ಸಾಕಾರ ಉಪ್ಪಡ ಬಂದು ಎಂಕಲು ಕೇಳಂಗಿಲ್ಲ.
ಅಂಚನೆ ಅನ್ನದಾನದ ಸೇವೆಯನ್ನು ಕೊಡ್ತಿನ ಸೇವಾರ್ಥುಲು ಏರಾಳಲ ಬಲಸರ ಬಾಕ್ಯತನ ದಯದೀದು ಅನ್ನ ಛತ್ರದಲ್ಲಿ ರೆಡ್ಡಿನ ಬಲಸದೆ ತಾವರೆಯಂತ ಮುಖದೋಳು ದುಂಬಿಯಂತ ಕಣ್ಣೋಳು ಕೇದಗೆ ಹೂವಿನ ಮೈಯವಳು ಕಾಡಿಗೆ ಬಣ್ಣದ ಜಡೆಯೋಳು ತಾವರೆಯಂತ ಮುಖದೋಳು ದುಂಬಿಯಂತ ಕಣ್ಣೋಳು ಕೇದಗೆ ಹೂವಿನ ಮೈಯವಳು ಕಾಡಿಗೆ ಬಣ್ಣದ ಜಡೆಯೋಳು ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು ಸಿಂಗಾರದ ಹೂವಿನ ವೇಣಿ ದಯದೀದು ದುರ್ಗೆ ಬಂದಳು ಅಪ್ಪನ ಸನ್ನಿಧಾನದ ಏರ್ಲ ಗೌಜಿಗದ್ದಲ ಮಲ್ಪೊಚ್ಚು ದೇವಣ್ಣ ಬರ್ಸ ಬರಂದುಂಡು ನಿಕಲ ಸಂಪೂರ್ಣ ಸಹಕಾರ ಎಗಲೊಟ್ಟು ಗುಪ್ಪಾಡು ಸುಂದರ ಕಟೀಲಿನಲ್ಲಿ ಏತು ಪುರತಾಂಡಲ ಎಂಕುಲು ಅನ್ನದಾನದ ಸೇವೆಯನ್ನು ಬಂದು ಮಲ್ಪುಜ ಪ್ರತಿಯೊರಿಯಗಳ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತಿ ಬಕ್ಕನೆ ಎಂಕುಲು ಅನ್ನದಾನದ ಕೌಂಟರ್ನು ಬಂದು ಮಲ್ಪ ನಿಂತಳು ಒಂಜಿ ಅರ್ಧ ಗಂಟೆ ಲೇಟ್ ಆವು ದಯದೀದು ನಿಕಲ ಸಹಕಾರ ಸಂಪೂರ್ಣ ಎಂಕಲೊಟ್ಟು ಗುಪ್ಪಾಡು ಬಂದು ಎಂಕುಲು ನಿಕಲ್ಡ ಮನಪೂರ್ವಕ ವಿನಂತಿ ಮಾಡ್ತಂದಿಲ್ಲ ಮಲ್ಲಿಗೆ ಮುಗ್ಗಿನ ತುಟಿಯವಳು ಮುದ್ದು ಮಲ್ಲಿಗೆ ನಗೆಯವಳು ಮಾವಿನ ತಳಿರ ಕರದವಳು ಕೋಗಿಲೆಯಂತ ದನಿಯವಳು ಮಲ್ಲಿಗೆ ಮುಗ್ಗಿನ ತುಟಿಯವಳು ಮುದ್ದು ಮಲ್ಲಿಗೆ ನಗೆಯವಳು ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರದ ಶರನ್ನವರಾತ್ರಿದ 2ನೇ ವರ್ಷದ ಆಜಿನ ದಿನದ ಅಪ್ಪನ ಮಹಾಪೂಜೆ ನಡೆತದು ಇತ್ತೆ ಮಹಾಪ್ರಸಾದ ವಿತರಣೆ ಒಂದುಂಡು ದಯದೀದಿ ಏರಂಡಲ ಭಕ್ತಾಭಿಮಾನಿಲು ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪರೆ ಬಾಕಿ ತಂಡ ಏಕಲ್ನ ಬಫೆತ ಕೌಂಟರ್ ಕಾಲಿಂಡು ದಯದೀದ ಐಟೆ ಬತ್ತದು ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪಲಿ ದೇಬಂಡ ಅನ್ನ ಚತ್ತದ ಐಟೆ ಲೇಟ್ ಆಪುಂಡು ದೇಬಂಡ ಅವಳು ಎಂಕಲ್ಡ ಕುಲ್ಲುದು ವನಸ ಮಲ್ಪನ ವ್ಯವಸ್ಥೆದ ಪ್ಲೇಸ್ದ ಅಡಚಣೆ ಉಂಡು ಅಂಜನೇನಿ ಪರ್ಸಪತ್ತಿನದೋಸ್ಕರ ಏಕಲೆ ಗೊಂಚೂರು ತೊಂದರೆ ಅಂಡಿನಟೆ ದಯದೀದ ನಿಕಲ್ನ ಸಂಪೂರ್ಣ ಸಹಕಾರ ಎಂಕಲೆ ಗುಪ್ಪಡು ಇನ್ನಿತ ಲೈನುಡು ದಾದಾಂಡಲ ಅಸ್ತವ್ಯಸ್ತ ಆದತ್ತಂಡ ಇಜನೆಂಕಲ್ಲ ಕಾರ್ಯಕರ್ತರದೋಸ್ಕರ ದಾದಾಂಡಲ ತೊಂದರೆ ಆದತ್ತಂಡ ಐಕ್ ನಿಕಲ್ನ ಪುನರಪಿಯಾನ ಕ್ಷಮೆಯಾಚನೊಂದಿಲ್ಲ ಇತ್ತೆ ಕೆಲವೇ ಪುರ್ತಡು ಕಲಾಸೌರವ ಡಂಬೋಲಿ ಮೊಗಲಿಡ್ದು ಭಜನಾಮೃತ ಸೇವೆ ಪ್ರಾರಂಭ ಆಪಡು ಅಕಲೆನ್ನ ಯಾನು ಮಂದಿರದ ಪರವಾದ ಸಂಸದ ಪರವಾದ ಸ್ವಾಗತ ಮಲ್ತನು
ಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಕೃಷ್ಣ ಎನ್ನಬಾರದೆ. ಯಕ್ಷಕಲಾ ಸಂಸ್ಥೆ ಜಗದಾಂಬ ಮಂದಿರದ 2ನೇ ವರ್ಷದ ಕಷ್ಟ ಒಂದಿಷ್ಟಿಲ್ಲ ಈ ನವರಾತ್ರಿ ಉತ್ಸವ ಬೈದಿನ ಮಾತಾ ಮಕ್ತಾಭಿಮಾನಿ ಪುನರುತ್ತಿ ಸ್ವಾಗತ ಮಾಡ್ತಾನೆ. ಈ ರೀತಿ ಮಧ್ಯಾಹ್ನದ ಅನ್ನದಾನದ ಸೇವೆಯನ್ನು ಕೊಡ್ತಾರೆ. ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ ಡೊಂಬಲಿ, ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ ಡೊಂಬಲಿ, ಹೇಮಲತಾ ಹರಿಯಪ್ಪ ಅಂಡ್ ಮೂಲ್ಯ ಫ್ಯಾಮಿಲಿ, ಶಿವರಾಮಶ್ರೀ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಓನ್ಲೈಟ್, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಡೊಂಬಲಿ ಹೋಟೆಲ್ ಸನ್ನಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ. Krishna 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 ಮಲಗೆದ್ದು ಮೈಮೂರಿ ವೇಣುತನುಮ್ಮೆ ಕೃಷ್ಣ ಎನ್ನಬಾರದೆ. ನಿತ್ಯ ಸುಳಿದಾಡುತ್ತ ಮನೆಯೊಳಗಾದರು ಕೃಷ್ಣ ಎನ್ನಬಾರದೆ. ಸ್ನಾನ ಪಾನ ಜಪ ತಪಗಳ ಮಾಡುತ್ತ ಕೃಷ್ಣ ಎನ್ನಬಾರದೆ. ಶಾಲ್ಯಾನ ಷಡ್ರಸ ತಿಂದು ತೃಪ್ತನಾಗಿ ಕೃಷ್ಣ ಎನ್ನಬಾರದೆ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಇತ್ತ ಕೆಲವೇ ಪುರ್ತರು ಕಲಾ ಸೌರಭ ಮುಖಂಡ ಭಜನಾಮೃತ ಸೇವೆ ಪ್ರಾರಂಭ ಆಪನು ದಯದಿದ್ದು ಮಾತಾರ ಭಕ್ತಾಭಿಮಾನಿಯಿಂದ ಶಾಂತ ಚಿತ್ತರಿದ್ದರೆ ಕುಳಿತು ಈ ಭಜನಾಮೃತ ಸೇವೆಯನ್ನು ನಡಪಾಟುಕೊರ್ರೆ ಅವಕಾಶ ಮಾಡಿಕೊಂಡು ಬಂದೆ ಕುಳಿತು ಏನೊಂದಿಲ್ಲ. ಕಾರ್ಯದರ್ಶಿ ರಾಜೇಶ್ ಅಣ್ಣ ವೈಟ್ ಎತ್ತನೆಲ್ಲ ಒಂಚೂರು ಸ್ಟೇಜ್ ದೇಟ ಬರಡು ಬಂದೆ ಅಂಕೆ ಏನೊಂದಿಲ್ಲ. ಮೇರೆ ತಪ್ಪಿ ಮಾತನಾಡುವಾಗಲೊಮ್ಮೆ ಕೃಷ್ಣ ಎನ್ನಬಾರದೆ. ದಾರಿಯ ನಡೆವಾಗ ಭಾರವ ಹೊರುವಾಗ ಯಕ್ಷಕಲಾ ಸಂಸ್ಥೆ ಜಗದಾಂಬ ಮಂದಿರ ನೆತ್ತ 2ನೇ ವರ್ಷದ ಆಂಜನೇಯದ ಅಪ್ಪನ ಪರ್ವಕಾಲದ ಪೂಜೆ ನಡೆದಿದ್ದು ಅನ್ನ ಸಂತರ್ಪಣೆ ಸೇವೆ ಪ್ರಾರಂಭಗೊಂಡು ದೈರ್ಯದ ಬೈದಿನ ಮಕ್ಕ ಮಹಾಶಿವರ ವಿನಂತಿ ಶಾಂತ ಚಿತ್ತ ರೀತಿಯಲ್ಲಿ ಒಬ್ಬಿ ಒಂಜಿ ಗೌಜಿ ಗದ್ದಲದಂತೆ ಅನ್ನಪ್ರಸಾದ ಸೇವೆಯನ್ನು ಸ್ವೀಕಾರ ಮಾಡಿಕೊಡು. ದೈರ್ಯದ ಇನಿ ಬರ್ಚ ಬತ್ತಿರೋದೋಸ್ಕರ ಎಂಕಲ ಗೊಂತೆ ಅಡಚಣೆ ಆಡಿ ಕೃಷ್ಣ ಎಂಕಲ ದಾದಾಂಡಲ ವ್ಯವಸ್ಥೆ ತೊಂದರೆ ಆದತ್ತಂಡ ದಯದಿದ್ದ ಕ್ಷಮೆ ಪಾಡು ಅಂಚನೆ ಈನಿತ ಮಧ್ಯಾಹ್ನದ ಅನ್ನದಾನ ಸೇವೆಯನ್ನು ಕೊಡ್ತಾರೆ. ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಗೌರವ ಡೊಂಬೋಲಿ, ಹರೀಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಬಂಟಿ ಡೊಂಬೋಲಿ, ಹೇಮಲತಾ ಹರಿಯಪ್ಪ ಮೂಲ್ಯ ಅಂಡ್ ಫ್ಯಾಮಿಲಿ, ಶಿವರಾಮಶ್ರೀ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಮೂನ್ಲೈಟ್ ಡೊಂಬೋಲಿ, ದಿನೇಶ್ ಶೆಟ್ಟಿ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸನ್ನಿ ಡೊಂಬೋಲಿ, ದಿನೇಶ್ ಅಮೀನ್ ಅಂಡ್ ಫ್ಯಾಮಿಲಿ ಡೊಂಬೋಲಿ. ಮಕ್ಕಳಿಗೆ ಪುನರಪಿ ಅಂಕಲು ಧನ್ಯವಾದ ಬಂದಲ್ಲ. ಈಗಲ್ಲ ಗೌರವಾಧ್ಯಕ್ಷರಾದ ಹರೀಶ್ ಅಣ್ಣ ವೈಟೆತ್ತನಲ್ಲ ದೇವಸ್ಥಾನದ ಸನ್ನಿಧಾನದ ಇಟ್ಟು ಬರಡು ಬಂದ ಏನೊಂದಿಲ್ಲ. ಪರಿಹಾಸ್ಯ ಅಂಜನೆ ಕಾರ್ಯದರ್ಶಿ ವೈಟೆತ್ತನಲ್ಲ ಸ್ಟೇಜ್ ದೈಟ್ ಬರಡು ಬಂದ ಏನೊಂದಿಲ್ಲ. ಹರೀಶ್ ಅಣ್ಣ ಪರಿ ಪರಿ ಕೆಲಸದೊಳೊಂದು ಕೆಲಸವೆಂದು ಕೃಷ್ಣ ಎನ್ನಬಾರದೆ. ಕಂದನ ಬಿಗಿದಪ್ಪಿ ಮುದ್ದಾಡುತ್ತಲೊಮ್ಮೆ ಕೃಷ್ಣ ಎನ್ನಬಾರದೆ. ಚೆಂದುಳ್ಳ ಹಾಸಿಗೆ ಮೇಲೆ ಕುಳಿತೊಮ್ಮೆ ಕೃಷ್ಣ ಎನ್ನಬಾರದೆ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದರೆ ಕಷ್ಟ
ಈತ ಕೆಲವೇ ಪುರ್ತರು ಕಲಾ ಸೌರಭ ಮಕ್ಕಳಿದ್ದ ಭಕ್ತಿ ರಸಮಂಜರಿದ ಒಂದು ಕಾರ್ಯಕ್ರಮ ಮೂಲಕ ನಮ್ಮ ಅಪ್ಪನ ಸನ್ನಿಧಾನದ ಇರುವ ರಂಗಮಂಟಪಗಳು ನಡಪರೆಂದು ಭಕ್ತರು ಬತ್ತು ಎದುರದ ಮೈದು ಕುಲ್ದು ಈ ಭಕ್ತಿ ರಸಮಂಜರಿನ ದೂರನಿಗಳ ವಿನಂತಿ ಮಾಡಿಲ್ಲ ತರಿದು ಬೀಸಾಡಲು ಕೃಷ್ಣ ಎನಬಾರದೆ ಅಲ್ಪ ಹಿರೇಬಲ ಸ್ವಲ್ಪ ಗಡ್ದಿ ಗೊತ್ತಲ್ಲ ಮಲ್ ಬಂದೆ ಸಾಲ ಆದಬಹುದು ಅನ್ನದಾನ ಸ್ವೀಕಾರ ಮಲ್ಪಡು ಮುಲ್ಪ ಬುಫೆಟ್ ಕೌಂಟರ್ ಉಂಡು ಅಲ್ಪಲ ಅನ್ನದಾನ ಸ್ವೀಕಾರ ಮಲ್ಪಡು ಎಂದು ವಿನಂತಿ ಮಲ್ತುಂಡುಲ್ಲ ವಾಹನ ಸೀರಿ ಪುರಂದ ಬರ್ಸ ಹೆಚ್ಚಿನ ತಾರ್ದ್ರ ಒಂದೇ ನಿಗಳಿಗೆ ಮಾತಾ ಕಷ್ಟ ಉಂಡು ಐಕಲು ಶಮೋಷಣಕ್ಕೆ ಏನೊಂದು ಏರ್ಲ ಅನ್ನದಾನ ಸ್ವೀಕಾರ ಮಲ್ಪಂದೆ ಪೋರಿ ಬಲ್ಲಿನ ನಿಕಲ ವಿನಂತಿ ಮಲ್ತಂದುಲ್ಲ ದೇವೇರ್ನವಲ ಈ ದರ್ಶನಕ್ಕೆ ತಂದು ಬೊಕ್ಕ ಈ ಮೈಟ್ ಬುಫೆ ಕೌಂಟರ್ ಉಂಡು ಅಂಜನೆ ಬಲಸನ ವ್ಯವಸ್ಥೆ ಮಲ್ದನೆ ಅಲ್ಪನಿಕಲು ಅನ್ನದಾನ ಸ್ವೀಕಾರ ಮಲ್ಪಲ್ಲಿ ನಿಕಲ ವಿನಂತಿ ಮಲ್ತಂದುಲ್ಲ
ಬೇಸ್ ಚೂರು ಪಾಯಿಂಟ್ ಒಂದು ಪಾಯಿಂಟ್ गजाननं भूतगणादिसेवितं गजाननभूतगणादिसेवितं कपित्तजम्बूफलसारभक्षितम् कपित्तजम्बूफलसारभक्षितम् उमासुतं शोकविनाशकारणं नमामि विघ्नेश्वरपादपङ्कजम् नमामि विघ्नेश्वरपादपङ्कजम् सर्वमङ्गलमाङ्गल्ये शिवे सर्वार्थसाधिके शरण्ये गौरी नारायणे नमोऽस्तुते नारायणे नमोऽस्तुते गुरुरादिरनादिश्य गुरुं परमदेवता परतरं नास्ति तस्मै गुरवे नमः तस्मै श्री गुरवे वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे कृष्णं वन्दे जगद्गुरुं
ಹಲೋ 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 पद्मासनस्थिते देवी परब्रह्मस्वरूपिणी परमेश्वरी जगन्माता महालक्ष्मी नमोस्तुते महालक्ष्मी नमोस्तुते ನಿನ್ನ ಪಾದದರೇಣು ಎನ್ನ ಚಿರದಲ್ಲಿರಲಿ ನಿನ್ನ ಮಂಜುಳ ರೂಪ ನೇತ್ರದೊಳಗಿರಲಿ ನಿನ್ನ
ನೆನೆ ನೆನೆದು ಹಾಡುವ ಹಬ್ಬವಾಯಿತು. ನಿನ್ನ ಪಾದದ ರೇಣು ಎನ್ನ ಶಿರದಲ್ಲಿರಲಿ, ನಿನ್ನ ಮಂಜುಳ ರೂಪ ನೇತ್ರದೊಳಗಿರಲಿ. ನಿನ್ನ ನಾಮಾಮೃತವು ಎನ್ನ ಜೀವೆಯೊಳಿರಲಿ, ನಿನ್ನ ನಾಮಾಮೃತವು ಎನ್ನ ಜೀವೆಯೊಳಿರಲಿ. ನಿನ್ನಲು ಮೇಹರಸಲಿ ಶ್ರೀ ವೈಷ್ಣವಿ, ನಿನ್ನಲು ಮೇಹರಸಲಿ ಶ್ರೀ ವೈಷ್ಣವಿ. ನಿನ್ನ ಪಾದದ ರೇಣು ಅಮ್ಮ ದೇವಿ ತಾಯೇ ಶ್ರೀ ವೈಷ್ಣವಿ ಮಾತಾ. ಹಲೋ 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 या देवी सर्वभूते दयारूपेण संस्थिता। या देवी सर्वभूतेषु दयारूपेण संस्थिता। नमस्तस्यै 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 नमो नमः।
ಹರಿರಮಣಿ ದುರಿತ ನಿವಾರಿಣಿ ಶ್ರೀ ಹರಿರಮಣಿ ದುರಿತ ನಿವಾರಿಣಿ ಶ್ರೀ ಹರಿರಮಣಿ ದುರಿತ ನಿವಾರಿಣಿ ದೈತ್ಯ ವಿಚಾರಿಣಿ ಭವತಾರಿಣಿ ದೈತ್ಯ ವಿದಾರಿಣಿ ದೈತ್ಯ ವಿದಾರಿಣಿ ಭವತಾರಿಣಿ ಶ್ರೀ ಹರಿರಮಣಿ ದುರಿತ ನಿವಾರಿಣಿ ಶ್ರೀ ಹರಿರಮಣಿ ದುರಿತ ನಿವಾರಿಣಿ ದೈತ್ಯ ವಿದಾರಿಣಿ ಭವತಾರಿಣಿ ದೈತ್ಯ ವಿದಾರಿಣಿ ಭವತಾರಿಣಿ ಅಂದದಿ ಕುಳಿತಿಹೆ ಚಂದದ ಗುಡಿಯಲಿ ಅಂದದಿ ಕುಳಿತಿಹೆ ಚಂದದ ಗುಡಿಯಲಿ ನಂದಿನಿ ತಟದಲ್ಲಿ ವಂದಿವೆನ್ನನು ನಂದಿನಿ ತಟದಲ್ಲಿ ಅಂದದಿ ಕುಳಿತಿರುವೆ ಅಂದದಿ ಕುಳಿತಿರುವೆ
ಹಲೋ ತಿರುಪತಿ ಜಗದಂಬ ಮಂದಿರ ಸಾನ್ನಿಧ್ಯದಲ್ಲಿ ಕಲಾಸೌರಭ ಮುಂಬೈ ಕಿಂಚಿತ್ ಸೇವೆಯಲ್ಲಿ ನಾವಿದ್ದೇವೆ. ಎಂಗಲ್ನ ಈ ಕಿಂಚಿತ್ ಸೇವೆಗೆ ಮಾತೆಲ್ಲ ನಿಗಲ್ನ ಸಾಕಾರ ಉಪ್ಪು ಬಂಪಿನ ಬರೋಜೋಡು ಎಂಗಲ್ ಮೂಲ ಬೈದ ಮಳೆರಾಯನ ಆತ್ಮಲ್ಲ ಅರ್ಭಟೋಡ್ಲ ನಿಗಲು 5 ಜನ ಸೇರಿದಿನ ಆ ದೇವಿನ ಕಾರಣಿಕೆ ಪಂದ್ಯನನ್ನುವ ಈ ಸಂದರ್ಭ ಎಂಕುಲು ನಟ ಯಾನ್ ಪದ್ಮನಾಭ ಸಸಿ ಇತ್ಲು ನಿಗಲಿನ ಮಾತಿರಲ್ಲ ಈ ಸಂಗೀತ ಕಾರ್ಯಕ್ರಮ ಸ್ವಾಗತ ಅಂತಂದಿಲ್ಲ ಎಂಗಲೊಟ್ಟಿಗೂ ಎಂಗಲೆ ಮಾತಿರಾಡು ತುಂಬಿ ಅನುಪಂದಿಲ್ಲ ಎಂಗಲ ಗುರು ಸಮಾನಾಡು ಇತ್ತಿನಾರು ಎಂಗಲಿನ ಇನಿ ಈ ವೇದಿಕೆಗೆ ಉಂತಾದಿನಾರು ಡಾಕ್ಟರ್ ತೋನ್ಸೆ ವಿಜಯಕುಮಾರ್ ಶೆಟ್ಟರ್ ಒಯ್ದುಳ್ಳರು ಯಾರನ್ನ ಪರಿವಾರದೊಟ್ಟಿಗೆ ಒಯ್ದುಳ್ಳರು ಅರೆಗಿಲ ಈ ಮೂಲಕ ಎಂಗಲು ಸ್ವಾಗತ ಮಾಡ್ತಂದಿಲ್ಲ. ಈ ಸಂಗೀತ ಲೋಕಗೂ ಕಲಾಸೌರದ ಮುಖ್ಯ ಉದ್ದೇಶಕ್ಕೂ ಆರ್ಲೊಂಜಿ ಮುಖ್ಯಸ್ಥರಾದ ಇತ್ತಿನಿಟ್ಟ ಹತ್ರ ಎಂಕಲು ನಟ ಕುಲ್ದ ಈ ಒಂಜಿ ಪೂರ್ಣದ ನೆನವರಿಕೆಡು ಎಂಕಲು ಅರೆಗೆ ಸ್ವಾಗತ ಮಾಡಿದ ಕೃತಜ್ಞತೆ ಪಡೆದಿಲ್ಲ. ಅಂಜನೆ ಎಂಗಲಿಗೆ ನಿರಂತರ ಸಹಕಾರ ಕೊರ್ಬಿನ ರವಿ ಸನಿಲ್ರ ನಟ ಬತ್ತದುಲ್ಲರು ಅರೆಗಿಲ ವಿಶೇಷವಾಯಿನ ಒಂಜಿ ಸ್ವಾಗತ ಕೊರದಲ್ಲ ಆರ್ಲ ಕಲಾಸೌರವಡು ಕರಿನ 15 ವರ್ಷದ నుంచి ಎಂಗಲಿಗೆ ಸಹಕಾರ ಕೊರದಲ್ಲರು ಬರೊಂದುಲ್ಲರು ಎಂಗನೊಟ್ಟು ಉಲ್ಲೇರು ಅಂಚನೆ ಈ ಕ್ಷೇತ್ರಕ್ಕೆ ಸಂಬಂಧಪಡಿನ ಮಾತಾ ಪದಾಧಿಕಾರಿಗಳಿಗೆ ಅಧ್ಯಕ್ಷರಿಗೆ ಕಾರ್ಯದರ್ಶಿಗೆ ಮಾತೆರೆಗಳ ಸ್ವಾಗತ ಮಾಡ್ತಂದು ಎಂಗನೊಟ್ಟಿಗೂ ಕೀಬೋರ್ಡು ಮರಾಠಿ ಭಜನ್ ಸಡು ಬಾರಿ ಪುದರ್ ಪಡೆನ ಅಶೋಕ್ ವೈಗಂಗಡರು ಅಂಚನೆ ಹಾರ್ಮೋನಿಯಂ ಒಡೆಯಗಳ ಶೇಖರ್ ಸಸ್ಯತ್ಲು ಸಂಗೀತಡು ಪ್ರಧಾನ ಭೂಮಿಕೆಡು ಕಲಾಸೌರದ್ರ ಕೆಲಸ ಮಾಡ್ತಂದುಲ್ಲರು ಗಾಯನದೊಟ್ಟಿಗೂ ಸುಶೀಲ ದೇವಾಡಿಗ ಒಲ್ಲೆರು ಆಕಾಶವಾಣಿ ಕನ್ನಡ ವಿಭಾಗಡು ಆರು ಸೇವೆ ಮಾಡ್ತಂದುಲ್ಲರು ನನ್ನವರಿ ಗಾಯಕಿ ಪ್ರಮೋದ್ ಕಾಂಬ್ಲಿ ಉಲ್ಲೇರು ಆರು ಮರಾಠಿ ಅಂಡಲ ಕನ್ನಡೋಡು ಪದ್ಯ ಪಂಡ್ರೆ ಪ್ರಯತ್ನ ಬರೋದುಲ್ಲೇರು ಅರೆಗಿಲಿಗೆಲ್ಲ ಸಹಕಾರ ಬೋಡು ಅಂಜನೆ ತಬಲೋಡು ಜನಾರ್ದನ್ ಸಾಲ್ಯನ್ ಒಲ್ಲೆರು ತಬಲೋಡು ಮಾತೆರೆಗಳ ಬಾರಿ ಮುಟ್ಟೋಡು ತುಯಿನ ಗುಲಿಗುಲು ಇನಿ ಎಂಗಲ ಈ ಪೊರ್ಲು ಕಾರ್ಯಕ್ರಮ ಮಾತೆರಲಿಗೆ ಬೈದರ ನಿಗಲಿ ನನ್ನರ ಸ್ವಾಗತ ಮಲ್ದು ದುಂಬದ ಪದ್ಯನು ಭಜನೆನು ಪ್ರಮೋದ್ ಕಾಂಬ್ಲಿ ಮೇರೆ ಕೊರೊಂದುಲೇರು ಆ ಕನ್ನಡ ಪದ್ಯನು ನಿಗಲು ಕೇನೋಡು ತಪ್ಪು ಒಪ್ಪುತ್ತುಂಡ ಯಾಕೆ ಕ್ಷಮೆ ಪಡು ಅಂಚನೆ ಎಂಗಲೊಟ್ಟಿಗೂ ಈ ಪೊರ್ಲದ ಸ್ಟೇಜಿಗೆ ಒತ್ತುಕೊರಿನಾರು ಎಂಗಲೊಟ್ಟಿಗೂ ಬೆಂತಿನಾರು ಲಯನ್ ಮುರಳೀಧರ್ ಹೆಗಡೆ ಎಂಗಲೊಟ್ಟು ಬೈದುಲ್ಲೇರು ಅರೆಗಳ ನಟೆಯನ್ನುಗಳು ಸ್ವಾಗತ ಮಲ್ತೊಂದುಲ್ಲ ಇತ್ತೆ ಪ್ರಮೋದ್ ಕಾಂಬ್ಲಿ ಮೇರೆ ಥ್ಯಾಂಕ್ ಯು. ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕಬಾರದು ಕರುಣ ನಿನಗೆ ತಕ್ಕಬಾರದು ಕರುಣ ನಂಬಿದ ನಿನ್ನಯ ಚರಣ ನಂಬಿದ ನಿನ್ನಯ ಚರಣ ಪರಿಪಾಲಿಸಬೇಕೋ ಕರುಣ ಕರುಣ ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕಬಾರದು ಕರುಣ ನಿನಗೆ ತಕ್ಕಬಾರದು ಕರುಣ ಅಲಿಗಿರಿಯಲಿ ಬಂದ ಸ್ವಾಮಿ ಅಂಜನಗಿರಿಯಲಿ ನಿಂದ ಅಲಿಗಿರಿಯಲಿ ಬಂದ ಸ್ವಾಮಿ ಅಂಜನಗಿರಿಯಲಿ ನಿಂದ ಕೊಳಲೆ ಧ್ವನಿಯದೋ ಚಂದ ನಮ್ಮ ಕುಂಡಲರಾಯ ಮುಕುಂದ ಮುಕುಂದ ತಿರುಪತಿ ವೆಂಕಟರಮಣ
ನಿನಗೆ ತಕ್ಕಬಾರದು ಕರುಣ, ನಿನಗೆ ತಕ್ಕಬಾರದು ಕರುಣ. ಕಾಶಿ ರಮೇಶ್ವರದಿಂದ ಅಲ್ಲಿ ಕಾಣಿಕೆ ಬರುವುದು ಚಂದ. ಕಾಶಿ ರಮೇಶ್ವರದಿಂದ ಅಲ್ಲಿ ಕಾಣಿಕೆ ಬರುವುದು ಚಂದ. ದಾಸಾರಿ ಕುಡಿ ಗೋವಿಂದ ಅಲ್ಲಿ ದಾರಿರದೆವುದೇ ಚಂದ ಚಂದ ಚಂದ. ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕಬಾರದು ಕರುಣ, ನಿನಗೆ ತಕ್ಕಬಾರದು ಕರುಣ. ಪಾಪ ವಿನಾಶಿನಿ ಸ್ಥಾನ ಹರಿ ಪಾದೋದಕ ಬೇಪಾನ. विनाशिनी स्थान हरि पादोदक में पाना. कोप का पानी दाना नम्म पुरंदर विठ्ठल ध्यान ध्यान. तिरुपति वेंकटरमण निनगे तकबारದು ಕರುಣ, ನಿನಗೆ ತಕಬಾರದು ಕರುಣ. ನಂಬಿದ ನಿನ್ನಯ ಚರಣ, ನಂಬಿದ ನನ್ನಯ ಚರಣ ಪರಿ ಪಾಲ ಸಭೆ ಕೋ ಕರುಣ ಕರುಣ. ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕಬಾರದು ಕರುಣ, ನಿನಗೆ ತಕ್ಕಬಾರದು ಕರುಣ, ನಿನಗೆ ತಕ್ಕಬಾರದು ಕರುಣ, ನಿನಗೆ ತಕ್ಕಬಾರದು ಕರುಣ. ಪ್ರಮೋದ್ ಕಾಂಬ್ಲಿ ಮರಾಠಿ ಜನನ ಅಂಡಲ ಕನ್ನಡಗಂತೆ ಪ್ರಯತ್ನ ಬಂದಿದ್ದಾರೆ. ಕನ್ನಡೋಡು ಮರಾಠಿ ಬರೆದು ಇಂಚ ಕೆಲವೊಂದು ಪದ್ಯಗೂ ತಯಾರಾಗ್ತಾರೆ. ಅಯ್ಯಪ್ಪನ ಬಲ್ಲೆ ಒಂಚೂರು ತಪ್ಪು ಒಪ್ಪುಂಡು ನಮ್ಮ ಕನ್ನಡಗಳು ಮನಸ್ಸುಡು ಮಲ್ಲ ಜನಗಳು ಅಕಲು ಆ ತಪ್ಪು ಒಪ್ಪುಗೊಡ್ದು ಅರೆನ್ ಪೊರ್ಲುಡು ಅರೆನ್ ರಿಸೀವ್ ಮಲ್ಪಿರುವುದು ನಂಬ ಎರಡನೇ ಪದ್ಯಲ ಕಾಂಬ್ಲಿ ಮೇರ್ಗೋರ್ಪೇರು ಅವು ಮರಾಠಿದ ಪದ್ಯ ಅದು. हे अंजनीच्या सुता तुला रामाचं वरदान. हे अंजनीच्या सुता तुला रामाचं वरदान. आणि एक मुखानं बोला बोला जय जय हनुमान. अंजनीच्या सुता तुला रामाचं वरदान. अंजनीच्या सुता तुला रामाचं वरदान. एक मुखानं बोला बोला जय जय हनुमान. एक मुखानं बोला बोला जय जय हनुमान. दिव्य तुझी
बालपणी गेलासी तू सूर्याला धराया, बालपणी गेलासी तू सूर्याला धराया. आदरली ही धरणी थरथरले आसमान, एक मुखान बोला बोला जय जय हनुमान, एक मुखान बोला बोला जय जय हनुमान. अंजनीच्या सुता तुला रामाचं वरदान, अंजनीच्या सुता तुला रामाचं वरदान. एक मुखान बोला बोला जय जय हनुमान, एक मुखान बोला बोला जय जय हनुमान. सीतामाई शोधासाठी गाठलीस लंका, तिथे राम नामाचा तू वाजविला डंका रे डंका, तिथे राम नामाचा तू वाजविला डंका. दैत्य खवळले सारे परी हसले विभीषण, एक मुखान बोला बोला जय जय हनुमान, एक मुखान बोला बोला जय जय हनुमान. अंजनीच्या सुता तुला रामाचं वरदान, अंजनीच्या सुता तुला रामाचं वरदान. एक मुखान बोला बोला जय जय हनुमान, एक मुखान बोला बोला जय जय हनुमान. हार तुला नवरत्नाचा जानकीने घातला, पाहिलेस फोडून मोती राम कुठे आतला, पाहिलेस फोडून मोती राम कुठे आतला. उघडून आपली छाती दाविले प्रभू श्रीराम, एक मुखान बोला बोला जय जय हनुमान, एक मुखान बोला बोला जय जय हनुमान. अंजनीच्या सुता तुला रामाचं वरदान, अंजनीच्या सुता तुला रामाचं वरदान. एक मुखान बोला बोला जय जय हनुमान, एक मुखान बोला बोला जय जय हनुमान, एक मुखान बोला बोला जय जय हनुमान. हे राम लक्ष्मण जानकी जय बोला हनुमान की, राम लक्ष्मण जय बोला हनुमान की, हे राम लक्ष्मण जानकी जय बोला हनुमान की, राम लक्ष्मण जानकी जय बोला हनुमान की. हे पुत्र हनुमान की. ಬಾರಿ ಪುರ್ನುಡು ಆಂಜನೇಯ ಸ್ವಾಮಿ ನೆನವರಿಕೆ ಮತ್ತೆ ರೀತಿದ ದುಂಪೋದು ಎಂಕಲ್ನ ಸುಶಲ ದೇವಡಿಗ ಮರಿಡ್ದು ಮಿಕ್ಕಿಯನ್ಗ ಆರ್ಲ ಬಾರಿ ಉಮೇದುಡು ಬೈದೇರು ಮಲ್ಲ ಸಂಗೀತಗಾರದಾದ ಬೈದಿದ್ದೀರು. ಈ ಕ್ಷೇತ್ರದೊಂದು ತೂಡು ಬಂಪಿನ ಕೇಳಿಕೆದ ಮೇರೆಗರನೆ ಅಲ್ಲೆತೊಂದು ಬೈದೆ ಅಲೆಕ್ಕೊಡು ಈ ಕಾರ್ಯಕ್ರಮ ದುಂಪು ಒಂದುಂಡು ಸುಶೀಲ ದೇವಡಿಗ ಮರಿ. Invitation. ಆಮಂತ್ರಣ ಪತ್ರಿಕೆ. ಭಾವದಲೆಯಲ್ಲಿ ಶಾರದೆ ಗಾನ
ರಾಗ ಹೊಮ್ಮಲು ಶಾರದೆ ಗಾನ ಭಾವದಲೆಯಲ್ಲಿ ಶಾರದೆ ಗಾನ ರಾಗ ಹೊಮ್ಮಲು ಶಾರದೆ ಗಾನ ಹೃದಯ ಹಾಡಿತು ಶಾರದೆ ಗಾನ ಹೃದಯ ಹಾಡಿತು ಶಾರದೆ ಗಾನ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ
सृष्टि स्थिति विनाश सृष्टि स्थिति विनाशिनी शक्तिभूते शक्तिभूते सनातने गुणमये ಪ್ರಳಯಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಆಲದೆಲೆಯ ಮೇಲೆ ಮಲಗಿದಾಗ ಹಲವು ಹಲವು ಆಭರಣಗಳು ಜಲವು ಆಗಿ ಜಾಣತನದಿ ಮರುಳು ಮಾಡಿಕೊಂಡೆ ಹಗಲು ಏಕವಾಗಿ ಹರಿಯು ನಿಲ್ಲ ಬಿಡದಿ ಬಂದೆ ಹಗಲು ಏಕವಾಗಿ ಹರಿಯು ನಿಲ್ಲ ಬಿಡದಿ ಬಂದೆ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಇರುಳು ಹಗಲು ಏಕವಾಗಿ ಹರಿಯು ನಿಲ್ಲ ಬಿಡದಿ ಬಂದೆ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ದುರ್ಗಾದೇವಿ
ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಹಲವು ಆಭರಣಗಳು ಕೆಲವು ಆದಿಜಾನತನ ಹಲವು ಆಭರಣಗಳು ಕೆಲವು ಆದಿಜಾನತನಗೆ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಮಕ್ಕಳ ಪಡೆದರೆ ನಿನ್ನ ಚೊಕ್ಕಟನವು ಕೋಪುದೆಂದು ಮಕ್ಕಳ ಪಡೆದರೆ ನಿನ್ನ ಚೊಕ್ಕಟನವು ಕೋಪುದೆಂದು ಹೊಕ್ಕಲರು ಮಕ್ಕಳ ಪಡೆದು ತಕ್ಕುಲಾದೆ ಮರೆಯುವಂತೆ ಹೊಕ್ಕಲರು ಮಕ್ಕಳ ಪಡೆದು ತಕ್ಕುಲಾದೆ ಪಡುವಂತೆ ದಯರು ಮಾಡಿ ಮರುಳು ಮಾಡಿ ಮರುಳು ಮಾಡಿ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ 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 ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ತಂದು ತೋರೆ ಸ್ವಾಧೀನ ಪುರಂದರ ವಿಠಲರಾಯ ತಂದು ತೋರೆ ಸ್ವಾಧೀನ ತಂದು ತೋರೆ ಸ್ವಾಧೀನ ಪುರಂದರ ವಿಠಲರಾಯ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಮರುಳು ಮಾಡಿ ಮರುಳು ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಬಂದೆ ಮರುಳು ಮಾಡಿಕೊಂಡೆ ಎಲ್ಲೋ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆ ಎಲ್ಲೋ ಶ್ರೀ ಜಗದಂಬಿಗ ಮಂದಿರ ಸೇವಾ ರೂಪ ನಿರಂತರ ನಡುತ್ತುಂಡು ಓರ್ಮ 10 ದಿನದ ನವರಾತ್ರಿ ಸೇವಾ ಕಾರ್ಯಗಳು ಸಾಂಸ್ಕೃತಿಕ ವಿಭಾಗದ ಭಜನಾ ಸತ್ಸಂಗ ಪೂರ ನಡುತ್ತುಂಡು ಬರೀ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು ಮುಲ್ತ ಮುಖ್ಯಸ್ಥರು ಗೌರವಾಧ್ಯಕ್ಷರಾಯನ ಹರೀಶ್ ಡಿ ಶೆಟ್ರು ಅಧ್ಯಕ್ಷರಾಯನ ಶ್ರೀ ದಿವಾಕರ್ ಜಿ ರೈಕಳು ಅಂಚನೆ ರವೀಂದ್ರ ವೈ ಶೆಟ್ಟಿ ಉಪಾಧ್ಯಕ್ಷರು ರಾಜೇಶ್ ಕೋಟ್ಯನ್ ಗೌರವ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ರವಿ ಶೆಟ್ಟಿ ಕೋಶಾಧಿಕಾರಿ ಅವತ್ತಂದ ಕ್ಷೇತ್ರದ ತಂತ್ರಿ ವರ್ಗ ಪ್ರಧಾನ ಅರ್ಚಕ ವೃಂದ
ಪಕ್ಕ ಸದಸ್ಯ ವರ್ಗ ದಿನ ರಾತ್ರಿ ನಟ ಪುಣೆಯಲ್ಲಿ ಈ ಯಶಸ್ವಿ ಕಾರ್ಯಕ್ರಮದ ಪ್ರಥಮವಾದ ಶುರುವಾತ್ ಎಡಮ ವರ್ಷ ಅಂಡಲ ಎಂಕಲ್ನ ಒಂದು ಪ್ರಾರಂಭದ ದಿನ ಶುರುತ ದಿನ ಇಡೀ ಬರ್ತದಿಲ್ಲ ಕ್ಷೇತ್ರ ಬಾರಿ ಪೊರ್ಲುಡು ಕೆಟ್ಟದೇರು ಮಾತೆರಲ ತೂಪಿಲಕ್ಕೊಂಡು ದೇವರ ಮಾತೆರೆಗಳ ಅನುಗ್ರಹ ಮಲ್ಕೊಡು. ಜಗದಂಬೆ ಮೂಕಾಂಬೆ ಜಗದಂಬೆ ಕರುಣಿಸು ಮೂಕಾಂಬೆ ಜಗದಂಬೆ ಜಗದಂಬೆ ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ. ಯಾ ದೇವಿ ಸರ್ವಭೂತೇಷು ದಯಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮಃ. ಯಾ ದೇವಿ ಸರ್ವಭೂತೇಷು ಕೃಪಾರೂಪೇಣ ಯಶರೂಪೇಣ ಮುಕ್ತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮೋ ನಮಃ ನಮೋ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿಹೆ ನಮ್ಮ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿಹೆ ನಮ್ಮ ವೇದ ಘೋಷರವವ ಕೇಳಿ ಹಿಂಜರಿದು ನಾ ಕೇಳಿ ಹಿಂಜರಿದು ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿಹೆ ನಮ್ಮ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿಹೆ ನಮ್ಮ ವೇದ ಘೋಷರವ ಕೇಳಿ ಹಿಂಜರಿದು ನಾ ವೇದ ಘೋಷರವ ಕೇಳಿ ಹಿಂಜರಿದು ನಾ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿಹೆ ನಮ್ಮ
ಹಾಡುವರೆ ಕಂಠದಲ್ಲಿ ಮಧುರ ಸ್ವರವಿಲ್ಲ ಹಾಡುವರೆ ಮಧುರ ಹಾಡುವರೆ ಕಂಠದಲ್ಲಿ ಮಧುರ ಸ್ವರವಿಲ್ಲ ಹಾಡುವರೆ ಕಂಠದಲ್ಲಿ ಮಧುರ ಸ್ವರವಿಲ್ಲ ಹೃದಯ ವಂದನೆ ತಂದು ಬಂದು ನಿಂತಿವೆ ನಮ್ಮ ಹೃದಯ ವಂದನೆ ತಂದು ಬಂದು ನಿಂತಿವೆ ನಮ್ಮ ಹೃದಯ ವಂದನೆ ತಂದು ಬಂದು ನಿಂತಿವೆ ನಮ್ಮ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿವೆ ನಮ್ಮ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿವೆ ನಮ್ಮ ವೇದ ಘೋಷರವ ಕೇಳಿ ಹಿಂಜರಿದು ನಾ ವೇದ ಘೋಷರ ಮಂದಿರದ ಬಾಗಿಲಲ್ಲಿ ಬಂದು ನಿಂತಿವೆ ನಿನ್ನ ಪೂಜಾ ವಿಧಿಯ ಅರಿವೆನಗೆ ಇನಿದಿಲ್ಲ ನಿನ್ನ ಪೂಜಾ ವಿಧಿಯ ನಿನ್ನ ಪೂಜಾ ವಿಧಿಯ ಅರಿವೆನಗೆ ಇನಿದಿಲ್ಲ ನಿನ್ನ ಪೂಜಾ ವಿಧಿಯ ಅರಿವೆನಗೆ ಇನಿದಿಲ್ಲ ಪುಷ್ಪಗಳ ತಂದಿಲ್ಲ ನೈವೇದ್ಯವೂ ಇಲ್ಲ ಪುಷ್ಪಗಳ ತಂದಿಲ್ಲ ನೈವೇದ್ಯವೂ ಇಲ್ಲ ಹಣ್ಣು ಕಾಯಿ ಕರ್ಪೂರದ ಹರಿವಾಣವಿಲ್ಲ ಹಣ್ಣು ಕಾಯಿ ಕರ್ಪೂರದ ಹರಿವಾಣವಿಲ್ಲ ಹಣ್ಣು ಕಾಯಿ ಕರ್ಪೂರದ ಹರಿವಾಣವಿಲ್ಲ ಹಣ್ಣು ಕಾಯಿ ಕರ್ಪೂರದ ಹರಿವಾಣವಿಲ್ಲ ಇದನೊಂದನೇ
हल। एक हिंदी भजन पेश कर रहा हूं। इतना तो करना स्वामी जब प्राण तन से निकले, गोविंद नाम लेकर तब प्राण तन से निकले। शरीर को चादर के समान समझते हुए कबीरदास जी कहते हैं, कबीरा जब हम पैदा हुए जग हंसे हम रोए, अब ऐसी करनी कर चलो कि हम हंसे जग रोए। अनूप जलोटा साहब का ये भजन है। शरीर को चादर के समान समझते हुए इस गीत का आशय है, चदरिया हारी चदरिया होरी चदरिया, हारी चदरिया होरी चदरिया, हारी चदरिया होरी चदरिया, झीनी रे झीनी राम नाम रस भीनी चदरिया, झीनी रे झीनी राम नाम रस भीनी चदरिया, झीनी रे झीनी। शरीर रूपी चादर है, इस चादर का निर्माण कैसे हुआ? अष्टकमल का चरख बनाया, 5 तत्व की पूरी चदरिया, 5 तत्व की पूरी। अष्टकमल का चरख बनाया, 5 तत्व की पूरी चदरिया, 5 तत्व की पूरी। 9-10 मास पुनन को लागे, 9-10 मास पुनन को लागे, मूरत मैली गिनी चदरिया, झीनी रे झीनी ये राम नाम रस भीनी चदरिया, झीनी रे झीनी। गुरु को रंगरेज कहा है। जब मोरी चादर बन घर आई, रंगरेज को दीनी चदरिया, रंगरेज को दीनी। जब मोरी चादर बन घर आई, रंगरेज को दीनी चदरिया, रंगरेज को दीनी। ऐसा रंग रंगा रंग रे में, ऐसा रंग रंगा रंग रे में, लालो लाल कर दीनी चदरिया, झीनी रे झीनी राम नाम रस भीनी चदरिया, झीनी रे झीनी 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 राम नाम रस भीनी चदरिया, झीनी रे झीनी। चादर ओढ़ शंका मत करियो, 2 दिन तुमको दीनी चदरिया, 2 दिन तुमको दीनी।
हरियो दो दिन तुमको दीनी चदरिया, दो दिन तुमको दीनी। मूरख लोग ये भेद नहीं जाने, मूरख लोग ये भेद नहीं जाने। दिन दिन मैली गिनी चदरिया, झीनी रे झीनी, के राम नाम रस भीनी चदरिया, झीनी रे झीनी। गृह प्रहलाद सुदामनि ओढ़ी, सुख दे निर्मल कीनी चदरिया, सुख दे निर्मल कीनी। गृह प्रहलाद सुदामनि ओढ़ी, सुख दे निर्मल कीनी चदरिया, सुख दे निर्मल कीनी। दास कबीर दास कबीरी ने ऐसी ओढ़ी, दास कबीरी ने ऐसी ओढ़ी, झूठी क्यों धर दिनी चदरिया, झीनी रे झीनी, तेरा नाम रस भीनी चदरिया, झीनी रे झीनी, तेरा नाम रस भीनी चदरिया, झीनी रे झीनी, झीनी रे झीनी, झीनी रे झीनी। ಕಲಾ ಸೌರಭ ಮುಂಬೈ ಎಂಕಲ್ನ 30 ವರ್ಷದ ಆಚರಣೆ ಉಲ್ಲೆಂಕಲು ಸಾಂಸ್ಕೃತಿಕವಾದ ಸರಣಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಮಂಗಳೂರು ಬೆಂಗಳೂರು ಬಕ್ಕ ಮುಂಬೈ ನಗರಡು ಕೆಲವೊಂದು ಕಾರ್ಯಕ್ರಮ ಆದುಂಡು ಅಮೃತ ಸೌರಭ ಫಲ್ಕಿನ ಕಾರ್ಯಕ್ರಮ ನಿಮಿತ್ತ ಈ ದಸರಾ ಭಕ್ತಿ ಸಂಭ್ರಮಣೆಗಳು ಮಲ್ತೊಂದುಲ್ಲ ಕರಿನ 25 ತಾರೀಕಿಗೆ ಜರಿಮರಿ ಉಮಾಮಹೇಶ್ವರಿ ದೇವಸ್ಥಾನದ ಉದ್ಘಾಟನೆ ಆದ ನಿರಂತರವಾದ ಇನ್ನಿತ ಎಡ್ಡ ದಿನ ಈಗಲೂ ಮೂಲಲ್ಲ ಎಲ್ಲ GSB ಥೈಸರ್ ಈ ದೇವಸ್ಥಾನಡು ಎಂಕಲ್ನ ಭಕ್ತಿ ಸಂಗೀತ ಉಂಟು ಅಂಚ ವಿದ್ಯಾವಿಹಾರ ಅಂಬಿಕಾ ಮಂದಿರಡು ಉದಯತ ಸಮಾಪ್ತಿಯವರಂಟ ಈ ಪೊರ್ಲು ಕ್ಷೇತ್ರಡೆಗಳು ಭಕ್ತಿ ಪ್ರಧಾನವಾದ ನಟ ಈ ಕಾರ್ಯಕ್ರಮ ಕೊರೊಂದಲ್ಲ ಪೊರ್ಲದ ಸಹಕಾರ ಅಲ್ಲಿಕಲ್ನಂಡು ಬಾರಿ ಪೊರ್ಲದ ಮನಸ್ಸದ ಭಕ್ತರು ಎಂಗಲ್ ಎದುರು ಸೇರಿದರೆ ಖುಷಿಯಪ್ಪ ಸುಶೀಲ ದೇವಡಿಗೆ ಕಂಡೆನ ಕನಸಿನಲ್ಲಿ ಗೋವಿಂದನ ಕಂಡೆನ ಕನಸಿನಲ್ಲಿ ಕಂಡೆನ ಕನಸಿನಲ್ಲಿ ಗೋವಿಂದನ ಕಂಡೆನ ಕನಸಿನಲ್ಲಿ ಕಂಡೆನ ಕನಸಿನಲ್ಲಿ
ಕಾರ್ಯಕ್ರಮದ ಕಡೆತ ಕ್ಷಣಟು ಈಗಲುಲ್ಲ ಅದ್ಭುತ ನನಂಜಿ ಮಂಡಳಿ ನಟಬೆತ್ತ ಸೇವೆ ಮಾಡ್ತಾರೆ ಮಕ್ಕಳಿಗೆ ಈಗಲೂ ವೇದಿಕೆ ಕೊರೋದಿಲ್ಲ. Sare ga ma gare ga sare ga ma gare ga gare ga pa gare ga ma gare ga sare ga ma gare sa gare sa ni pani re ma pa dha dha pa gare ma gare sa re ni gare है आँखी भो है आँखी भो जो शाम का दर्शन किया करे है आँखी भो जो शाम का दर्शन किया करे है शीश जो प्रभु चरण में वंदन किया करे बेकार वो मुख है बेकार वो मुख है जो रह व्यर्थ बातों में मुख वो है जो हरि नाम का सुमिरन किया करे हीरे मोती हीरे मोती से नहीं शोभा है हाथ की है हाथ जो भगवान का पूजन किया करे मर कर भी अमर नाम है उस जीव का जग में प्रभु प्रेम में बलिदान जो जीवन किया करे ऐसी लगी लगन ऐसी लगी लगन ऐसी लगी लगन लागी लागी रे लगन लागी लागी रे लगन मीरा हो गई मगन ऐसी लागी लगन मीरा हो गई मगन वो तो गली गली हरि गुण गाने लगी महलों में पली बन के जोगन चली महलों में पली बन के जोगन चली मीरा रानी दीवानी कहाने लगे ऐसी लागी लगन मीरा हो गई मगन ऐसी लागी लगन मीरा हो गई मगन कोई रोके नहीं कोई टोके नहीं मीरा गोविंद गोपाल गाए
मीरा रानी दीवानी कहाने लगे, ऐसी लागी लगन मीरा हो गई मगन, ऐसी लागी लगन मीरा हो गई मगन। राणा ने विष किया मानो अमृत पिया, मीरा सागर के सरिता समाने लगी। राणा ने विष किया मानो अमृत पिया, सारी धनी धम धम गम गम गरे ग सारी सगरी बजा। धनी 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 धरे नि धनी ग ग धरे नि धनी धरे रे नि ग ग धरे नि धरे ग ग रे म म ग प प म ध ध प नि नि द सा नि द प र ध रे विष किया मानो अमृत पिया, मीरा सागर में सरिता समाने लगी। दुख लाखों सहे मुझसे गोविंद कहे, मीरा गोविंद गोपाल गाने लगी। वो तो गली गली हरि गुण गाने लगी, ऐसी लागी लगन मीरा हो गई मगन, मीरा हो गई मगन, मीरा हो गई मगन, मीरा हो गई मगन, मीरा हो गई मगन। मीरा हो गई मगन, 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 ऐसी लागी लगन मीरा हो गई मगन, ऐसी लागी लगन मीरा हो गई मगन। वो तो गली गली हरि गुण गाने लगी, महलों में पली बन के जोगन चली, महलों में पली बन के जोगन चली। मीरा रानी दीवानी कहाने लगे, ऐसी लागी लगन मीरा हो गई मगन, ऐसी लागी लगन मीरा हो गई मगन, ऐसी लागी लगन मीरा हो गई मगन। ಕಾರ್ಯಕ್ರಮದ ಕಡೆತ ಸಮಯಡು ಎಂಗ್ಲುಲ್ಲ ಶೇಖರ್ ಸೊಸೈಟಿ ಕಲಾ ಸೌರಭದ ಸಂಗೀತ ನಿರ್ದೇಶಕರು ಅಂಜನೆ ಮತ್ತು ಕಾರ್ಯಕ್ರಮದ ಭಾಗಿಯಾಗಿದ್ದರು. ಬೆಂಗಳೂರಿನ ವಿಭಾಗಗಳ ಕೆಲವು ಸರ್ತಿ ವಿದ್ವಾನ್ ಕೈರಪೇಟೆ ವಿಶ್ವನಾಥ ಶೆಟ್ಟನ ಹರಿಕಥೆ ವಿತರಣ ಹರಿಕಥೆ ಕಾರ್ಯಕ್ರಮದ ಭಾಗಿಯಾಗಿದ್ದರು. ಒಂದು ಸ್ಪೆಷಲ್ ರಿಕ್ವೆಸ್ಟ್ ಉಂಟು. ಶ್ರೀ ಜಗದಂಬಿಕಾ ಮಂದಿರದ ಅಧ್ಯಕ್ಷರು ಅಂಜನೆ ಕಾರ್ಯದರ್ಶಿಗಳು ಇತ್ತಂಡ ಹಿರಿಯ ಅಧಿಕಾರಿಗಳು ಕಲಾ ಸೌರಭದ 30ನೇ ವರ್ಷದ ಕಾರ್ಯಕ್ರಮದ ಸರಣಿ ಕಾರ್ಯಕ್ರಮ ಅಮೃತ ಸೌರಭ ಈ ಕಾರ್ಯಕ್ರಮದ ನಿಮಿತ್ತ
ಕಿಂಚಿತ್ ಎಂಗ್ಲು ಅಗಲಿಗೆ ಒಂಜಿ ಶಾಲು ಕೊಡ್ದು ಗೌರವ ಮಲ್ಪರಲ್ಲ ಅಕಲು ತಯಾರಾದ ಪೋಡು ಬಂದು ಯಾನು ಏನಂದಿಲ್ಲ ಕಡೆತ ಪತ್ತಿ ಹೊಡೆದು ದುಂಬು ಈ ಕೆಲಸ ಮಲ್ಪ ಇತ್ತೆ ದಿವಕರ ಇಲ್ಲ ಅಂಚನೆ ರಾಜೇಶ್ ಅಕಲು ಎನ್ನೊಟ್ಟಿಗೂ ಸೇರನಡು ಒಂಜಿ ಪದ್ಯದ ಕಡೆತ ಹಂತಡು ಯಾನಗಲನ್ನು ಆಮಂತ್ರಣ ಕೊರಪೆ ಅಕಲು ವೇದಿಕೆ ಗೌರವ ಸ್ವೀಕಾರ ಮಾಡಿತು. ಜಗನ್ಮಾತೆ ಪ್ರೀತಿಯ ಸುಧೆಯ
ಕಡೆತ ಈ ಮಧುರ ಗೀತೆ ಹಿಡಿದು ಇಂಕಲು ಈ ಕಾರ್ಯಕ್ರಮ ಮುಕ್ತಾಯ ಕೊರಪ ಐತಟ್ಟುಗೆ ಆನೆ ಕಡೆ ಬರಲಿಕ್ಕೆ ಯಾಕೆಂದ್ರೆ ಈ ಕ್ಷೇತ್ರದ ಪದಾಧಿಕಾರಿಗಳಿಗೆ ಗೌರವ ಮಂದಿ ಸಂದರ್ಭ ಬೈದು ಆ ದೇವಿ ಎಂಗಳಿಗೆ ಸಂದರ್ಭ ಒದಗದ ಕೊಡಿಯರು ಅಂಚನೆ ಮಾತಾ ಕೆಲಸಗಳ ಮಾತಾಡಿದಿಲ್ಲ ಈಗಲೇ ಸಹಕಾರಿಗಳ ಮಾತಾಡಿಗಳ ಈ ಮೂಲಕ ಕೃತಜ್ಞತೆ ಪಡೆದು ಕಡೆತ ಪದ್ಯ ಗಾಯನ ಅಯ್ಯಪ್ಪ ಸ್ವಾಮಿನ ಪದ ಮರಾಠಿದ ಹುಡುಗಿ ಅಯ್ಯಪ್ಪನ ಪದ್ಯ ಪನ್ಪೇರು ಎಟ್ಟು ತಪ್ಪು ಒಪ್ಪು ಅವಿನ ಪೂರ ಅಯ್ಯಪ್ಪನ ಸಾನ್ನಿಧ್ಯ ಪಡೆದು ಆ ಪದ್ಯನ ಕೇಂದ್ರ ಸ್ವಾಮಿಯೇ ಶರಣು ಅಯ್ಯಪ್ಪ ಅಯ್ಯನೇ ಸಮಲೆ ಓನುಮಲೆ ಪುಣ್ಯಮಲೆ ಶಬರಿಮಲೆ ಹೋಸಮಲೆ ಓನುಮಲೆ ಪುಣ್ಯಮಲೆ ಶಬರಿಮಲೆ ಮಣಿಕಂಠೆ ನಿರ್ವಾಮನೆ ಭಕ್ತರಿ ಶತಕೋಟಿ ಬರವಾಗ ಮುಕ್ತಿಯ ಪಥ ತೋರಿ ಶರಣು ಎನ್ನುವಾಮಲೆ ಭಕ್ತರಿ ಶತಕೋಟಿ ಬರುವಾಗ ಮುಕ್ತಿಯ ಪಥ ತೋರಿ ಶರಣು ಎನ್ನುವಾಮಲೆ ನನ್ನಯ್ಯ ಜಗದಯ್ಯ ನನ್ನಯ್ಯ ಅಯ್ಯಪ್ಪನೇ ಶರಣು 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 ಸ್ವಾಮಿಯೇ ಹೋಸಮಲೆ ಓನುಮಲೆ ಪುಣ್ಯಮಲೆ ಶಬರಿಮಲೆ ಮಣಿಕಂಠೆ ನಿರ್ವಾಮನೆ ಭಕ್ತರಿ ಶತಕೋಟಿ ಬರುವಾಗ ಮುಕ್ತಿಯ ಪಥ ತೋರಿ ಶರಣು ಎನ್ನುವಾಮಲೆ ಸ್ವಾಮಿ ಶರಣು ಎನ್ನುವಾಮಲೆ ಜಗದೀಶಿ ನಾಮದನೆ ಕಲಿಕಾಲ ಕಂದಮನೆ ಜಗದೀಶಿ ನಾಮದನೆ ಕಲಿಕಾಲ ಕಂದಮನೆ ಪಂಪಾನದಿ ತೀರದಿ ಸ್ವಾಮಿ ಜನಿಸಿದ ಅಯ್ಯನಯ್ಯನೇ ಹರಿಹರ ಬಂದವನೇ ಭೂಮಿಗನೇ ಬಂದವನೇ ಉಸಿಯುದು ಮಾನಿ ತಂದೆಯಲ್ಲು ನನ್ನಯ್ಯ ಜಗದಯ್ಯ ನನ್ನಯ್ಯ ಅಯ್ಯಪ್ಪನೇ ಶರಣು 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 ಸ್ವಾಮಿಯೇ ಹೊಸಮಲೆ ಓನುಮಲೆ ಪುಣ್ಯಮಲೆ ಶಬರಿಮಲೆ ಮಣಿಗಂಟೆ ನಿರ್ವಾಮನೆ ಭಕ್ತರಿ ಶತಕೋಟಿ ಬರುವಾಗ ಮುಕ್ತಿಯ ಪಥ ತೋರಿ ಶರಣು ಎನ್ನುವಾಮನೆ ಭಕ್ತರಿ ಶತಕೋಟಿ ಬರುವಾಗ ಮುಕ್ತಿಯ ಪಥ ತೋರಿ ಶರಣು ಎನ್ನುವಾಮನೆ ಹರಿಸಿದ ಬೀರಿನಾಗಿ ವೀರಮಣಿ ಕಂಠನಾಗಿ ಭೂರಿ ವಾಹನಿನಾಗಿ ಸ್ವಾಮಿ ಮಹಿಷಿ ಮರ್ದನಾಗಿ ಎರುಮಲೆ ಎರಿದಯ ಎರುಮಲೆ ಎರಿದಯ ಶಬರಿಮಲೆ ಸೇರಿದಯ ಭಕ್ತರ ಮನದಲ್ಲೇ ನಿಲಸಿದಯ ನನ್ನಯ್ಯ ಜಗದಯ್ಯ ನನ್ನಯ್ಯ ಅಯ್ಯಪ್ಪನೇ ಶರಣು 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 ಸ್ವಾಮಿ ಹೊಸಮಲೆ ಓನುಮಲೆ ಪುಣ್ಯಮಲೆ ಶಬರಿಮಲೆ ಮಣಿಕಂಠೆ ನಿರ್ವಾಮನೆ ಭಕ್ತರಿ ಶತಕೋಟಿ ಬರುವಾಗ ಮುಕ್ತಿಯ ಪಥ ತೋರಿ ಶರಣು ಎನ್ನುವಾಮನೆ ಸ್ವಾಮಿ ಶರಣು ಎನ್ನುವಾಮನೆ ಸ್ವಾಮಿ ಶರಣು ಎನ್ನುವಾಮನೆ ಸ್ವಾಮಿ ಶರಣು ಎನ್ನುವಾಮನೆ ಭೂಮಿಯ ದಾನವ ಬೇಡಿದಗೆ ಭೂಮಿಯ
ಹೇಳೋದೊಟ್ಟಿಗೂ ಈ ಕಾರ್ಯಕ್ರಮ ಮುಕ್ತಾಯಗೊಳ್ಳುವುದಿಲ್ಲ. ಇದಕ್ಕೆ ಸಹಕಾರಗೊಂಡ ಜಗದಮ್ಮ ಮಂದಿರ ಡೊಂಬಿಲಿ ಪಕ್ಷಿಗಳು ಸರ್ವ ಪದಾಧಿಕಾರಿಗಳಿಗೆ ಸೇವಕರಿಗೆ ಅಂಚನೆ ಎಂಗಳಿಗೆ ಸೌಂಡ್ ಸಹಕಾರ ಕೊಡಿದ ಬಾರಿ ದೊಡ್ಡ ಕರ್ಕೊಂಡ್ಬಂದರೆ ಅದರಲ್ಲಿ ದೂರ ಕೃತಜ್ಞ ಬಂದು ಸೇರ್ಜೆ ನಡಿಗಳಿಗೆ ಮಾತ್ರ ಧನ್ಯವಾದ ಬಂದು ಈ ಕಾರ್ಯಕ್ರಮ ಮುಕ್ತಾಯ ಮಾಡಿಕೊಟ್ಟ ದುಡ್ಡು ನಾನು ಈ ಕ್ಷೇತ್ರದ ಅಧ್ಯಕ್ಷರು ಈ ಯುವಕರಾಗಲು ವೇದಿಕೆ ಬರಡು ನನಗೆ ಕೇಳೋದಿಲ್ಲ ಅಂಚನೆ ಎಂಗಲ್ಲ ತಂಡದ ಸಂಚಾಲಕರು ಲಯನ್ ಮುರಳೀಧರ್ ಹೆಗಡೆ ಬತ್ತು ಅರೆಗೋಜಿ ಶಾಲು ಗೌರವ ಮಲ್ಪೋಡು ಬಂದು ನನಗೆ ಕೇಳೋದಿಲ್ಲ. ಧನ್ಯವಾದ ಸರ್. ಅಂಚನೆ ರಾಜೇಶ್ ಕೋಟ್ಯಾಂಡ್ರು ವೇದಿಕೆ ಬರ್ತದೆ ಎಂಕಲ್ಲ ಸಂಗೀತ ಮಾಸ್ಟರ್ ಶೇಖರ್ ಸಸಿದ್ಲು ಮೇರೆ ಹಿಡಿದು ಈ ಕಿಂಚಿತ್ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ರಾಜೇಶ್ರೀ ನಿರಂತರ ಎಂಕಳ ಸಂಪರ್ಕ ಕೊಡುತ್ತಾರೆ. ಎಂಕಲಿಗೆ ಆಕ್ಚುಲಿ ಸಮಯದ ಮಸ್ತ್ ಬಂಗತ್ತಂಡು ದಯಬನ್ನಗ ರಾತ್ರಿದ ಪುರ್ತುಗ ಎಂಕಲು ದಾಂಡ್ಯಡು ಎಂಗಲ ಕಲಾವಿದರು ಮಾತಿರಲ್ಲ ಬ್ಯುಸಿ ಉಳ್ಳೇರು ಆಂಡಲ ಅಡ್ಜಸ್ಟ್ ಮಲ್ತಂದು ರಾಜೇಶ್ವರ ಒಂಜಿ ಒಕ್ಯುಪೈ ಮಲ್ತರಂಗಿಲ್ಲ ಸಂದರ್ಭ ಎಂಕಲ ಅಮೃತ ಸೌರಭ ಪಂಪಿನ ಆ ಸರಣಿ ಕಾರ್ಯಕ್ರಮ ಗಾತ್ರ ವಿಶೇಷವಾದ ಸಾನ್ನಿಧ್ಯ ಈ ಜಾಗಕ್ಕೆ ಬತ್ತಿ ಎಂಕಲಿ ಪೂರ್ಲದ ಸೇವೆ ಮಲ್ಪರೆ ಅನುಭವ ಮಲ್ತು ಕೊಡ್ತೀರಿ. ಅವರಿಗೆ ನನ್ನವರ ಕೃತಜ್ಞತೆ ಬಂದು ಎಂಕಲಟ್ಟು ಭಾಗವಹಿಸಿದ ಪೂರ ಕಲಾವಿದರಿಗೆ ನಿಗರಿಗೆ ಕೂಡ ಧನ್ಯವಾದ ಬಂದು ಈ ಕಾರ್ಯಕ್ರಮ ಮುಕ್ತಾಯ ಗೊಪ್ಪ. ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ಲಾಟ್. ಹಲೋ ಕಲಾ ಸೌರಭ ಮುಂಬೈ ಮಕ್ಕಳು ಬಾರಿ ಪೊರ್ಲುದ ಭಜನೆ ರಸಮಂಜರಿ ಕಾರ್ಯಕ್ರಮ ನಮ್ಮ ಅಪ್ಪನ ಸನ್ನಿಧಿ ಕೊರಿಯರು ಮಕ್ಕಳಿಗೆ ಜಗದಮ್ಮ ಮಂದಿರ ಅಂಜನೆ ಯಕ್ಷಕಲಾ ಸಂಸ್ಥೆ ನೆತ್ತ ಪರವಾದ ಅನಂತ ಧನ್ಯವಾದ. ಮಕ್ಕಳು ದುಂಬುಗುಲ ಈ ಜಾಗ ಬರ್ತದ ಸೇವೆನ ಕೊರಡೊಂದು ಎಂಕುಲು ಅಕ್ಕಲ ವಿನಂತಿ ಮಲ್ತಂದಿಲ್ಲ. ಅಂಜನೆ ಅಕ್ಕಲು ದಯದೀದ ದೇವಸ್ಥಾನದ ಒಲೆಯಬಹುದು ಪ್ರಸಾದ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತಂದಿಲ್ಲ. ಮಂದಿರದ ಅಧ್ಯಕ್ಷರಾಯನ ದಿವಾಕರ್ ರೈ ಅಗಲಿಗೆ ಪ್ರಸಾದ ಗೆತ್ತು ಕೊರಡೊಂದು ಕಾರಣ ವಿನಂತಿ ಮಲ್ತಂದಿಲ್ಲ. ದಯದೀದ ಕಲಾ ಸೌರಭ ಮಾತ ಸದಸ್ಯರು ದೇವಸ್ಥಾನದ ಉಲೈಪೋದು ಪ್ರಸಾದ ಸ್ವೀಕರಣ ಮಲ್ಪಡೊಂದು ನಿಮಗೆ ವಿನಂತಿ ಮಲ್ತಂದಿಲ್ಲ. ನನ್ನ ದುಂಬುದ ಭಜನೆ ಸಂಕೀರ್ತನ ಕಾರ್ಯಕ್ರಮ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ದುಂಬಲಿ ಮೊಗಲೆದ್ದು ನಡಪರಂಡು. ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಭಜನದ ಟೀಮ್ ತುಂಬುಗು ಭಜನೆ ಬತ್ತು ಮಲ್ಪಡೊಂದು ವಿನಂತಿ. ಅಕ್ಕಲನೆ ಎಂಗಳು ಜಗದಮ್ಮ ಮಂದಿರ ಅಂಜನೆ ಯಕ್ಷಕಲಾ ಸಂಸ್ಥೆದ ಆಧಾರವಾದ ಸ್ವಾಗತ ಮಾಡ್ಕೊಂಡು
ಹಲೋ ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರ 2ನೇ ವರ್ಷದ ನವರಾತ್ರಿ ಉತ್ಸವದ ಇನ್ನಿತ ಆಜಿನ ದಿನದ ಈ ಪರ್ವಕಾಲದ ಸಮಯಡು ಅಪ್ಪನ ಸನ್ನಿಧಾನಡು ಭಜನೆ ಸೇವೆಯನ್ನು ಕೊರಬೈದಿರು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಡೊಂಬೋಲಿ ಮಕ್ಕಳಿಗೆ ಸಂಸದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಲ್ತೊಂದು ಇತ್ತ ಅಪ್ಪನ ಎದುರು ಬಾರ್ದಿನ ಸನ್ನಿಧಾನಡು ಭಜನೆ ಸೇವೆಯನ್ನು ಅಕಲು ಮುಂದುವರಿಸವೇರು. सर्वकार्येषु
Solo, solo. Hello. ಕಟಲಡ ಕೊಲದಿನ ಭ್ರಮರಾಂಬಿಕೆಯಮ್ಮ ಕೊಲ್ಲರಡ ಕೊಲದಿನ ಮೂಕಾಂಬಿಕೆಯಮ್ಮ ಕಟಲಡ ಕೊಲದಿನ ಭ್ರಮರಾಂಬಿಕೆಯಮ್ಮ ಪುರಲಡ ಮೆರೆಪಿನ ರಾಜೇಶ್ವರಿ ಅಮ್ಮ ಪುರಲಡ ಮೆರೆಪಿನ ರಾಜೇಶ್ವರಿ ಅಮ್ಮ ಏರಮ್ಮ ಅವು ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಕಟ್ಟು ಕೊಲದಿನ ಮೂಕಾಂಬಿಕೆಯಮ್ಮ ಕಟಲಡು ಕೊಲದಿನ ಭ್ರಮರಾಂಬಿಕೆಯಮ್ಮ ಕೊಲರಡು ಕೊಲದಿನ ಮೂಕಾಂಬಿಕೆಯಮ್ಮ
ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬೊಲೆಯಿನ ತುಳುನಾಡ ಬಾಲಯಾನ ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬೊಲೆಯಿನ ತುಳುನಾಡ ಬಾಲಯಾನ ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ಈರನ್ನನು ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ಈರನ್ನನು ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬುಲೆಯಿನ ತುಳುನಾಡ ಬಾಲಯಾನು ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ನಂಜಿ ಮತ್ಸರಗಾಂತಿ ಶುದ್ಧ ಮನಸ್ಸುಳು ಯಾನು ಎದುಕೊಲುವೆ ಇರೆನು ಎನ್ನುಡಲು ನಂಜಿ ಮತ್ಸರಗಾಂತಿ ಶುದ್ಧ ಮನಸ್ಸುಳು ಯಾನು ಎದುಕೊಲುವೆ ಇರೆನು ಎನ್ನುಡಲು ಬದುಕುದ ಸಾದಿಡು ಸತ್ಯದ ಸುಡರಾದು ಭೂತ ಪರ್ಜನದೇದು ನಡಪಾಲೆಗೆ ಬದುಕುದ ಸಾದಿಡು ಸತ್ಯದ ಸುಡರಾದು ಭೂತ ಪರ್ಜನದೇದು ನಡಪಾಲೆಗೆ ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬೊಲೆಯಿನ ತುಳುನಾಡ ಬಾಲಯಾನು ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ಈರನ್ನನು ನಿತ್ಯೊಲ ಈರೆನೆ ಸೊಗಿಪುನ ಭಾಗ್ಯನು ಒದಗಾದು ಬೊರುಲೆಪ್ಪೆ ಶ್ರೀರಾಮರಿ ನಿತ್ಯೊಲ ಈರೆನೆ ಸೊಗಿಪುನ ಭಾಗ್ಯನು ಒದಗಾದು ಬೊರುಲೆಪ್ಪೆ ಶ್ರೀರಾಮರಿ ಸಾರಪಾತೆರಗೇಂದ ಕಣನೀರ ಜಿಂಜಿಂಡ ಗದೀರೆ ಮತಿ ಕೊರ್ಲೆ ಅಭಯಂಕರಿ ಸಾರಪಾತೆರಗೇಂದ ಕಣನೀರ ಜಿಂಜಿಂಡ ಗದೀರೆ ಮತಿ ಕೊರ್ಲೆ ಅಭಯಂಕರಿ ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬೊಲೆಯಿನ ತುಳುನಾಡ ಬಾಲಯಾನು ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ಈರನ್ನನು ಸುರುತ ಸೊಗಿ ಪುದ ಪೊತ್ತು ಅಪ್ಪೆ ಅಭಯನು ಕೊಲ್ಲೆ ತುಳುನಾಡ ಎಲ್ಯೊಂದಿ ಕಲೆಯಾನ ಸುರುತ ಸೊಗಿ ಪುದ ಪೊತ್ತು ಅಪ್ಪೆ ಅಭಯನು ಕೊಲ್ಲೆ ತುಳುನಾಡ ಎಲ್ಯೊಂದಿ ಕಲೆಯಾನ ನಾಲೈಡಿನಲ್ಲಿ ತೊಂದು ಈರೆ ಒದಗಾಲಪ್ಪೆ ಬಡವನ ಸ್ವರಟೊಂದಿ ಬೊರ್ಲ ಪಗಲು ನಾಲಾಡಿನಲ್ಲಿ ತೊಂದು ಈರೆ ಒದಗಾಲಪ್ಪೆ ಬಡವನ ಸ್ವರಟೊಂದಿ ಬೊರ್ಲ ಪಗಲು ಬಡವನ ಸ್ವರಟೊಂದಿ ಬೊರ್ಲ ಪಗಲು ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬೊಲೆಯಿನ ತುಳುನಾಡ ಬಾಲಯಾನು ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ಈರನ್ನನು ಕಟಿಲದ ಅಪ್ಪೆನ ಮಟ್ಟೆಲ್ದ ತೊಟ್ಟಿಲ್ದ ಬೊಲೆಯಿನ ತುಳುನಾಡ ಬಾಲಯಾನು ಕರೆದೀದು ಪಾದಗೋ ನಟ್ಟೊಲುವೆ ಅಪ್ಪೆಡ ನಡಪಾಲೆ ಕೈ ಪದದು ಈರನ್ನನು ನಡಪಾಲೆ ಕೈ ಪದದು ಈರನ್ನನು ಶಿವ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ಬಾಗುವುದು ನನ್ನ ಕಾಯ
ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ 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 ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಡಂಗುರವ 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 ಸಾರಿರಯ್ಯ ಡೆಂಗರಿಗಾರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಡಂಗುರವ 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 ಹರಿಯೋ ಮುಡಿದ ಹೂವಾರಿ ವಾಣದಲ್ಲಿ ಇಟ್ಟುಕೊಂಡು ಹರಿವ ಮುಡಿದ ಹೂವಾರಿ ವಾಣದಲ್ಲಿ ಇಟ್ಟುಕೊಂಡು ಹರ್ಷದಿಂದ ಹಾಡಿ ಪಾಡಿ ಕುಣಿದು ಕೊಪ್ಪಳೆಕ್ಕುದ ಹಾಡಿ ಪಾಡಿ ಕುಣಿದು ಕೊಪ್ಪಳೆಕ್ಕುದ ಹರುಷದಿಂದ ಹಾಡಿ ಪಾಡಿ ಕುಣಿದು ಕೊಪ್ಪಳೆಕ್ಕುದ ಡಂಗುರವ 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 ಸಾರಿರಯ್ಯ ಡೆಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡೆಂಗರಿಗಾರೆಲ್ಲರೂ ಎಲ್ಲರಗೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಡಂಗುರವ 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 ಒಡಲ ಜಾಗಟೆಯ ಪಿಡಿದು ನುಡಿದ ನಾಲಿಗೆಯ ಪಿಡಿದು ಒಡಲ ಜಾಗಟೆಯ ಹಿಡಿದು ಪಿಡಿವ ನಾಲಿಗೆಯ ನುಡಿದು ಒಡಲ ಜಾಗಟೆಯ ಮಾಡಿ ಪಿಡಿದ ನಾಲಿಗೆಯ ಪಿಡಿದು ಒಡಲ ಜಾಗಟೆಯ ಮಾಡಿ ಪಿಡಿದ ನಾಲಿಗೆಯ ಪಿಡಿದು ಬಿಡದೆ ಡಣ ಡಣ ಎಂದು ಕುಣಿದು ಕೊಪ್ಪಳೆಕ್ಕುದ ಬಿಡದೆ ಡಣ ಡಣ ಎಂದು ಕುಣಿದು ಚಪ್ಪಳೆಕ್ಕುದ ಬಿಡದೆ ಡಣ ಡಣ ಎಂದು ಬಿಡಿದು ಚಪ್ಪಳೆಕ್ಕುದ ಬಿಡದೆ ಡಣ ಡಣ ಎಂದು ಹಿಡಿದು ಚಪ್ಪಳೆಕ್ಕುದ ಡಂಗುರವ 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 ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಡಂಗುರವ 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 ಇಂದು ಸಕಲ ಲೋಕಕ್ಕೆ ಲಕ್ಷ್ಮೀಕಾಂತ ಮಲ್ಲದಿಲ್ಲವೆಂದು
ಇಲ್ಲದೆಂದು ಸಂತತಂ ಭಜಿಸುತ್ತ ನಿಶ್ಚಿಂತಪುರಂ ವಿಠಲನೆಂದು ಸತತಂ ಭಜಿಸುತ್ತ ನಿಶ್ಚಿಂತಪುರಂದರ ವಿಠಲನೆಂದು ಡಂಗುರವ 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 ಸಾರಿರಯ್ಯ ಡಿಂಗರಿಗರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಡಂಗುರವ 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 ಸಾರಿರಯ್ಯ ಡಿಂಗರಿಗರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ಡಂಗುರವ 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 ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಲಕ್ಷ್ಮೀ ಜಯ ಲಕ್ಷ್ಮೀ ಶ್ರೀಮನ್ಮಹಾಲಕ್ಷ್ಮೀ ಲಕ್ಷ್ಮೀ ಜಯ ಲಕ್ಷ್ಮೀ ಮಹಾಲಕ್ಷ್ಮೀ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಕಮಲದಲ್ಲಿ ನಿನ್ನ ವಾಸ ಕೈಗಳ ಮುಗಿವೆ ಬಂಗಾರದ ಹೂಗಳಿಂದ ಪೂಜಿಪೆ ನಮ್ಮ ಕಮಲದಲ್ಲಿ ನಿನವಾಸ ಕೈಗಳ ಮುಗಿವೆ ಬಂಗಾರದ ಹೂಗಳಿಂದ ಪೂಜಿಪೆ ನಮ್ಮ ಎಂದಿರೇ ಸುಂದರಿ ಚಂದ್ರ ಸಹೋದರಿ ಎಂದಿರೇ ಸುಂದರಿ ಚಂದ್ರ ಸಹೋದರಿ ಬರ ಚಂದದ ನಿನ ಪಾದಕ್ಕೆ ಚಂದನ ತಂದಿರುವೆ ಮನ ಚಂದದ ನಿನ ಪಾದಕ್ಕೆ ಚಂದನ ತಂದಿರುವೆ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಆಲಗಡಲಿನಲ್ಲೇ ಪ್ರಭವಿಸಿದವಳೇ ಕ್ಷೀರಾಭಿಷೇಕವ ಮಾಡುವೆನೋ ಆಲಗಡಲಿನಲ್ಲೇ ಪ್ರಭವಿಸಿದವಳೇ ಕ್ಷೀರಾಭಿಷೇಕವ ಮಾಡುವೆನೋ ವಿವಿಧ ಭಕ್ಷ್ಯ ಭೋಜಗಳ ತಂದಿರೆ ನಮ್ಮ ದೇವಿ ನೈವೇದ್ಯವ ಸ್ವೀಕರಿಸೋ ವಿವಿಧ ಭಕ್ಷ್ಯ ಭೋಜಗಳ ತಂದಿರೆ ನಮ್ಮ ದೇವಿ ನೈವೇದ್ಯವ ಸ್ವೀಕರಿಸೋ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಏನೆಂದು ಕೊಂಡಾಡಲೇ ನಿನ್ನ ಏನೆಂದು ನಾ ಬೇಡಲೇ ಶ್ರೀಹರಿರಂದಿರದಲ್ಲಿರುವ ತಾಯೇ ಮುತ್ತಿನ ಮನೆ ಮಾಲೆಗಳ ತಂದಿರುವೆ ಶ್ರೀಹರಿರಂದಿರದಲ್ಲಿರುವ ತಾಯೇ ಮುತ್ತಿನ ಮನೆ ಮಾಲೆಗಳ ತಂದಿರುವೆ ನಮ್ಮಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಸುಪ್ರೇರಣಾಗಮ್ಮ ಸುಖವನ್ನು ನೀಡಮ್ಮ ಸುಪ್ರೇರಣಾಗಮ್ಮ ಸುಖವನ್ನು ನೀಡಮ್ಮ
ಅಮ್ಮ ಏನೆಂದು ಕೊಂಡಾಡಲಿ ನಿನ್ನ ಏನೆಂದು ನಾ ಬೇಡಲಿ ಏನೆಂದು ಕೊಂಡಾಡಲಿ ನಿನ್ನ ಏನೆಂದು ನಾ ಬೇಡಲಿ ಲಕ್ಷ್ಮೀ ಜಯಲಕ್ಷ್ಮೀ ಶ್ರೀಮನ್ ಮಹಾಲಕ್ಷ್ಮೀ ಲಕ್ಷ್ಮೀ ಜಯಲಕ್ಷ್ಮೀ ಶ್ರೀಮನ್ ಮಹಾಲಕ್ಷ್ಮೀ ಏನೆಂದು ಕೊಂಡಾಡಲಿ ನಿನ್ನ ಏನೆಂದು ನಾ ಬೇಡಲಿ ಏನೆಂದು ಕೊಂಡಾಡಲಿ ನಿನ್ನ ಏನೆಂದು ನಾ ಬೇಡಲಿ. ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಅಮ್ಮ ಬಾರಮ್ಮ ಅಮ್ಮ ದರುಶನ ನೀಡಮ್ಮ ಅಮ್ಮ ಬಾರಮ್ಮ ಅಮ್ಮ ದರುಶನ ನೀಡಮ್ಮ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಪ್ರೀತಿಯ ತೋರುವ ಪ್ರೇಮಮಯೇ ಅಮ್ಮ ದಿನರ ಪಾಲಿನ ದಯಾಮಯೇ ಪ್ರೀತಿಯ ತೋರುವ ಪ್ರೇಮಮಯೇ ಅಮ್ಮ ದಿನರ ಪಾಲಿನ ದಯಾಮಯೇ ಅಮ್ಮ ನನಗೆ ಸಕಲವು ನೀವೇ ಅಮ್ಮ ನನಗೆ ಸಕಲವು ನೀವೇ ಅಮ್ಮ ನನಗೆ ಸಕಲವು ನೀವೇ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ ಅಭಯವಮ್ಮ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ ಅಭಯವಮ್ಮ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಮಮತೆಯ ಮಡಿಲಲ್ಲಿ ಮಲಗಿಸಮ್ಮ ನಿನ್ನ ಕರುಣೆಯ ಕಡಲಲ್ಲಿ ತೇಲಿಸಮ್ಮ ಮಮತೆಯ ಮಡಿಲಲ್ಲಿ ಮಲಗಿಸಮ್ಮ ನಿನ್ನ ಕರುಣೆಯ ಕಡಲಲ್ಲಿ ತೇಲಿಸಮ್ಮ ಅಮ್ಮ ನನಗೆ ಪ್ರಾಣವು ನೀನೇ ಅಮ್ಮ ನನಗೆ ಪ್ರಾಣವು ನೀವೇ ಅಮ್ಮ ನನಗೆ ಪ್ರಾಣವು ನೀವೇ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ ಅಭಯವಮ್ಮ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ ಅಭಯವಮ್ಮ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತ್ನಿಯೇ ಶರಣಂ ಶರಣಂ ಕಂದನ ಕಣ್ಣಿನ ನೀರೊರಸಿ ಅಮ್ಮ ಕರೆದುಕೊಂಡೆ ನಿನ್ನ ಮಡಿಲಲ್ಲೇ ಕಂದನ ಕಣ್ಣಿನ ನೀರೊರಸಿ ಅಮ್ಮ ಕರೆದುಕೊಂಡೆ ನಿನ್ನ ಮಡಿಲಲ್ಲೇ ಅಮ್ಮ ನನಗೆ ಸರ್ವವು ನೀವೇ ಅಮ್ಮ ನನಗೆ ಸರ್ವವು ನೀವೇ ಅಮ್ಮ ನನಗೆ ಸರ್ವವು ನೀವೇ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ
भगवान पत्निये शरणं शरणं भवव बेरेसिद पुष्पांजलि अम्म कीर्तने माडिद गीतांजलि भवव बेरेसिद पुष्पांजलि अम्म कीर्तने माडिद गीतांजलि अम्म नಮಗೆ ದೈವವು ನೀವೇ ಅಮ್ಮ ನನಗೆ ದೈವವು ನೀವೇ ಅಮ್ಮ ನನಗೆ ದೈವವು ನೀವೇ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ ಅಭಯವಮ್ಮ ನಂಬಿ ಬಂದೆವು ನಾವಮ್ಮ ನಿನ್ನ ಕರಗಳೇ ನಮಗೆ ಅಭಯವಮ್ಮ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತಿಯೇ ಶರಣಂ ಶರಣಂ ಶ್ರೀ ಭಗವತಿಯೇ ಶರಣಂ ಶರಣಂ ಭಗವಾನ್ ಪತಿಯೇ ಶರಣಂ ಶರಣಂ अम्मा तेरी चरणों के यदि धूल जो मिल जाए अम्मा तेरी चरणों के यदि धूल जो मिल जाए सच कहता हूँ मेरी तकदीर बदल जाए
ಗೊರ ಪೋವಡು ದೇವಿನೊರ ತೋಡು ಕೈ ಮುಗಿದ ನಮವರ ಅಡ್ಡಬೂರಡು ನಮ ಒಂಜಾದ ದೇವಿನ ಭಜನೆ ಮಲ್ಪೊಡು ನಮ ಒಂಜಾದ ದೇವಿನ ಭಜನೆ ಮಲ್ಪೊಡು ಕೋಪಿನೇ ಪಾ ನಮ ತೋಪಿನೇ ಕೋಪಿನೇ ಪಾ ನಮ ತೋಪಿನೇ ಪೋವೋಡು ತೋವಡು ಕಾರು ಗಡ್ಡ ಬೋರಡು ಪೋವೋಡು ತೋವಡು ಕಾರು ಗಡ್ಡ ಬೋರಡು ಕಡಿಲು ಗೊರ ನಮ ಕಡಿಲು ಗೊರ ಪೋವಡು ದೇವಿನೊರ ತೋವಡು ಕಡಿಲು ಗೊರ ಪೋವಡು ದೇವಿನೊರ ತೋವಡು ಕೈ ಮುಗಿದು ಭಕ್ತಿಡು ಅಡ್ಡ ಬೋರಡು ಕೈ ಮುಗಿದು ಭಕ್ತಿಡು ಅಡ್ಡ ಬೋರಡು ನಮ ಒಂಜಾದ ದೇವಿನ ಭಜನೆ ಮಲ್ಪೊಡು ನಮ ಒಂಜಾದ ದೇವಿನ ಭಜನೆ ಮಲ್ಪೊಡು ನಮ ಒಂಜಾದ ದೇವಿನ ಭಕ್ತಿ ಮಲ್ಪೊಡು ನಮ ಒಂಜಾದ ದೇವಿನ ಭಕ್ತಿ ಮಲ್ಪೊಡು ಕಟಿಲಡು ಒಲ್ಲೇರು ನಮ್ಮ ಉಳ್ಳ ದೇವಿಯೇ ಕಟಿಲಡು ಒಲ್ಲೇರು ನಮ್ಮ ಉಳ್ಳ ದೇವಿಯೇ ದುರ್ಗಾ ಪರಮೇಶ್ವರಿ ಪುದರ ಅಪ್ಪನ ದುರ್ಗಾ ಪರಮೇಶ್ವರಿ ಪುದರ ಅಪ್ಪನ ದುರ್ಗಾ ಪರಮೇಶ್ವರಿ ದೇವಿ ಜಗದೀಶ್ವರಿ ದುರ್ಗಾ ಪರಮೇಶ್ವರಿ ದೇವಿ ಜಗದೀಶ್ವರಿ ಸಾರತನೋದು ಪುದರ ಅಪ್ಪನ ಸಾರತನೋದು ಪುದರ ಅಪ್ಪನ ಕಡಿಲು ಗೊರ ಪೋವಡು ದೇವಿನೊರ ತೋವಡು ಕಡಿಲು ಗೊರ ಪೋವಡು ದೇವಿನೊರ ಅಡ್ಡ ಬೋರಡು ಕೈ ಮುಗಿದು ಭಕ್ತಿಡು ಅಡ್ಡ ಬೋರಡು ಕೋಪಿನೇ ಪಾ ನಮ ತೋಪಿನೇ ಪಾ ಕೋಪಿನೇ ಪಾ ನಮ ತೋಪಿನೇ ಪಾ ಪೋವೋಡು ತೋವಡು ಕಾರು ಗಡ್ಡ ಬೋರಡು ಪೋವೋಡು ತೋವಡು ಕಾರು ಗಡ್ಡ ಬೋರಡು ಅಂಗಾರ ಶುಕ್ರಾರ ಗೌರಿ ಗೌಜಿಗೆ ಅಂಗಾರ ಶುಕ್ರಾರ ಗೌರಿ ಗೌಜಿಗೆ ಬಟ್ಟೆ ಬಿಂಗಾರದ ಐಸದಾನಿಗೆ ಬಟ್ಟೆ ಬಿಂಗಾರದ ಐಸದಾನಿಗೆ ಬಟ್ಟೆ ಬಿಂಗಾರ ಪೂಗೆ ದಯದ ಐಸಿರೋ ಬಟ್ಟೆ ಬಿಂಗಾರ ಪೂಗೆ ದಯದ ಐಸಿರೋ ಅಪ್ಪೇನ ಪೂಜೆಯ ಮಾರಿ ಸಿಂಗಾರ ಅಪ್ಪೇನ ಪೂಜೆಯ ಮಾರಿ ಸಿಂಗಾರ ಕಡಿಲು ಗೊರ ನಮ್ಮ ಕಡಿಲು ಗೊರ ಪೋವಡು ದೇವಿನೊರ ತೋವಡು ಕಡಿಲು ಗೊರ ಪೋವಡು ದೇವಿನೊರ ತೋವಡು ಕೈ ಮುಗಿದು ಭಕ್ತಿಡು ಅಡ್ಡ ಬೋರಡು ಕೈ ಮುಗಿದು ಭಕ್ತಿಡು ಅಡ್ಡ ಬೋರಡು ಕೋಪಿನೇ ಪಾ ನಮ ತೋಪಿನೇ ಪಾ ಕೋಪಿನೇ ಪಾ ನಮ ತೋಪಿನೇ ಪಾ ಪೋವೋಡು ತೋವಡು ಕಾರು ಗಡ್ಡ ಬೋರಡು ಪೋವೋಡು ತೋವಡು
ತೂವಡು ಕಟಿಲ ಬರ ಪೋವಡು ದೇವಿನೊರ ತೂವಡು ತೂವಡು ಕಾರು ಕಟ ಪೂರಡು ಪೋವಡು ಕಾರು ಕಟ ಪೂರಡು. ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ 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 ಕಟೇಲು ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ನಂದನೆಯ ಮಧ್ಯದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಮಲ್ಲಿಗೆ ಪ್ರಿಯಳಿಗೆ ಚೆಲ್ಲಿದರು ಮಲ್ಲಿಗೆಯ ಗಜರಾಜನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಕಟೀಲಮ್ಮನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಕಟೀಲಮ್ಮನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಧರ್ಮಸ್ಥಳ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಧರ್ಮಸ್ಥಳ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ನೇತ್ರಾವತಿ ಮಧ್ಯದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ನೇತ್ರಾವತಿ ಮಧ್ಯದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಮಂಜುನಾಥನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಮಂಜುನಾಥನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಸುಬ್ರಹ್ಮಣ್ಯ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಸುಬ್ರಹ್ಮಣ್ಯ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ವಾಸುಕಿಯ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ವಾಸುಕಿಯ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಸುಬ್ರಹ್ಮಣ್ಯನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಸುಬ್ರಹ್ಮಣ್ಯನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಕಾಪು ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಮಾರಿಗುಡಿಯ ಮಧ್ಯದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಸಂಪಿಗೆ ಪ್ರಿಯಳಿಗೆ ಚೆಲ್ಲಿದರು ಮಲ್ಲಿಗೆಯ ಮಾರಿಯಮ್ಮನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಮಾರಿಯಮ್ಮನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಉಡುಪಿ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಅಷ್ಟಮಠದ ಮಧ್ಯದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಸ್ವಾಮಿಗಳ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಶ್ರೀಕೃಷ್ಣನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಶ್ರೀಕೃಷ್ಣನ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಕೊಲ್ಲೂರು ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಕೊಲ್ಲೂರು ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಮೂಕಾಂಬಿಕೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಮೂಕಾಂಬಿಕೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಶಬರಿಮಲೆ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಶಬರಿಮಲೆ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಕರ್ಪೂರ ಪ್ರಿಯನಿಗೆ ಚೆಲ್ಲಿದರು ಮಲ್ಲಿಗೆಯ ಅಣ್ಣಪ್ಪ ಸೋದರಗೆ ಚೆಲ್ಲಿದರು ಮಲ್ಲಿಗೆಯ 18 ಮೆಟ್ಟಲಿಗೆ ಚೆಲ್ಲಿದರು ಮಲ್ಲಿಗೆಯ
ಮಲ್ಲಿಗೆಯ ಅಯ್ಯಪ್ಪನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಅಯ್ಯಪ್ಪನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಶಿರಡಿ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಶಿರಡಿ ಕ್ಷೇತ್ರದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಸಾಯಿಬಾಬನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಸಾಯಿಬಾಬನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ ಚೆಲ್ಲಿದರು ಮಲ್ಲಿಗೆಯ ಡೊಂಬಿವಲೆ ನಗರಿಯಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಡೊಂಬಿವಲೆ ನಗರಿಯಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಬೀಜಮತೆಯ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಬೀಜಮತೆಯ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಸಿರಿನಾಡ ಸಂಘದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ಸಿರಿನಾಡ ಸಂಘದಲ್ಲಿ ಚೆಲ್ಲಿದರು ಮಲ್ಲಿಗೆಯ ವಿಘ್ನರಾಜನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ವಿಘ್ನರಾಜನ ಪಾದ ಮೇಲೆ ಚೆಲ್ಲಿದರು ಮಲ್ಲಿಗೆಯ ಚೆಲ್ಲಿದರು ಮಲ್ಲಿಗೆಯ ಜಗದಂಬೆಯ ಪಾದಕ್ಕೆ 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 ಚೆಲ್ಲಿದರು ಮಲ್ಲಿಗೆಯ ಈ ಜಗದಂಬೆನ ಸನ್ನಿಧಿಡು ಭಜನಾ ಅವಕಾಶ ಕೊರ್ನ ಯಕ್ಷಕಲಾ ವೃಂದ ಸಂಸ್ಥೆ ಅಂಚನೆ ಶ್ರೀ ಜಗದಂಬ ಮಂದಿರದ ಸರ್ವ ಪದಾಧಿಕಾರಿಗಳಿಗೆ ಸಿರಿನಾಡ ವೆಲ್ಫೇರ್ ಶಿಕ್ಷಣದ ಪರವಾದ ಸೋಲ್ಮೇನು ಸಂದ ಒಂದಿಲ್ಲ ಅಂಚನೆ ಎಂಕ್ಲೆಗಿನಿ ಭಜನೆಗೆ ಹಾರ್ಮೋನಿ ಸಹಕಾರ ಕೊರ್ನ ಈಶ್ವರ್ ಕೋಟ್ಯಾನ್ ಮೇರೆಗ್ಲ ಸೋಲ್ಮೇಲು ಅಂಚನೆ ತಬಲಡು ಸಹಕಾರ ಕೊರ್ನ ಸುಪ್ರೀತ್ ಮೇರೆಗ್ಲ ಸೋಲ್ಮೇಲೆ ಸಂದ ಒಂದು ಈ ಭಜನಾ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡ್ತಂದಿಲ್ಲ ಯಕ್ಷಕಲಾ ಹೇಮಮಯೇ ಮುನಿಗನ ಮಂಡಿತ ಮೋಕ್ಷ ಪ್ರದಾಯಿನಿ ಮಂಜುಳ ಭಾಷಿಣಿ ವೇದನುತೆ ಅಂಕಜವಾಸಿನಿ ದೇವಸು ಪೂಜಿತ ಸದ್ಗುಣ ವರ್ಷಿಣಿ ಶಾಂತಿಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಆದಿರತ್ನಿ ಸದಮಾಲಯ ಮಾಂ ಐಕಲಿ ಕಲ್ಮಶನಾಶಿನಿ ಕಾಮಿನಿ ವೈದಿಕ ರೂಪಿಣಿ ವೇದಮಯೇ ಕ್ಷೀರ ಸಮುದ್ರವ ಮಂಗಳ ರೂಪಿಣಿ ಮಂತ್ರ ನಿವಾಸಿನಿ ಮಂತ್ರನುತೆ ಮಂಗಳದಾಯಿನಿ ಅಂಬುಜವಾಸಿನಿ ದೇವಗಣಾಶ್ರಿತ ಪಾದಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಚಾನರತ್ನ ಪಾಲಯ ಮಾಂ ಜಯ ವರವರ್ಣಿನಿ ವೈಷ್ಣವಿ ಭಾರತಿ ಮಂತ್ರ ಸ್ವರೂಪಿಣಿ ಮಂತ್ರಮಯೇ ಸುರಗಣ ಪೂಜಿತ ಶ್ರೀಕಫಲಾಪ್ರದ ಜ್ಞಾನ ವಿಕಾಸಿನಿ ಶಾಸನುತೆ ಭವಭಯಹಾರಿಣಿ ಪಾಪ ವಿಮೋಚಿನಿ ಸಾಧು ಜನಾಶ್ರಿತ ಪಾದಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಧೈರ್ಯಲಕ್ಷ್ಮಿ ಸದಾ ಪಾಲಯ ಮಾಂ ಜಯ ಜಯ ದುರ್ಗತಿ ನಾಶಿನಿ ಕಾಮಿನಿ ಸರ್ವಫಲಾಪ್ರದ ಶಾಸಮಯೇ ಗಜ ಪದಾತಿ ಸಮಾವ್ರತ ಪರಿಜನ ಮಂಡಿತ ಲೋಕನುತೆ ಹರಿಹರ ಬ್ರಹ್ಮ ಸುಪೂಜಿತ ಸೇವಿತ ಪಾಪ ನಿವಾರಿಣಿ ಪಾದಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಗಜಲಕ್ಷ್ಮಿ ಸದಪಾಲಯ ಮಾಂ ಐಕಲ್ಯವಾಹಿನಿ ಮೋಹಿನಿ ಚಕ್ರಿಣಿ ರಾಗ ವಿವರ್ಧಿನಿ ಜ್ಞಾನಮಯೇ ಗುಣಗಣವಾರಿಧಿ ಲೋಕಹಿತೈಷಿಣಿ ಸರಸಪ್ತ ಭೂಷಿತ ಗಾನಸುತೆ ಸಕಲ ಸುರಾಸುರ ದೇವ ಮುನೀಶ್ವರ ಪಾನವ ವಂದಿತ ಪಾದಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಸಂತಾನ ಲಕ್ಷ್ಮಿ ಸದಪಾಲಯ ಮಾಂ ಜಯ ಕಮಲಾಸಿನಿ ಸದ್ಗುಣದಾಯಿನಿ ಜ್ಞಾನ ವಿಕಾಸಿನಿ ಜ್ಞಾನಮಯೇ ಅನುದಿನಮರ್ಚಿತ ಕುಂಕುಮ ದೋಸರ ಭೂಷಿತ ವಾಸಿತ ವಾದ್ಯನುತೆ ಕನಕ ದುರಾಸತಿ ವೈಭವ ವಂದಿತ ಶಂಕರ ದೇಶಿಕ ಮಾನ್ಯ ಪದೇ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ವಿಜಯ ಲಕ್ಷ್ಮಿ ಸದಾ ಪಾಲಯ ಮಾಂ
श्रीमाता सुरेश्वरी भारती भार्गवी शोक विनाशिनी चक्रमये मणिमय भूषित कर्ण विभूषण शांति समावृत हास्य मुखे नवनिधि दायिनि कलिमलहारिणि कामित फलप्रद हस्तयुते जय जय हे मधुसूदन कामिनि विद्यालक्ष्मी सदा पालय मां दिमि दिमि दिं दिमि दिं दिमि दिं दिमि दुन्दु विनाद सम्पूर्णमये गम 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 शङ्खनिनाद सुवाद्यनुते वेद पुराणितिहास सुकोटिक वैदिक मादक दर्शयुते जय जय हे मधुसूदन कामिनि कनलक्ष्मी सदा पालय मां जय जय हे मधुसूदन कामिनि कनलक्ष्मी सदा पालय मां जय जय हे मधुसूदन कामिनि कनलक्ष्मी सदा पालय मां अम्मा अष्टलक्ष्मी सदा पालय मां ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರದ 2ನೇ ವರ್ಷದ ಆಜನೇ ದಿನದ ಈ ನವರಾತ್ರಿ ಉತ್ಸವದ ಭಜನೆ ಸೇವೆಯನ್ನು ಕುರಿತನಗಲು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಡೊಂಬೋಲಿ ಮಕ್ಕಳಿಗೆ ಎಂಕಲು ಸಂಸ್ಥೆದ ಪರವಾದ ಪುನರಪಿ ಹೃತ್ಪೂರ್ವಕ ಧನ್ಯವಾದ ಕೊರಂದುಲ್ಲ ಅಂಚನೆ 4 ವರ್ಷ ಈ ಅಪ್ಪನ ಸನ್ನಿಧಾನಡು ಸೇವೆ ಮಲ್ಪನ ಭಾಗ್ಯನು ಅಕಲೆಗೆ ಅಪ್ಪೆ ಒದಗಾದ ಕೊರಡು ಬಂದು ಎಂಕಲು ಸಮಿತಿದ ಪರವಾದ ಅಪ್ಪೆಡ ಪ್ರಾರ್ಥನೆ ಮಲ್ತನು ಅಂಚನೆ ಸನ್ನಿಧಾನದ ಎದುರು ಹೋದು ಅಪ್ಪನ ಗಂಧ ಪ್ರಸಾದನ ನಿಕಲು ಸ್ವೀಕಾರ ಮಲ್ಪಡು ಬಂದು ಎಂಕುಲು ನಿಕಲ್ಡ ವಿನಂತಿ ಮಲ್ತಂದಿಲ್ಲ ಇತ್ತೆ ಕೆಲವೇ ಪುರ್ತರು ನಮ್ಮನೆ ಸಂಸ್ಥೆದ ಯೂತ್ ವಿಂಗ್ದ ಸದಸ್ಯರು ಹಿಡಿದು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ರೂಪಡು ರತ್ಯನುಪಕ ನಡಪರೆಂಡು ಐಕ್ ಮಾತ ಕಲಾಭಿಮಾನಿಲು ಕಲಾ ಬಂಧುಲು ನಿಕುಲು ಅಂಚನೆ ಶಿಸ್ತುಡು ಸಂಯಮಡು ಕೊಲ್ದು ಅವೆನ್ನ ಪೊರ್ಲು ಮಲ್ತು ಕೊರಡು ಬಂದು ಎಂಕಲು ಸಂಸ್ಥೆದ ಪರವಾದಕ್ಕೆ ಅನ್ನೊಂದಿಲ್ಲ ಅಶ್ವಿತ್ ಓಲುತ್ತನಲ್ಲ ದಯದಿದ್ದು ಸ್ಟೇಜ್ ದೈಟ ಬರಡು ಬಂದೆ ಅನ್ಕೆ ಅನ್ನೊಂದಿಲ್ಲ ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರದ 2ನೇ ವರ್ಷದ ಆಜನೇ ದಿನದ ಈ ಪರ್ವಕಾಲದ ಭಜನದ ಸೇವೆಯನ್ನು ಕೊಡ್ತೀರಿ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಡೊಂಬೋಲಿ ಮಕ್ಕಳಿಗೆ ಯಾನು ಪುನರಪಿ ಧನ್ಯವಾದ ಪನೊಂದು ಅಪ್ಪನ ಸನ್ನಿಧಾನದ ಇಟ್ಟಬಹುದು ಏಕಲ್ಲ ಅಪ್ಪನ ಗಂಧ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಅಂಚನೆ ಏಕಲ್ಲ ಕಿರು ಗೌರವಾರ್ಪಣೆ ಕಿರ್ ಗೆತನೋಡು ಪಂದು ಎಂಕಲು ಸಮಿತಿದ ಪರವಾದಕ್ಕೆ ಅನ್ನೊಂದಿಲ್ಲ ಅಂಚನೆ 4 ವರ್ಷ ಈ ಅಪ್ಪನ ಸನ್ನಿಧಾನೋಡು ಬತ್ತದು ಭಜನೆ ಸೇವೆಯನ್ನು ಕೊರ್ಪಿನ ಆ ಅವಕಾಶನ ಅಪ್ಪ ಅಕಲಿಗೆ ಕೊರಡು ಬಂದು ಎಂಕಲು ಅಪ್ಪ ಜಗದಂಬೆಡ ತರತಕ್ಕಾದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪುವ ನಿಖಿಲ್ ಕೊಟ್ಟಿಯನ್ ವೈಟತ್ತನಲ್ಲ ವೇದಿಕೆ ದೈಟ ಬರಡು ದಯದಿದ್ದು ನಿಖಿಲ್ ಕೋಟಿಯನ್ ದಯದಿದ್ದು ಅರ್ಜೆಂಟ್ ಇತ್ತೆ ಒಂಜಿ 10 ನಿಮಿಷದ ಸಮಯಾವಕಾಶಡು ಎಂಕಲು ಜಗದಂಬ ಯೂತ್ ವಿಂಗ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪ ದಯದಿದ್ದು ಅದ ಮುಟ್ಟ ತಾಳ್ಮೆ ಸಂಯಮಡು ಕಲಾಭಿಮಾನ ನಿಕುಲು ಕುಲ್ದು ಎಂಕಲಿಗೆ ಸಹಕಾರ ಕೊರಡು ಬಂದು ಸಂಸ್ಥೆದ ಪರವಾದ ವಿನಂತಿ ಮಲ್ತಂದಿಲ್ಲ
ಹಲೋ ಯಕ್ಷಕಲಾ ಸಂಸ್ಥೆ ಜಗದಂಬ ಮಂದಿರದ 2ನೇ ವರ್ಷದ ಆಜಿನ ದಿನದ ಈ ಅಪ್ಪನ ಪರ್ವಕಾಲದ ದಿನಟು ಇತ್ತೆ ಭಜನೆ ಸೇವೆಯನ್ನು ಕೊರನಗಲು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಡೊಂಬೋಲಿ ನೆತ್ತ ಮಾತಾ ಸದಸ್ಯರ್ನ ಅಪ್ಪನ ಸನ್ನಿಧಾನದ ಇಟ್ಟಬಹುದು ಅಪ್ಪನ ಗಂಧಪ್ರಸಾದನ ಸ್ವೀಕಾರ ಮಲ್ಪಡು ಅಂಚನೆ ಕಲ್ಲಂಜಿ ಕಿರು ಕಾಣಿಕೆನ ಗೌರವಾರ್ಪಣ ಸ್ವೀಕಾರ ಮಲ್ಪಡು ಬಂದು ಎಂಗುಲು ಸಮಿತಿದ ಪರವಾದ ನಿಕಲ್ಡ ವಿನಮ್ರ ವಿನಂತಿ ಮಲ್ತೊಂದಲ್ಲ
ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರದ 2ನೇ ವರ್ಷದ ಈ ಆಜಿನ ದಿನದ ಪರ್ವಕಾಲದ ನವರಾತ್ರಿ ಉತ್ಸವದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಈತ ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರ ಯೂತ್ ವಿಂಗ್ ಹಿಡಿದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರೆಂಡು ಈತ ಕೆಲವೇ ಪೊರ್ತುಡು ಎಂಗುಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪ ದಯದೇದು ಮಾತೆರ್ಲ ಶಾಂತಚಿತ್ತ ರೀತಿ ಕುಲ್ದು ಈ ಕಾರ್ಯಕ್ರಮನು ಅತ್ಯಂತ ಯಶಸ್ವಿ ಮಲ್ತುಕೊಂಡು ಬಂದು ಎಂಗಳು ನಿಕಲ್ಡ ವಿನಮ್ರ ವಿನಂತಿ ಮಲ್ತೊಂದಿಲ್ಲ ಐದು ಬೊಕ್ಕ ಅಜಕರ್ ಜಯಶೆಟ್ಟಿ ಮೇರ್ನ ನಿರ್ದೇಶನದ ಮೂಢನಂಬಿಕೆ ಪಂಪಿನ ತುಳು ಸಾಮಾಜಿಕ ಕಿರು ನಾಟಕಲ ನಡಪರೆಂಡು ನೆಕ್ಕಲ ನಿಕಲು ಶಾಂತಚಿತ್ತ ರೀತಿ ಕುಲ್ದು ಎಂಗಳಿಗೆ ಸಹಕಾರ ಕೊರಡು ಬಂದು ಯಾನಕ್ಕೆ ಏನೊಂದಿಲ್ಲ ಹಾಲು ಇತ್ತ ಕೆಲವೇ ನಿಮಿಷಗಳು
ಎಂಗಲ ಯಕ್ಷಗಾನ ಸಂಸದ ಯೂತ್ ವಿಂಗ್ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಕೆಲವು ಡ್ಯಾನ್ಸ್ ಪ್ರದರ್ಶನ ಕೊರಲೇರು ದಯದೇದು ನಿಖಲು ಕಲಾಭಿಮಾನ ಅತ್ಯಂತ ಶಾಂತಚಿತ್ತ ರೀತಿಯಲ್ಲಿ ಕುಲ್ದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತುಕೊಂಡು ಬಂದು ಸಂಸದ ಪರವಾದ ವಿನಂತಿ ಮಲ್ತಂದಿಲ್ಲ ಆಯ್ತು ಪಕ್ಕ ಈ ನೃತ್ಯ ಕಾರ್ಯಕ್ರಮ ಮುಗಿಬೇಕ ಅಜಕಾರ್ ಜಯಶೆಟ್ಟಿ ನಿರ್ದೇಶನದ ಮೂಢನಂಬಿಕೆ ಪಂಪಿನ ತುಳು ಸಾಮಾಜಿಕ ನಾಟಕವನ್ನು ಗೊಬ್ಬುದೋಜಾಂದುಲೇರು ಮೋಕೆದ ಹವ್ಯಾಸಿ ಕಲಾವಿದರು ಓಲ್ಡ್ ಡೊಂಬೋಲಿ ನೆಕ್ಕಲ ನಿಖಲು ಅತ್ಯಂತ ಶಾಂತಚಿತ್ತ ರೀತಿಯಲ್ಲಿ ಕುಲ್ದು ಈ ರಡ್ಡು ಕಾರ್ಯಕ್ರಮನ ಎಂಕಲ ಯಶಸ್ವಿ ಮಲ್ತುಕೊಂಡು ಬಂದು ಎಂಕಲು ನಿಕಲ ಸಂಸದ ಪರವಾದಿ ವಿನಮ್ರ ವಿನಂತಿ ಮಲ್ತಂದಿಲ್ಲ ಕಲಾಭಿಮಾನಿಲ ಕಲಾ ಬಂಧುಲ ಇತ್ತ ಕೆಲವೇ ಸಂಸದ ಯೂತ್ ವಿಂಗ್ದ ಜವನೇರು ಅಕಲೆಗೆ ನಿಕಲು ತಾಟಿಪತ್ತು ಸ್ವಾಗತ ಮಲ್ಕೊಡು ಬಂದು ಕೂರ್ದಿನ ವೈದಿನ ಮಾತ ಕಲಾಭಿಮಾನಿಗಳ ಕೊಲ್ಕೇನೊಂದಿಲ್ಲ ಹಲೋ Hello, test. Hello, check. Test. ದಯದೇದು ಸೇರಿದಿನ ಕಲಾಭಿಮಾನಿಗಳ ವಿನಂತಿ ಆಯ್ನತಿ ಬೇಗ ನಿಕಲು ಶಾಂತಚಿತ್ತ ರೀತಿಯಲ್ಲಿ ಕುಲ್ಲೋಡು ಬಂದೆ ಕೊಲ್ಕೇನೊಂದಿಲ್ಲ Check. Hello.
वक्रतुंड महाकाय कोटि सूर्य समप्रभ निर्विघ्नं कुरुवे देवो सर्वकार्येषु सर्वदा विघ्नगु विघ्न निवारक आदु पुनचित्तन महागणपति देवरिगे नी तप्प अड्डोंबूरुंदु ಈ ಕ್ಷೇತ್ರಡು ಮೆನ್ಕುನ ಚಿತ್ತನ ಶಕ್ತಿ ಜಗದಂಬೆ ಅಪ್ಪೆಗಳ ತರತಗ್ಗ ಒಂದು ನಮಕ್ ತಾಂಕಂಡ ತಮ್ಮಲಾದ ಪೆತ್ತಿಂಡ ಅಪ್ಪೆದ ಮೂವದ ಜಕ್ಕೆಳ್ಳಿಗುಲ್ಲಾದ ಅಮೃತದ ಸಿರಿಮೆರೆ ಕೊರದು ಕಾಪುದೀದ ಕಾತೊಂದು ಬೈದಿನ ಚಿತ್ತನ ಕಾರ್ಣಿಕದ ಚಿತ್ತೊಳಗೆ ತರತಗ್ಗ ಒಂದು ಈ ಕಾರ್ಯಕ್ರಮಕ್ಕೆ ಪ್ರಾರಂಭ ಮಲ್ತೊಂದುಲ್ಲ ಬಂದುಳೆ ಕುಡರಿರಾಮೆ ಕುಡರಿರಾಪಾದ ಕಡಲ ಉಡಲನ್ನು ತುಳಿತದು ಸಾಧನೆ ಬತ್ತದು ಸೋದನೆ ಮಲ್ತದು ಒಂದು ಮಲ್ದಿನ ತುಳುವ ರಾಜ್ಯ ಇಂಚಿತ್ತಿನ ತುಳುವ ರಾಜ್ಯಡು ನಮ್ಮ ಪುಟ್ಟಡು ನಾಡ ಏನಂಡಲ நின்றருள் பூரிவாய் வாரண மாமுக விநாயகனே பஞ்சபூதம் சூழ் உலகில் வாழ்பவர் நெஞ்சம் நிறைந்து அருள்பவனே பஞ்சபூதம் சூழ் உலகில் வாழ்பவர் நெஞ்சம் நிறைந்து அருள்பவனே தஞ்சம் என்றே பதமலர் பணிந்திடவே தரணியில் உயர்ந்திட வரமருள் வரதா வாரண மாமுக விநாயகனே சீர்மிகு நடனோ செய்யோ வாமன ரூபனே எல்த சிந்தையில் என்றோ நின்றருள் பூரிவாய் வாரண மாமுக விநாயகனே பூதகணங்களும் போற்றி மகிழ்ந்திடும் பாதம் பணிந்தேன் கணநாதா பூதகணங்களும் போற்றி மகிழ்ந்திடும் பாதம் பணிந்தேன் கணநாதா வேதம் புகழ்ந்திடும் தேவ வணங்கிடும் நாதலயத்தினில் திகழ் வரதா வேதம் புகழ்ந்திடும் தேவர் வணங்கிடும் நாதலயத்தினில் திகழ் வரதா அஞ்ஞானம் தனை தீர்ப்பவனே மெய்ஞானம் தனை தருபவனே அஞ்ஞானம் தனை தீர்ப்பவனே மெய்ஞானம் தனை தருபவனே சித்தர் புகழ் வர சித்தி விநாயக பத்மாசனம் அமர்ந்தருள் தந்திடும் சித்தர் புகழ் வர சித்தி விநாயக பத்மாசனம் அமர்ந்தருள் தந்திடும் வாரண மாமுக விநாயகனே சீர்மிகு நடனம்
எல்ல சிந்தையில் என்றோ நின்றருள் பூரிவாய் வாரண மாமுக விநாயகனே ಖಂಡಿತವಾದ್ಲ ಬಾರಿ ಒಂಜಿ ಪೊರ್ಲ ಗಂಟಿದ ನೃತ್ಯದೊಟ್ಟಿಗೆ ಮಹಾಗಣಪತಿ ದೇವರನ್ನ ಸುತ್ತಿ ಮಲ್ತು ಕೊರಿಯರ ಜೋರಾಯಿನ ಚಿಂತನ ಕೈತಾಟಿ ಬಂದುಲೆ ಈ ಜೋಗ್ಲಿಗಾದ ಮೊಗಲಿಗೆ ನೆಂಪುದ ಕಾಣಿಗೆ ಬಗ್ಗ ಪುಷ್ಪ ಗೌರವ ಕೊರ್ರೆ ಅಮಿತ್ ಬಂಗೇರ ಮೆರೆಂಗ್ಲೆಪ್ಪೆ ವೇದಿಕೆಡು ಈ ನೃತ್ಯೋಡು ನಮ್ಮನೊಟ್ಟುಗಿತ್ತಿನ ಆತ್ಮಿ ಪೂಂಜಾ ನೀಕ್ಷಿಕಾ ಶೆಟ್ಟಿ ಅದಿತಿ ಮಂಜಾರ್ ಬಿಟ್ಟು ನಿಸರ್ಗ್ ಶೆಟ್ಟಿಗಾರ್ ಗೀತಿಕಾ ರಾಮಮೂರ್ತಿ ಅಶ್ರಿಯಾ ರಾಮಮೂರ್ತಿ ವಿದಿಶಾ ಗೋಟಿ ಮಕ್ಕಳಿಗೆ ಇಡೀ ತಂಡಗೂ ಅಮಿತ್ ಬಂಗೇರ ಮೇರೆ ಗೌರವ ಮಲ್ಪೊಡ್ ಪಡೆದೆ ಅನ್ಕೇನ್ವೆ ಹೊರ ಜೋರಾಯಿನ ಚಿಂತನ ಕೈ ತಾಟಿ ಬಂದುಲೆ ಕಿನಗಿನ್ಯ ಜೋಕುಲು ಬಾರಿ ಒಂಜಿ ಪೊರ್ಲ ಗಂಟದ ನೃತ್ಯ ನಿಗಲ್ನೆ ದುರ್ದಿಯರೆ ಕಾದ ಧನ್ಯವಾದಗಳು ಬಂಧುಳ ಖಂಡಿತವಾದ್ಲ ಒಂಜಿ ಸಂಸ್ಥೆ ಜಿಂದಾಂಡ ಒಂಜಿ ತಂಡ ನಡಪಡುಂದಾಂಡ ಒಂಜಿ ಕಾರ್ಯಕ್ರಮ ನಡಪಡುಂದಾಂಡ ಈಗ ಕೇವಲ ಒರಿಯೇ ನಲ್ತದ ಪ್ರಯೋಜನ ಇಜ್ಜಿಗೆ ಐಕ್ ಹಿರಿಯಕಿಲ್ನ ಆಶೀರ್ವಾದ ಪತ್ತಪ್ಪೆ ಬಾಲೆಲು ಒಟ್ಟಾದ ಅಂಚನೆ ಮಾತೆರ್ನಲ್ಲ ಪ್ರೋತ್ಸಾಹಿತನಿಂದಾಂಡ ಅವು ಕಾರ್ಯಕ್ರಮ ಬಾರಿ ಪೊರ್ಲುಡಾಪುಂಡು ಅದೇ ಅದೇ ಸ್ವರಕ್ಕೇನು ಜಂಕುಡಲ್ಲ ಅದೇ ದಾಗಿನ ಪನ್ನಗ ಯಾನ್ ಒಲ್ಪಾಂಡಲ ಪೋಂಡ ಜನಕ್ಲೆಗೆ ಯಾನ್ ಪಾತೇರ್ ಬಾವ ಯಾನ್ ಪಾತೇರ್ ಬಾಯ್ಜಿಂದಾಂಡ ಕಾರ್ಯಕ್ರಮದ ಲೆಕ್ಕ ಬೋಬುಜಿ ಐಕಾತಿ ಯಾನ್ ಕುಡೋರಕೇನ್ವೆ ನಿಗಲ್ಲ ಪ್ರೋತ್ಸಾಹ ತಿಕ್ಕುನಾ ಸ್ವರ ಬರ್ಪುಜಿ ತಿಕ್ಕುನಾ ದಾಗಿನ ಪನ್ನಗ ನೆಕಡೆ ಬನ್ನಗ ಬಂಡೇರು ಯುವಕೇರ್ನ ಪ್ರೋಗ್ರಾಮ್ ಪಂದ ಐಕಾದ ಒಂಜಾತ್ ಜೋಶು ಒಂಜಾತ್ ಉಲ್ಲಾಸ ನಮಕ್ ಬೋಡು ಕಾರ್ಯಕ್ರಮದ ಕಡೆ ಮುಟ್ಟಲ ಬಂದುಲೆ ಅಂಚಾತು ಪುನಗ ನೆಕಡೆ ಪಂಡಿಲೆಕ್ಕನೆ ಸಂಸ್ಥೆ ನಡಬಡು ಅಂಡ ಒಂಜಾತ್ ಜನಕುಲು ಬೋಡು ಅಂತೂ ನಮ್ಮನ ಈ ಜಗದಂಬ ಯೂತುಡು ಒಂಜಿ ಬಾರಿ ಬೆಂತಿನ ಬಾರಿ ಇಂಗ್ಲಿಗೆ ಸಹಕಾರ ಮಲ್ದಿನ ಇಂಗಲೊಟ್ಟುಗು ಕೆಲಸ ಮಲ್ದಿನ ಶ್ರುತಿ ಅಮೀನ್ ಮೇರ್ ದಯ ಮಲ್ತಿದ್ದು ವೇದಿಕೆ ಬರಡು ಬಂದಾರಿಗೆ ವಿನಂತಿ ಶ್ರುತಿ ಅಮೀನ್ ಯಾನ್ ಎಚ್ಚದಾಲ ಪಂಡ್ರ ಬೋಬುಜಿ ದಾಗಿನ ಪನ್ನಗ ಮೇರೇನು ಮಾತಾರೆಲ್ಲ ಮಂದಿರೋಡು ತೂದೆ ಉಪ್ಪಾರು ಕೆಲವೇ ದಿನೊಟ್ಟು ಕೆಲವು ತಿಂಗಳು ಮದ್ಮೆ ಅದು ಪಿದವ್ರು ಬೋರಲ್ಲೇರಿ ಐಕಾದ ನನ್ನ ತುಂಬುಗು ನಮ್ಮನೊಟ್ಟು ಪೂಜೆರಿ ಅಂಡ ಪಿದವ್ಲ ಇರ್ನ ಸಾಕಾರ ಎಂಕ್ಲೆಗ್ ಬೋಡು ಐಕಾದ ಮೆರೆಗೆ ನೆಂಪುದ ಕಾಣಿಕೆ ಕೊರ್ರೆ ಆಶಾ ಗಣೇಶರಾವ್ ಮೇರೆ ದಯ ಮಲ್ತಿದ್ದಿ ವೇದಿಕೆ ಬತ್ತಿ ಮೇರೆಗೊಂಜಿ ಗೌರವ ಮಲ್ಪೊಡ್ ಬಂದೆ ಅನ್ಕೇನ್ವೆ ಖಂಡಿತವಾದ ಬಂದು ನಾನು ಪನಿ ಲೆಕ್ಕನೆ ಎಂಗುಲು ಈ ಯೂತ್ ವಿಂಗ್ ನಡಪುಡೊಂದು ಪನಗ ಎಂಗೆಲ್ಲ ಒಂಜಾತ್ ಕೆಲಸನು ನಿಗುಲ್ ಮಂಡೆ ಬೆಚ್ಚ ಮಲ್ಪೋಚ ಆರ ಆಫೀಸ್ ದ ಬೇರೆ ಬಿಸಿ ಇತ್ತಿನಿಂದಾಂಡಲ ಯಾನ್ ಉಲ್ಲೆ ಬಂದ್ಬಿನ ವ್ಯಕ್ತಿ ಜೋರಾಯಿ ನಚ್ಚಿತ್ತ ಒಂಜಿ ಕೈ ತಾಟಿ ಬಂದುಲೆ ಅರಿಗೆ ಗೌರವ ಮಲ್ಪೊಡ್ ಬಂದ್ ವಿನಂತಿ ಧನ್ಯವಾದಗಳು ಪಿದಾಡು ಪೋದ್ಲ ಪ್ರೋತ್ಸಾಹ ಅಂಚನೆ ಉಪ್ಪಡೆಂಗ್ಲಿಗೆ ನನ್ನ ಮಾತಿರ್ ದುಡ್ಪಿನತ್ತಿ ಬಂದುಲೆ ಖಂಡಿತವಾದ್ಲ ಬಾರಿ ಒಂಜಿ ಪೊರ್ಲ ಗಂಟಿಡು ಕಾರ್ಯಕ್ರಮದ ಪ್ರಾರಂಭದ ಆತಂಡು ಅಂಚನೆ ನನ್ನ ದುಂಬುಗು ನಿಗಲ್ನೆದುರು ಜಗದಂಬ ಯೂತದ ಜೋಕುಲು ಬರ್ರೆಗುಲ್ಲೇರಿ ಜಗದಂಬ ಮಂದಿರದ ಜೋಕುಲು ಒಂದುವೇ ಕ್ಷೇತ್ರಡು ಉಪ್ಪು ನಚ್ಚಿದ್ರೆ ಎಲ್ಲೆಲ್ಲ ಜೋಕುಲ ನೃತ್ಯ ನಿಗಲ್ನೆದುರು ಬರ್ರೆಗುಂಡು ಹೊರ ಜೋರಾಯಿ ನಚ್ಚಿದಿನ ಕೈ ತಾಟಿದವರು ಟಗ್ಲಿಗೆ ಮೋಕೆಡಿ ಎತ್ಕೊಂಡು ಬಂದುಲೆ सर्वमंगल मांगल्ये
ಮಜ್ಜಿಗೆಯೊಳಗಿನ ಬೇಳೆಯೊಂದೇ ಜನಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯೊಂದೇ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಖ್ಯದ ಲಕ್ಷ್ಮೀ ಬಾರಮ್ಮ ಕನಕವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕ್ಕೆ ಮಾನವ ಸಿದ್ಧಿಯ ತೋರೆ ಕನಕವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕ್ಕೆ ಮಾನವ ಸಿದ್ಧಿಯ ತೋರೆ ದಿನಕರ ಕೋಟಿ ತೇಜದಿ ಹೊಳೆವ ಜನಕರಾಯನ ಕುಮಾರಿ ಬಾರೆ ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅಕ್ಕಿ ಪಗಲದಿ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ ತಗಲದಿ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ ಸತ್ಯವ ತೋರುವ ಸಾರು ಸಜ್ಜನರ ಚಿತ್ತದಿ ಹೊಳೆಯುವ ಸತ್ಯವ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಹೊಳೆಯುವ ಪುತ್ತರಿಗೊಬ್ಬೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ధన్యవాదాలు భారీ మంచి పొరల గంటದ ನೃತ್ಯವನ್ನು ಕೊರಿಯರ್ ಜೋಕುಲು ವರ ಜೋರಾಯಣ ಚಿತ್ರ ಕೈತಾಟಿ ಬಂದುಲ ದಾಗಿದ್ ಬಂದಾಗ ಚಿತ್ರ ಮನೋರಂಜನೆ ಕಾರ್ಯಕ್ರಮ ಕೊರ್ರೆ ಮಗುಲು ಒಂಜಾತ ತಿನ್ನೋಡ್ದಿಂಚಿನಕ್ಕೆ ಪ್ರಯಾಸ ಬರೊಂದುಲ್ಲೆರಿ ನಿಖಿಲೆಗೆ ಮನೋರಂಜನೆ ಆಡು ಬಂದೆ ಕೈತಾಟಿದ ಸ್ವರ ಕುರೊಳಗೆ ಎನುಜಿ ಬಂದುಲ ಜೋರಾಯಣ ಚಿತ್ರ ಒಂಜಿ ಕೈತಾಟಿ ಜೋಕ್ಲೆಗೆ ಮೊಗಲೆಗೆ ನೆಂಬುದ ಕಾಣಿಗೆ ಕೊಂಡ್ರೆ ಸಚಿನ್ ದೇವಾಡಿಗ ಮೇರೆಗ್ಲೆಪ್ಪುವೆ ಸಚಿನ್ ದೇವಾಡಿಗ ಮೇರೆ ವೇದಿಕೆ ಬದ್ದಿದ್ದು ಮೊಗಲಿಗೆ ನೆಂಬುದ ಕಾಣಿಗೆ ಕೊರಡು ಬಂದು ವಿನಂತಿ ಧನ್ಯವಾದಗಳು ಅಂಚನೆ ಯಾನ್ ಎಕಡೆ ಪಂಡ ಒಂಜಾತ್ ಜವಾನರ ಒಟ್ಟು ಕೂಡುದು ಈ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲ ಬಂದು ಖಂಡಿತವಾದ್ಲ ಯಾನ್ ಪನಿ ಲೆಕ್ಕನೆ ಸಂಸ್ಥೆ ನಡಬುಡ್ನ ಆತ್ ಸುಲಭದ ಕೆಲಸ ಐಕಾದ್ ಎಂಕಲೊಟ್ಟುಗು ಕುಡೊಂಜೊಂಜಿ ವ್ಯಕ್ತಿ ನಮಕ್ ಉಲ್ಲೆರು ನಮ್ಮನೊಟ್ಟುಗು ಕೆಲಸ ಮಲ್ತಿನಾರು ವನಿತಾ ದೇವಾಡಿಗ ಮೇರ್ಲ ದಯ ಮಲ್ತಿದ್ ವೇದಿಕೆ ಬರಡು ಬಂದು ವಿನಂತಿ ಮೇರ್ಲ ಕೆಲವು ತಿಂಗಳು ಬಕ್ಕನೆ ನಮ್ಮನೊಟ್ಟುಗು ಉಪ್ಪುಜೇರು ಮೇರ್ಲ ಪಿದಾಯೂರು ಪೋರೆ ಗುಲ್ಲೇರು ಅಂಚ ದುಪ್ಪನಗ ಮೆರೆಗ್ಲ ನಳಿನಿ ಸುರೇಶ್ ದೇವಾಡಿಗ ಮೇರೆ ದಯ ಮಲ್ತದೆ ವೇದಿಕೆ ಬತ್ತಿದ್ದು ಮೇರೆಗ್ ಪುಷ್ಪಮಾನಾದಿಗೆ ಮಲ್ಪೊಡು ಬಂದೆ ಅನ್ಕೇನುವೆ ನಳಿನಿ ಸುರೇಶ್ ದೇವಾಡಿಗ ಮೇರೆ ನಳಿನಿ ಸುರೇಶ್ ಅಂಚನ್ ಮೇರೆ ದಾಗಿನ್ ಬಂದಾಗ ಶೇತೋಡು ಒಂದು 10 ಜನ ಕುಲ್ಲುಲ್ಲೇರು ಮಾತೆರ್ನಲ್ಲ ಬುಧರು ಮಂಡ್ಯ ದಿವರು ಒಂಚೂರು ಎಂಕ್ ದುನ್ನ ಪುಂಡ ಈಕಾದೆ ಮಲ್ಲೆದ್ ದಯ ಮಲ್ತದ್ ಎಂಕಲ್ನ ಯೂತ್ ಒಂಜಿ ಪಾರ್ಟಿಸಿಪೆಂಟ್ ಗೆ ಮೇರೆ ಗೌರವ ಮಲ್ಪೊಡು ಬಂದೆ ಅನ್ಕೇನುವೆ ವರ ಜೋರಾಯಣ ಚಿತ್ರ ಕೈತಾಟಿ ಬಂದುಲೆ ಎಂಗಲ ಓಲಾಂಡಲ ಫೋಟೋಸ್ ವಿಡಿಯೋಸ್ ಪೋಸ್ಟ್ ಮಲ್ತಿರ್ತಾರಂದಾಂಡ ವನಿತಾ ಅಕ್ಕ ಮೇರೆ ಯಾಪೋಗ್ಲ ಎಂಗಲೊಟ್ಟುಗೆ ಐತದೆ ಎಂಗಲೊಟ್ಟುಗೆ ಕೆಲಸ ಮಲ್ದಿನಾರು ಧನ್ಯವಾದಗಳು ಕಾರ್ಯಕ್ರಮದ ದುಮ್ಮ ದಿಕ್ಕಿಗೆ ಪೋಂದುಳ್ಳ ಬಂದುಳೆ ಏನಂದ್ ಬಂದಾಗ ಯಾನ್ ಈತನೆಟ ರಡ್ಡಿ ಡಾನ್ಸ್ ಆಂಡ್ ವಕಲ ಎಂಕ್ ಒಂಚೂರ್ಲ ಉಲ್ಲಾಸ ತೋಜೊಂದಿಜ್ಜಿ ದಾಯ್ಗೌ ಎನ್ನಲೆಕ್ಕರು ಚಾ ತಿಂಡಿ ಕಮ್ಮಿ ತಿಂತಾರ ಅಂದ್ ಬಯ್ಯ ದೇವಸ್ಥಾನೋಡೆ ಪೋತು ಕುಲ್ಲುಗಾರ ಅನ್ನ ಮಲ್ಪುಗ ಅಂಚ ಉಂಡಾ ಎಂಚ ಏರೋ ದೇವಸ್ಥಾನೋಡೆ ಕುಳಿತು ಮಲ್ಪೊಡು ದೇವಸ್ಥಾನೋಡೆ ಕುಳಿತು ತೂವೋಡು ಕಾರ್ಯಕ್ರಮವನ್ನು ಮಲ್ಪೊಡು ತೂವೋಡು ಓಲಾಂಡಲ ಏನಾಂಡಲ ಮಲ್ಪೊಡು వచ్చి ಮಲ್ಪುನ ಜೋಗೆ ಗೊಂಜಿ ಪ್ರೋತ್ಸಾಹ ಕೊರಡ ಬೊಚ್ಚ
ಕಾಲ್ ಎಂಕೆ ದೂರಡೆ ಆವಾಜ್ ಬರೋದು ಅವಲ ಯಾನ್ ಅಗ್ಲೆಕ್ ತೂ ಅಂತ ಬರೋದು ಲೈಕ್ ಆನ್ ಪಿರವದಗ್ಲೆಕ್ ತುಂಡ ಎಂಕೆ ಕಣ್ಣಿಗೆ ಲೈಟ್ ಬೂರು ನಮ್ಮ ಒಂಚೂರು ಬೋಡ ಬಚ್ಚ ಅಂಚ ಅರೆಗೆ ಎಣ್ಣಲೆ ಕೊಡ್ಬೇಕು ಒಂಜಿ ಪಾಯಸ ಇಷ್ಟ ಬಾಡ್ಲಿ ಒಂದು ಲಾಯ್ಕದ ವಿಸಿಲ್ ಬಾಡಿರಾರೆ ಖಂಡಿತ ನನ್ನದು ಮಗು ನಿಗಲ್ನ ಎದುರು ಫೆನಿಶ್ ಡ್ಯಾನ್ಸ್ ಅಕಾಡೆಮಿ ದಗುಲ್ ಬರೋದುಲ್ಲೇರೆ ಡೋಂಬಿಲಿದ ಸುಪ್ರಸಿದ್ಧ ಡ್ಯಾನ್ಸ್ ಅಕಾಡೆಮಿ ಪಂಡಲ ತಪ್ಪ ಒಂದು ಫೆನಿಶ್ ಡ್ಯಾನ್ಸ್ ಅಕಾಡೆಮಿ ಜೋರಾಯಣ ಚಿತ್ತನ ಕೈತಾಟಿದವರು ಟಗ್ಲಿಗೆ ಮೊಂಗೆಡಿ ಎತ್ಕೊಂಡ್ಗ ಬಂದುಲೆ ಬಾನುಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ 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 ಸುದೆದ್ದ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತುಜುವನು ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವೊಂದು ಬರುವನು ಮುಲೈಲೆತ್ತದ ಮಟ್ಟೆಲು ದಿಂಜಗ ನಮ್ಮ ತುಳುವ ಪೇಟು ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೆಸರ್ದ ಕಣ್ಣೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟು ಎರು ಗುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನೋಡು ಸಂಡೆ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಕಲ್ತರಿ ತಿಂಚಿನ ನೆಂಪು ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ಭೈರ ದೇವರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಗೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವರು ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂಗಪ್ಪೆ ಹಿರಿನ ಪೊರ್ಲನು ಸುಗರ್ಯರಪ್ಪ ನಮ್ಮ ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ಧನ್ಯವಾದ ಬಾರಿ ಒಂಜಿ ಪೊರ್ಲ ಗಂಟದ ನೃತ್ಯ ಬಂದುಳೆ ವರ ಜೋರಾಯಣ ಚಿತ್ರ ಕೈ ತಾಟಿದ ಆಗಿನ ಪಂಡಂದಾಂಡ
ಒಂದು ನಿತ್ಯ ಇವಾಗ కొంచెూరు ఉల్లాస దోజు కూడా చెప్పాను ఈయన చా బోడ కూడా మాదిరిలా వచ్చాడు జోరైన కైతాటి ಬಂದುಳೆ ಯಾನ್ ಫೆನಿಸ್ ಡ್ಯಾನ್ಸ್ ಅಕಾಡೆಮಿದ ಹೇಮಂತ್ ಕಾಂಚಲ್ತದ ವೇದಿಕೆ ಬರಡು ಬಂದ್ ವಿನಂತಿ ಮೊಗ್ಲೆಗೆ ಅಕ್ಷಯ್ ಶೆಟ್ಟಿ ಮೇರೆ ನೆಂಪುದ ಕಾಣಿಕೆಗಳು ಬಂದ್ ವಿನಂತಿ ಬಹುಶಃ ಹೇಮಂತ್ ಅಣ್ಣನ ಪರಿಚಯ ಏತ್ ಬಂಡಲ ಕಡಿಮೆನೆ ನಿಗ ಅರ್ನ ನೃತ್ಯ ತೂದು ನಿಗ್ಲೆ ಗೊತ್ತಾಂಡು ಆರ್ನ ಕೊರಿಯೋಗ್ರಾಫಿ ಏನ್ ಚೊಪ್ಪುನ್ ಬಂದ್ವರ ಜೋರೈನ ಕೈತಾಟಿ ಬಂದುಳೆ ದಾಗಿನ್ ಬಂದಾಗ ಮಾತ ಜವಾನರನ್ನು ಒಟ್ಟು ಮಲ್ತದು ಇಂಚಿತ್ತಿನ ಕಾರ್ಯಕ್ರಮ ಕೊರ್ಪಿನಾರಂಗಲ್ಲ ಹೇಮಂತನೆ ಅರೆ उनको दो फोटो ధన్యవాదాలు యాన్ పని లెక్కనే ತುಳುವೇರು ಪಣ್ಣಾಗ ಒಂಜಾತ್ ಉಲ್ಲಾಸ ಒಂಜಾತ್ ಜೋಶ್ ಬರ್ಪುಂಡ ಮಕತೆ ಅದೇ ಕುಡಲ ಸ್ವರಕೇನು ಜೇಂಕ ಅದೇ ಏನಲೆಕ್ಕೋಡಿ ಹೆಂಗ್ ಬಕ್ಕ ದಿವಕರನ್ನಡ ಬಂದು ಉಲಾಂಡಲ ಮಾತಾರಿಲ್ಲ ಎಕ್ಸ್ಟ್ರಾ ಚಾ ಕೊರ್ಪ ಉಡಾವ ಎಂಜ ಮಲ್ಲದ್ದು ಬಂದುಳೆ ದಾಗಿಂದ ಬಂದಾಗ ಈ ಡೆನ್ನನ ಪದ್ಯ ಬಂದಾಗನೇ ನಮಗ್ ಗೊತ್ತಾಂಡೆ ನಮ್ಮ ತುಳುವೇರಿಗೆ ಇತ್ತು ಉಲ್ಲಾಸ ಬಂಡನ್ನಾಡ ಐಕಾದ್ವರ ಜೋರಾಯಿನ ಕೈತಾಟಿ ಬಂದುಳೆ ದಾಗಿಂದ ಬಂದಾಗ ಒಂಜಿ ದೊಪ್ಪದ ಅಡಿಗೆ ನಮ್ಮ ಮಾತಿರ್ಲೆ ನೀವು ಒಟ್ಟಾತ ಬಹುಶಃ ಯಾನ್ ಏತ್ ಬಂಡಲ ಕಡಿಮೆ ನಮ್ಮ ತುಳು ಭಾಷೆ ಏತ್ ಶ್ರೇಷ್ಠ ಬಂಡನ್ನಾಡ ಪೋಯಿನ ಕಡೆಗೆ ಬಂದ್ಪೆ ನಮ್ಮ ಪುಟ್ಟುದಕ್ಕೆ ಎನ್ನಾಗ ಕೆಬಿಕು ಬೂರ್ದಿನ ಸ್ವರ ಶಬ್ದವು ತುಳುತ್ತಾ ನಮ್ಮ ನಾಲಾಯ್ ಬಂದನಾಗ ಪಿದಾಯ್ ಬೈದಿನ ಭಾಷೆಯು ತುಳುತ್ತಾ ನಮ್ಮ ಸಿರಿ ಸಿಂಗಾರದ ಕೋಲ ನೇಮದ ಕಲ್ಲುಕು ಬೋದು ಭಕ್ತಿಡಿಕೆ ನಚ್ಚಿತ್ತಿನ ದೈವದ ನುಡಿಕಟ್ಟವು ತುಳುತ್ತಾ ರಂಗ್ ರಂಗದ ಬಣ್ಣ ಮಾಡೊಂದು ಗೆಜ್ಜೆ ಕಟ್ಟೊಂದು ಯಕ್ಷಗಾನೋಡು ಪಾತ್ರ ನಚ್ಚಿತ ನುಡಿಯವು ತುಳುತ್ತಾ ಬಂದುಲೆ ನಮಕ್ ನಿದ್ರೆ ಬರಂದ ತಲಕ ಮಲಗ ಬಂದು ಪೊರಡೊಂದುಪ್ಪನಗ ಅಜ್ಜತ್ತಿನ ಜಕ್ಕೇಳಿ ತೊಂಕು ತೊಟ್ಟಿಲ್ಲಿ ಕೇಣಚ್ಚಿತಿನ ಅಜ್ಜಗತಿಯವು ತುಳುತ್ತಾ ಖಂಡಿತವಾದ್ಲ ಇಂಚಿತ್ತಿನ ಶ್ರೇಷ್ಠವಾದ ಉಪ್ಪುನ ಭಾಷೆ ಬಂಡವು ನಮ್ಮ ತುಳು ಭಾಷೆ ಬಂದುಲೆ ನಮ್ಮ ತುಳು ಭಾಷೆ ಬಂದುಲೆ ಖಂಡಿತವಾದ್ಲ ಇಂಚಿತ್ತಿನ ತುಳುವನಾಡು ಉಪ್ಪುನ ಗುಲ್ಲಮೂಲ್ ಅಂಚನೆ ಕಾರ್ಯಕ್ರಮದ ದುಮ್ಮು ದಿಕ್ಕಕ್ಕೆ ಹೋವೊಂದು ನಮಕ್ ಕುಡಂಜಿ ನಮ್ಮನ ತಂಡದ ಸದಸ್ಯ ಮಂಡಲದಪ್ಪ ಬಂದು ಭಾವಿಕಾ ಪೂಜಾರಿ ಮೇರೆ ದಯಮಲ್ತದು ವೇದಿಕೆ ಬರೋಡು ಒಂದು ವಿನಂತಿ ಮೇರೆಗೆ ರತ್ನಾವತಿ ಕೋಟ್ಯನ್ ಮೇರೆ ಬತ್ತದ ಗೌರವ ಮಲ್ಪೋಡು ಬಂದಿದೆ ಅನ್ಕೇನ್ವೆ ಖಂಡಿತವಾದ್ಲ ಮಗಳಿಗೆ ಗೌರವ ಮಲ್ಪುಂಡೊಂಜಿ ಮಲ್ಲ ಉದ್ದೇಶ ಬಂಡ ಮಗಳು ಎಲ್ಲಂಜಿ ಪಿದಾಯ ಊರು ಬೋದು ಎಂಕ್ಲೆಗೆ ಮಾತಾಡ್ದು ಬಿಡ್ರೆ ಬಲ್ಲಿ ಬಂದು ಐಗಾದ ದಾಗಿಂದ ಬಂಡ ಎಂಕಲ್ನೊಟ್ಟಿಗೆ ಒಟ್ಟುಗಿದ್ದು ಬೆಂತದು ಒವ್ವಾಂಡಲ ಒಂಜಿ ಕಜ್ಜೊಗು ನಡಬುಡೋದು ತಾಂಡ ಎಂಗುಲ್ಲ ಒಟ್ಟು ಗುಲ್ಲ ಬಂದ್ಬಿಡ ಚಿತ್ರ ಧೈರ್ಯ ಬತ್ತೊಂದು ಬೈದಿನ ಚಿತ್ರ ಈ ಜವಾನೇರು ನಮ್ಮ ರತ್ನಾವತಿ ಅಮ್ಮ ಓಲಿತ್ತಡಲ್ಲ ದಯ ಮಲ್ತದು ವೇದಿಕೆ ಬರಡು ಬಂದು ವಿನಂತಿ ದಾಗಿಂದ ಬಂದಾಗ ಸಮಯ ಒಂಚೂರು ಕಡಿಮೆ ಉಂಟು ನಮಕ್ಕೆ ಬಂದುಳೆ ನಮ್ಮ ಓಲ್ಬೋಂಡಲ ಪನ್ನರೆಗುಲ್ಲ ನಮ್ಮ ಸಂಸ್ಕೃತಿ ಒರಿಯೋಡು ನಮ್ಮ ಸಂಸ್ಕೃತಿ ಬುಲ್ಲಿಯೋಡು ಬಂಡೆ ಖಂಡಿತವಾದ ನಮ್ಮ ಸಂಸ್ಕೃತಿ ಒರಿಯೋಡು ನೆಕ್ ಕಾರಣ ನಮ್ಮ ಯುವಕಿಯರ ಅವಳು ಬಂದುಳೆ ನಮ್ಮ ಯುವಕಿಯರಿ ಜೋರಾಯಿನ ಚಿತ್ರ ಕೈತಾಟಿ ನಮ್ಮನೆ ಸದಸ್ಯರಿಗೆ ಕಾರ್ಯಕ್ರಮದ ದುಂಬ ದಿಕ್ಕುಗು ಪೋಂದುಳ್ಳ ಬಂದುಳೆ ನನ್ನ ದುಂಬುಗು ನಮ್ಮನೆ ದುರ್ಕು ರಂಜಿ ಒಂಜಿ ಭರತನಾಟ್ಯಂದ ಪೊರ್ಲ ಕಂಟಿದ ನೃತ್ಯ ಬತ್ತೊಂಬರೊಂದುಲ್ಲೆರೆ ರಿತ್ಕ ಸುವರ್ಣ ಮೇರೆ ಜೋರಾಯಿನ ಚಿತ್ತಿನ ಕೈತಾಟಿದ ಹೊರಟಾರೇನು ಮೋಕೆಡಿಗೆ ಎತ್ಕೊಂಡ್ಗ ಬಂದುಳೆ ಕುತಕತತಿಕಿಟತುಂ ತಜ್ಜುಂ ತಕತರಿದ ತರಿತ್ತನಜ್ಜುನುದ್ದಿಮಿ ತಕಜುಂ ತಕತರಿದೈ ತನಜ್ಜುನುದ್ದಿಮಿಕ್ಕಿಟ ತಜ್ಜುಂ ತಕತರಿ ತರಿ ತನಜ್ಜುನು ತಕಜುಂ ತಕತೆ ತನಜ್ಜುನುದ್ದಿ ತಜ್ಜುಂ ತರಿ ತರಿ ತನತ್ತಕಜುಂ ತರಿ ತನಜ್ಜುನು ತದಿಕಿಟತುಂ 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 ತಜ್ಜುಂ ತಕತರಿದ ತರಿತ್ತನಜ್ಜುನುದ್ದಿಮಿ ತಕಜುಂ ತಕತರಿದೈ ತನಜ್ಜುನುದ್ದಿಮಿಕ್ಕಿಟ ತಜ್ಜುಂ ತಕತರಿ ತರಿ ತನಜ್ಜುನು ತಕಜುಂ ತಕತರಿ ತನಜ್ಜುನುದ್ದಿಮಿ ತಜ್ಜುಂ ತರಿ
ತಕ ಜೊರಿದ ತರಿ ತನ ಜೊಣುತ್ತಿಮಿ ತಕ ಜುಂ ತಕ ಜೊರಿದೈ ತನ ಜೊಣುದ್ದಿಮಿ ಕಿಟ ತಜ್ಜುಂ ತಕ ತರಿ ಧರಿ ತನ ಜೊಣು ತಕ ಜುಂ ತಕ ತರಿ ಧರ ಜೊಣುದ್ದಿಂ ತಜ್ಜುಂ ತರಿ ತರಿ ತನ ತಕ ಜುಂ ತರಿ ತನ ಜೊಣು ತಕ ತಿಕ್ಕು ಕಡದಗದರ ಕಡದೋಂ ತಕ ತಿಕ್ಕು ಕಡದಗದರ ಕಡದೋಂ ತಕ ತಿಕ್ಕು ಕಡದಗದರ ಕಡದೋಂ மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ஒரு முறை மாமுகம் காட்டி செல்வாயோ மணிவண்ண மானம் காக்கவே சென்றாயோ ಧನ್ಯವಾದ ಮೇರೆನ್ ಗೌರವ ಮಲ್ಪರೆ ಪ್ರಕಾಶ್ ಸಾಲಿನ್ ಮೇರಿನ ದುಮ್ಮದಕ್ಕೆ ತೊಂದುಲ್ಲ ಮೇರೆ ನೆಂಪುದ ಕಾಣಿಕೆ ಕೊರ್ದು ಮೇರೆಗೆ ಗೌರವ ಮಲ್ಪಡ್ಪಣಕ್ಕೆ ಏನೊಂದುಲ್ಲ ಬಂದುಲ್ಲ ಒಂಜಿ ಬಾರಿ ಮಲ್ಲ ಅಭಿಮಾನದ ವಿಷಯದಾದ ಪಂಡಂದಾಂಡ ಒಂದುವೇ ರೀತಿಗ ಸುವರ್ಣ ಒಂದುವೇ ಸೇತೋಡಿತ್ತಿನ ಚಿತ್ತಿನ ಬಾಲ ಒಂದೇ ಎಂಕಲ್ನ ಕಲ್ಲಿಗೆ ಬಂಡಲ ತಪ್ಪ ಒಂದು ಮೇರೆ 26 ಜನವರಿ ಒಂಜಿ ದೆಲ್ಲಿದ ಮಾರ್ಚ್ ಪಾಸ್ಟ್ ಇಡಬಹುದು ಇಡೀ ನಮ್ಮ ಡೋಂಬಿವಲಿ ಪರಿಸರದ ಪುದರಿನ ಮೆನ್ಕಾದೇರಿ ಬಂದುಳೆ ಡೋಂಬಿವಲಿ ಪರಿಸರದ ಪುದರಿನ ಮೆನ್ಕಾದೇರಿ ವರ ಜೋರಾಯಣ ಕೈತಾಟಿ ನನಲ ಸ್ವರ ಕೇಂಜಿ ವರ ಜೋರಾಯಣ ಕೈತಾಟಿ ಇಂಚಿತ್ತಿನ ಜೋಗುಲ್ ಬೋದು ನನ್ನ ದುಮ್ಮುಗ್ ನಮ್ಮ ಪುದರಿನ ಮೆನ್ಕ ಒಂದುಲ್ಲೇರ್ ಬಂದ್ರೆ ಬಾರಿ ಖುಷಿ ಆಗುಂಡು ಧನ್ಯವಾದ ಅಂಚನೆ ಯಾನ್ ಎಕಡೆ ಕಾರ್ಯಕ್ರಮ ಪ್ರಾರಂಭ ಅನಪಂಡೆ ಕಾರ್ಯಕ್ರಮ ಕಜ್ಜ ಅತ್ತನಂದಾಂಡ ಒಂದು ಸಂಸ್ಥೆ ನಡಪಡುಂದಾಂಡ ಒಂದು 10 ಜನಗಳನ್ನ ಒಗ್ಗಟ್ಟಿತ್ತನಂದಾಂಡ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಬೋಪುನ್ಗೆ ಅಂಚಿತ್ತಿನ ಬರ್ತುಡು ನಮ್ಮ ನಮ್ಮ ಜವನರಿಗೆ ನಮ್ಮ ಯುವಕರಿಗೆ ಅಂಡ ಗೌರವ ಮಲ್ತ ಅಂತೂ ಒಂದು 10 ಸಂಸದ ಗುಲ್ಲ ಇತ್ತೇರು ಏರು ನಮಕ್ ಸಹಕಾರ ಮಲ್ದೇರು ನಮ್ಮನ ಒಟ್ಟು ಬೇಲೆ ಮಲ್ದೇರು ಐಡ್ದು ಬಾರಿ ಒಂಜಿ ಮುಖ್ಯ ಬುಧರ್ ಪಂಡಂದಾಂಡ ಸ್ಪರ್ಶ್ ಪ್ರತಿಷ್ಠಾನ ಪಂಡದು ಮೆತ್ತ ಕಾರ್ಯಕರ್ತ ಅದು ಪುನಃ ಸನ್ಮಾನ್ಯ ಶ್ರೀ ಸಚಿನ್ ದೇವಾಡಿ ಅಂಚನೆ ಪ್ರಕಾಶ್ ಸಾಲಿಯನ್ ಮೇರೆ ವೇದಿಕೆ ಬರಡು ಬಂದು ವಿನಂತಿ ಬಂದುಳೆ ಒಂದು ಸಂಸ್ಥೆ ಎಂಚ ಬಂದಂದಾಂಡ ನಮ್ಮ ಜಗದಂಬ ಯೂತ್ ವಿಂಗ್ ದೊಟ್ಟುಗು ಒಂಜಾತಿ ಕೆಲಸಡು ಒಟ್ಟುಗಿತ್ತಿದ್ದು ಆಶ್ರಮ ಪೋನಗಲ ಒಂಜಾತ್ ಸಹಕಾರ ಮಲ್ತದ್ದು ಒಂಜಿ ಡೊನೇಷನ್ ಒಂಜಿ ಅಮೌಂಟ್ ಕಲೆಕ್ಟ್ ಮಲ್ತದ್ದು ನಮಕ್ ಸಹಕಾರ ಮಲ್ತಿನ ಇಡೀ ತಂಡ ಹೊರ ಜೋರಾಯನ ಕೈತಾಟಿ ಮೊಗ್ಲೆಗ್ ಪ್ರಸಾದ್ ದೇವಾಡಿಗ ಮೇರೆ ವೇದಿಕೆ ಬದ್ದದ್ದು ಮಾನಾದಿಗೆ ಮಲ್ಪಡು ಬಂದಿದೆ ಅನ್ಗೇನುವೆ
ದಾಗಿನ ಪನ್ನಗ ಸಂಸ್ಥೆದ ಪ್ರೋತ್ಸಾಹ ಇತ್ತಿನಿಂದಾಂಡ ಸಂಸ್ಥೆ ಜಂಟಿಯಾದ ಬೇಲೆ ಮಲ್ತಿನಿಂದಾಂಡ ಕಾರ್ಯಕ್ರಮ ಉತ್ಸವ ಬಾರಿ ಬೊರ್ಲುಡುವರ ಜೋರಾಯಿನ ಕೈತಾಟಿ ನಮ್ಮನ ಯುವಕರಿಗೆ ಧನ್ಯವಾದ ಬಂಧುಲೆ. ಕಾರ್ಯಕ್ರಮಕ್ಕೂ ದುಂಬ ದಿಕ್ಕೂ ಕೊನೊಂದುಲ್ಲ ನನ್ನ ದುಂಬುಗೂ ನಿಗಲ್ನೆದುರು ಕೇಸರಿ ತಂಡದ ಗುಲ್ ಬರ್ರೆ ಗುಲ್ಲೇರಿ ಜೋಕುಲು ಏನ್ ಜೋಕುಲ್ ಬನ್ನಿ ಲೆಕ್ಕನೆ ನಿಗಲ ತಾಟಿ ಬೂರುಡು ಬಂದುಲು ದಾಗಿನ ಬನ್ನಗ ಒಂಜಾತ್ತೆ ದಿನೋಡ್ ದಿಂಚಿ ಪ್ರಯಾಸ ಮಲ್ತಿದ್ದೆ ನಿಗಲಿಗೆ ಮನೋರಂಜನೆ ಮಲ್ಪುನ ಕೆಲಸ ಮಲ್ಪುನಿ ಜೋಕುಲು ಜೋರಾಯಿನ ಕೈತಾಟಿ ದೊಟ್ಟುಗೆ ಕೇಸರಿ ತಂಡದ ಮೋಕೆಡಿ ಎತ್ಕೊಂಡ್ಗ ಬಂದುಲೆ. नुरवी पूर्वी प्रेम कृपा जयाची सर्वांगी सुंदर उदिशेंदुराची कंठी झळके माळ मुक्ता फळाची जय देव जय देव जय देव जय देव जय मंगल मूर्ती हो श्री मंगल मूर्ती दर्शन मात्रे मन कामना पूर्ती जय देव जय देव. लंबोदर तू विनायका तू वल्लोळेश्वर मोरया विघ्नेश्वर तू एकदंत तू मयुरेश्वरा मोरया. लंबोदर तू विनायका तू वल्लोळेश्वर मोरया विघ्नेश्वर तू एकदंत तू मयुरेश्वरा मोरया. वक्रतुंड तू गजमुखा तू सिद्धी विनायका. ಜೋರಾಯಿನ ಕೈತಾಟಿ ಬರೋಡು ಬಂದಿಲ್ಲ ಚಿತ್ತಿನ ನೃತ್ಯ ನಿಗಲ್ನೆದುರುಂಡು तू महाताज तू महेशाय तू मोरया चिंतामणि तू सिद्धिनायक गणाधीशाय मोरया. वक्रतुंड तू गजमुखा तू सिद्धि विनायका. वक्रतुंड तू गजमुखा तू सिद्धि विनायका. गजानन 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 गणराय गजानन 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 गणराय गजानन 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 गणराय गजानन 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 गणराय. ಧನ್ಯವಾದ. ಜೋರಾಯಿನ ಕೈತಾಟಿ ಬಂದುಲ ಜೋರಾಯಿನ ಕೈತಾಟಿ ದಾಗಿನ ಬನಗ ಇದೆಲ್ಲ ಜೋಕುಲು ಇಂಚಿತ್ತಿನ ನೃತ್ಯ ಕೊರಡು ಬಂದಾಂಡ ಅಗಲ್ಲೆಲ್ಲ ಪ್ರಯಾಸ ಮಸ್ತುಂಡ ಐಕಾದು ಜೋರಾಯಿನ ಕೈತಾಟಿ ಬಂದುಲೆ. ಮೊಗಲಿಗೆ ಮಾನಾದಿಗೆ ಮಲ್ಪರೆ ಅನಿತಾ ದೇವಾಡಿಗ ಮೆರೆನ್ನು ವೇದಿಕೆ ಎತ್ತೊಂದುಲ್ಲೆ ಮೊಗಲಿಗೆ ನೆಂಪುದ ಕಾಣಿಕೆ ಕುರಿತು ಮೊಗಲಿ ಮಾನಾದಿಗೆ ಮಲ್ಪಡುವಂತೆ ಅನ್ನ ವಿನಂತಿ ಮಲ್ತೊಂದುಲ್ಲೆ. ಈ ನೃತ್ಯ ನಮ್ಮನೊಟ್ಟಿಗಿತ್ತಿನ
कृष्या प्रणोद अडप, हानी दिनकर शेट्टी, भीष्मा वीरेंद्र शेट्टी, सुक्षित प्रकाश शेट्टी, पूर्विका उदय शेट्टी, अनुश्री जयपुजारी वरा जोराइना कैताटी ई जोक लेगाद ಧನ್ಯವಾದಗಳು ಬಂಧುಲೆ ಯಾನ್ ಬನ್ನಗನೆ ಪಂಡೆ ಸನಾತನ ಧರ್ಮವನ್ನು 19 ದಿನಗಳು ಎಂಗುಲು ಅಂಚಿತ್ತಿನ ಹಿಂದೂ ನಗುಲ್ ನಮ ಹಿಂದೂ ಪುನಚಿತ್ತಿನ ನಮ್ಮ ಸಂಸ್ಕೃತಿಯ ನಮುನದ ಅದೇ ಅದೇ ಹೆಂಗ್ ಕೊಡಲ್ಲ ಸ್ವರಕೇನುಜಿ ಅದೇ ಖಂಡಿತವಾದ್ಲ ನಮ್ಮ ದೇಶಡು ಒಂಜಿ ಸುಪ್ರಸಿದ್ಧವಾದ ಪುನಚಿತ್ತಿನ ಬಾರಿ ಶ್ರೇಷ್ಠ ನೃತ್ಯವು ಪಂಡ ಭರತನಾಟ್ಯಂ ಬಂದುಲೆ ಖಂಡಿತವಾದ್ಲ ಒಂಜಿ ಜಗತ್ತಡು ಓಲ್ ಬೋಂಡಲ ನಮ್ಮ ಭಾರತ ದೇಶಗೂ ಎದುರು ದುಮ್ಮು ದಿಕ್ಕು ದೀವು ನಚ್ಚಿತ್ತಿನ ಒಂಜಿ ನೃತ್ಯ ಪಂಡ ತಪ್ಪ ಒಂದವು ಭರತನಾಟ್ಯಂ ಬಂದುಲೆ ಅಂಚಿತ್ತಿನ ಬೊರ್ತುಡು ಪವಿತ್ರ ಇನ್ಸ್ಟಿಟ್ಯೂಷನ್ ದಗುಲು ಕುಡೊಂಜಿ ಪೊರ್ಲಗಂಡಿದ ಭರತನಾಟ್ಯಂ ನೃತ್ಯ ಬರೊಂದುಲ್ಲೇರಿ ಜೋರಾಯಿನ ಕೈತಾಟಿ ತೊಟ್ಟುಗಾಗ್ಲಿಕ್ಕೆ ಮೋಕೆಡಿ ಈ ವೇದಿಕೆಡಿ ಎತ್ಕೊಂಡ್ಗ ಬಂದುಲೆ अंबा शांभवी चंद्रमौली अंबा शांभवी चंद्रमौली अमलाभरण उमा पार्वती अंबा शांभवी चंद्रमौली अमला अपर्ण उमा पार्वती काली हैमवती शिवाति नयनी कार्त्यायनी भैरवी काली हैमवती शिवा त्रिनयनी कात्यायनी भैरवी शांभवी चंद्रमौली अमलाभरण उमा पार्वती काली हैमवती शिवा त्रिनयनी कार्त्यायनी
कात्यायनि भैरवी कात्यायनि भैरवी सग दनिद सानिद सग नि सानिद नि सग सा सग सानिद बनि सानिद पग ग पद नि सनि पद नि सग पग स ग सानि सानिद पग सनि द नि ग सनि द ग सानि द पद स ग पद नि सा अम्बा मोहिनी देवता त्रिभुवनी आनंद सदायिनी अम्बा मोहिनी देवता त्रिभुवनी आनंद सदायिनी वाणी पल्लव वाणी वेणु मुरली गान प्रिय झम तकिट झम तद्दित तकिट झम तधी गिणतम तकिट झम तकिट झम तद्दित तकिट झम तधी गिणतम तधी गिणतम तकिट झम तकिट झम तद्दित तकिट झम तधी गिणतम तधी गिणतम दिक्कु तधी गिणतम अंबानूपुर रत्न कंगणधरी अंबानूपुर रत्न कंगणधरी केयूर हारावली अंबानूपुर रत्न कंगणधरी केयूर हारावली जाति चंबक वैजयंती लहरी ग्रैवेय कैराजिता जाति चंबक वैजयंती लहरी ग्रैवेय कैराजिता धड़क गुतक धिकुतक तधिंगिण तुम तरि त जम तकिट तकता दीगे न तुम त धन त जम तकिट तकता दीगे न तुम त तरि त जम तकिट तक धन त जम तकिट तक तधिंगिण तुम तक तधिंगिण तुम तक दिक्कु तधिंगिण तुम वीणा वेणु विनोद मंडित कर वीरासन संस्थित वीणा वेणु विनोद मंडित कर वीरासन संस्थित चित्रूपी परदेवता भगवती श्रीराजराजेश्वरी ధన్యవాదాలు ಬಾರಿ ಒಂಜಿ ಪೊರ್ಲ ಗಂಟೆ ತಂದಿತ್ತೆ ಹೋಗ್ಲಿಗೆ ಮಾನಾದಿಗೆ ಮಲ್ಪರೆ ರೇಷ್ಮಾ ದೇವಾಡಿಗ ಮೇರೆ ದಯ ಮಲ್ತಿದ್ದು ಮಿತ್ತ ಮಾತ್ತರ ಬರ್ತದೆ ಆಗ್ಲಿಗೆ ನೆಂಬುದ ಕಾಣಿಗೆ ಅಂಚನೆ ಗೌರವ ಕೊಡು ಪಂದ್ ವಿನಂತಿ ಖಂಡಿತವಾದ್ಲ ಅಪ್ಪನ ಕ್ಷೇತ್ರೋಡು ಬಾರಿ ಪೊರ್ಲ ಗಂಟು ಶಾಂಭವಿ ಅಪ್ಪನೊಂಜಿ ಸ್ಮರಣೆ ಆಡ್ ಬಂದುಲೆ ಇಂಚಿತ್ತಿನ ಜೋಕುಲು ಇಂಚಿತ್ತಿನ ಭರತನಾಟ್ಯ ನೃತ್ಯ ಮಲ್ತೊಂದಿಗ್ಲಿ ಮನೋರಂಜನೆ ಮಲ್ಪುನೆಕುವರ ಜೋರಾಯಿನ ಕೈತಾಟಿ ಬಂದುಲೆ ಆಗ್ಲಿಗೆ
ಧನ್ಯವಾದ. ಅಂಚನೆ ನಮಕ್ ಏನ್ ಪಣಿ ಲೆಕ್ಕನೆ ಪ್ರೋತ್ಸಾಹ ಮಲ್ಪುನ ಜಾಸ್ತಿ ಜನಗಳು ರೈಡ್ ಇಲ್ಲ ಕುಡಂಜಿ 2 ಜನ ಬಾರಿ ಮುಖ್ಯವಾದ ಉಪುಣ ಚಿತ್ರನ ಪಂಡಲ ತಪ್ಪವನ್ ನಮಕ್ ಶ್ರೀಮತಿ ಶರ್ಮಿಳಾ ದಿವಾಕರ್ ರೈ ಅಂಚನೆ ಆಶಾ ರಾಜೇಶ್ ಕೋಟಿ ಅನ್ ಮಗುಲ್ ದಯಮಲ್ತದೆ ವೇದಿಕೆ ಬರಡು ಬಂದ್ ವಿನಂತಿ. ಶರ್ಮಿಳಾ ದಿವಾಕರ್ ರೈ ಅಂಚನೆ ಆಶಾ ರಾಜೇಶ್ ಕೋಟಿ ಅನ್ ದಯಮಲ್ತದೆ ವೇದಿಕೆ ಬರಡು ಬಂದ್ ವಿನಂತಿ. ದಯಮಲ್ತಿದ್ವರ ಜೋರಾಯ್ನ ಕೈ ತಾಟಿ ಬಂದುಳೆ ದಾಗಿನ್ ಪನ್ನ ಮೊಗ್ಲೆಗೆ ಗೌರವ ಕೊರ್ರಾಯನ್ ಪ್ರಸಾದ್ ದೇವಾಡಿಗ మీరు ದಯಮಲ್ತಿದ್ ವೇದಿಕೆ ಬರಡು ಬಂದು ವಿನಂತಿ. ಬಂದುಳೆ ಖಂಡಿತವಾದ್ಲ ಒಂಜಿ ಎಂಕ್ಲೆಗೆ ಈ ದಿನಟ ಯೂತ್ಗೂ ಒಂಜಿ 2 ವರ್ಷ ಆತಂಡೆ ಪ್ರತಿ ವರ್ಷಲ ಪರ್ಬದ ಬೊರ್ತುಗೂ ಎಂಕ್ಲೆಗ್ ಜೋಕುಲ ರಂಗೋಲಿ ಕಾಂಪಿಟಿಷನ್ ಒಂಜಾತ್ ಸಹಕಾರ ಮಲ್ತದು ಎಂಕ್ಲೆಗ್ ಪ್ರತಿ ಒಂಜಿ ಕಜ್ಜೋಗ್ಲ ಪ್ರೋತ್ಸಾಹ ಮಲ್ಪುನ ವ್ಯಕ್ತಿಲ್ ಪಂಡರ ತಪ್ಪ ಒಂದು ವರ ಜೋರಾಯ್ನ ಕೈತಾಟಿ ಬಂದುಲೆ ದಾಗಿನ್ ಪನ್ನಗ ಎಂಗ್ಲೆಗ್ ಯಾಪಲ ಪಂಡ್ರಗುಲ್ಲೇರು ಜೋಗ್ಲೆ ನಿಗುಲ್ ದುಂಪೋಲೆ ಎಂಗುಲ್ ಯಾಪಲ ನಿಗಲ ಪಿರಾಡುಲ್ಲ ಬಂದು ಧನ್ಯವಾದಗಳು ಧನ್ಯವಾದಗಳು. ಅಂಚನೆ ನನ್ನ ದುಂಬು ದಿಕ್ಕಿಗೆ ನಿಗಲ್ನೆದುರು ದೃಶ್ವಿ ಸಾಲಿಯನ್ ಬಾಲೆ ಬರ್ರೆಗುಂಡು ವರ ಜೋರಾಯ್ನ ಕೈತಾಟಿದ ಹೊರಟ ಆ ಬಾಲೆಗ್ಲ ನಮ್ಮ ಮೋಕೆಡ್ ವೇದಿಕೆಗೆ ಎತ್ಕೊಂಡ್ಗ ಯಾನು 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 ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಬುಡಪವೆ ಜವನರನ ಚಳ್ಳಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಬುಡಪವೆ ಜವನರನ ಚಳ್ಳಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ ಈಸಲಿ ಮಟರ್ ಮತ ಮಲಾಯಿ ಶಿವಮಲ್ ಪೊಚ್ಚನ ಮಾಮಿ ಓ ಮಾಮಿ ಉಂತಾಲೆ ಕಿರಿ ಕಿರಿ ಅಡ್ಜಸ್ಟ್ ಮಲ್ತೊಂದ್ ಬೋಲೆ ಎನ್ನ ಮಾಮಿ
ನಿನ್ನಂತೂ ಒಂದಿತ್ತಡ ಕಣ್ಣದ ನೋಟ ತಿರ್ಗದು ಬಿಡುವೆ, ಆ ನೋಟದ ಮಿತ್ತೆ ರೆಪ್ಪೆನದೀದು ಮುಚ್ಚಿದು ಬಿಡುವೆ. ತೋಜಂದಿನ ದೇವರನೆ ಕಣ್ಣಿಡೇದಿ ಒಂದಾದೆ, ಕಣ್ಣೆದುರುಡು ಯಾನುಲ್ಲೆ ತೋಜು ಜವ ಪೊಣ್ಣೆ. ನೋಟ ಬಂಗಾರ ಬಾಂಡುದೆ ಶ್ರೀವಲ್ಲಿ ನುಡಿಯೇ ಮಾಣಿಕ್ಯ ಬಾಂಡುದೆ. ನೋಟ ಬಂಗಾರ ಬಾಂಡುದೆ ಶ್ರೀವಲ್ಲಿ ತೆಲಿಕೆ ನವರತ್ನ ಬಾಂಡುದೆ. ಜೋರಾಯಿನ ಕೈತಾಟಿ ಉಂತಾರೆ ಬಲ್ಲಿ ಜೋರಾಯಿನ ಕೈತಾಟಿ ಬಂದುಲೆ ಜೋರಾಯಿನ ಕೈತಾಟಿ ಎಕಡೆ ಬಂದಾಗನೆ ಒನ್ಸ್ ಮೂರ್ ಬಂದಿರಿ ಏನೆಲ್ಲ ಕೊಡು ಅಲ್ತಿರ್ದ ಆರ್ತಿಗೆ ಬರ್ತಾವ ಒನ್ಸ್ ಮೂರ್ ಆ ಒಂದು ಬಕಲ ಬಾಲ್ಯದ ಒಂಜಿ ಧೈರ್ಯಗೂ ಜೋರಾಯಿನ ಕೈತಾಟಿ ಬಂದುಲೆ ದಾಗಿನ್ ಬಂದಾಗ ಒಂದು ಬ್ರಾಯಡಂಗುಲು ಇಲ್ಲದ ಪಿತಾಯ್ ಬರ್ರೆ ಬೋಡು ಒಂದಿತ್ತ ಇಂಚಿತ್ತಿನ ಅಪ್ಪೆಲ್ಲ ಒಂಜಿ ಮಲ್ಲ ಸೆಲ್ಯೂಟ್ ದಾಗಿನ್ ಬಂದಾಗ ಕಲೆ ಮಾತಾ ಕೋಡಿಗ್ಲ ಉಂಡು ಅಂಡ್ ಆ ಪ್ರೋತ್ಸಾಹ ಕೊರ್ಪಿನಗುಲು ಕಮ್ಮಿತ್ತಿನಗೆ ಕಲೆ ತುಂಬರ್ ಪೂಜೆ ಅಂತೂ ಇಂಚಿತ್ತಿನ ಕಲೆ ತೂವರ ಅಣ್ಣ ಮಗ್ಲೆ ಅಪ್ಪೆಲ್ಲ ಗೊರ ಜೋರಾಯಿನ ಕೈತಾಟಿ ಬಾಲೆ ಜನ ಬಂದುಲೆ. मेरे मानादिके मल बने विनीश देवाड़ी का मेरे दया मलते थे दुमति की बत्ती मेरे मानादिके मल पड़ बने ध्यान के नुए तुके बंदुले कुड़ाड़ा जोराइना कईताटी जोराइना ಧನ್ಯವಾದಗಳು ಅಂಚನೆ ಕಾರ್ಯಕ್ರಮಕ್ಕೂ ದುಮ್ಮುದಿಕ್ಕೂ ಒಂದೊಂದುಲ್ಲ ಬಂದುಲೆ ಏನೆಲ್ಲ ಕೊಡು ನಿಗ್ಲೆ ಗೊತ್ತಾದು ಪುಸಾರ ಪಿರಾವಡ್ ಬರ್ತಾನ ಏತ್ ಜೋಶು ಏತ್ ಉಲ್ಲಾಸ ನನ್ನ ದುಮ್ಮುಗುಂಡು ದಯ ಬಂಡ ಒಂದುವೇ ಕ್ಷೇತ್ರದ ಯೂತ್ ವಿಂಗ್ ನಗಲ್ಲ ನೃತ್ಯ ನಿಗಲ್ನ ಎದುರು ಬರ್ರೆಗುಂಡು ಜೋರಾಯಿನ ಕೈತಾಟಿದವರಡು ಮೋಕೆಳಗ್ಲೆಗೆ ಎತ್ಕೊಂಡ ಬಂದುಳೆ. ಎಂಕೆ ಸ್ವರ ಕೇಂಜಿ ಅನ್ ಪೋತು ಜೈತ ಮುಟ್ಟಲ ಜೋರಾಯಿನ ಕೈತಾಟಿ ಬಂದುಳೆ ಜೋರಾಯಿನ ಕೈತಾಟಿ ತೊಟ್ಟುಕು ಮಕ್ಳಿಗೆ ಮೋಕೆಡಿ ಎತ್ಕೊಂಡ. मुरी बंसी बजैया नंदलाला कन्हैया मुरी बंसी बजैया नंदलाला कन्हैया मुरी बंसी बजैया नंदलाला कन्हैया मुही मुही ऐसे नहीं छेड़ो सावरे सुन सुन माँ से नहीं खेलो दावरे जाके यशोदा से कह दूंगी रे कान्हा सो जा जरा ओ कान्हा सो जा जरा लुक छुप के तकियो ना मोही कान्हा सो जा जरा ओ कान्हा सो जा जरा लेनो से ना छोना मोही कान्हा सो जा जरा ओ कान्हा सो जा
छनननन छनछनाक पायल संग बाजे रंग धातिला धातिला दिदकिट दिदकिट दिला बाजे मृदंग धन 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 बाजे छम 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 छमाक झांझर झम झम झमाक घुंघरू गम गम गमाक चमक चम चमाके बाजे रे बाजे रे बाजे रे बाजे रे ढोल बाजे अनमोल मीठे मीठे इसके बोल आंखें इसकी गोल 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 तो ढम ढम बाजे ढोल हाँ हाँ छोरा है नटखट बोले है पटपट पर छेड़े तुझे बोले ऐसे बोल तो ढम ढम बाजे ढोल హలో ధన్యవాదాలు దయమల్తది జోరాయన కైతాటి బంధుల ಮೊಗ್ಲಿಗೆ ನೆಂಬುದ ಕಾಣಿಗೆ ಅಂಚನೆ ಮಾನಾದಿಗೆ ಗೊರ್ರೆ ದೀಕ್ಷಿತ್ ದೇವಾಡಿಗ ಮೇರು ಮಿತ್ತ ಮಾತಾಡ ಬರ್ತದೆ ಮೊಗ್ಲಿಗೆ ಮಾನಾದಿಗೆ ಮಲ್ಪೊಡ್ ಬರ್ದೆ ಅನ್ಕೇನು ದೀಕ್ಷಿತ್ ದೇವಾಡಿಗ ಮೇರು ವರ ಜೋರಾಯ್ನ ಕೈತಾಟಿ ಬಂದುಲೆ ದಾಗಿನ್ ಬಂದಾಗ ನಮ್ಮನೆ ಜವನಿರಿ ನಮ್ಮನೆ ಯುವಕಿಯರು ಇಂಚಿತ್ತಿನ ನೃತ್ಯ ಪ್ರದರ್ಶನ ಕೊಡ್ತಾರೆ ಜೋರಾಯ್ನ ಕೈತಾಟಿ ಬಂದುಲೆ ಜೋರಾಯ್ನ ಕೈತಾಟಿ ಧನ್ಯವಾದಗಳು ಅಂಚನೆ ಯಾನ್ ಯಕಾರ್ ದಿಂಚಿ ಒಂದ್ ಜಾತಿ ಜನಕ್ಲೆ ಗೌರವ ಕೊರೊಂದುಲ್ಲೆ ಒಂದ್ ಜಾತಿ ಜನಕ್ಲೆಗೆ ಇಂಗ್ಲೆ ಪ್ರೋತ್ಸಾಹ ಕೊಡ್ತೀನಿ ಧನ್ಯವಾದ ಪನ್ನೊಂದುಲ್ಲೆ ಅಂಚಿತ್ತಿನ ಬರ್ತುಡು ಒಂಜಿ ನಮ್ಮನೆ ಜಗದಮ್ಮ ಮಂದಿರದ ಕುಟುಂಬದ ವ್ಯಕ್ತಿ ಬಂಡಲ ತಪ್ಪ ಒಂದು ಸನ್ಮಾನ ಶ್ರೀಯುತ ರಾಜೇಶ್ ಕೋಟಿ ಅನ್ರಿ ಮೇರ್ಲದ ಯಮಲ್ತದ ವೇದಿಕೆ ಬರೋಡು ಬಂದವೇನಂತಿ ದಾಯಿಗಿಂದ ಬಂದಾಗ ಎಂಕುಲು ಒಂಜಿ ಹತ್ತು ಬೊರ್ತುಗು ಆಶ್ರಮ ಹತ್ತಿರಿಂದ ಅಂಡ ಒಲಾಂಡಲ ಈ ಹೊಸತ್ತು ಪ್ರಾಜೆಕ್ಟ್ ಪೋಂದು ಪನಗ ಎಂಗ್ಲೆಗ್ ಬೆರಿ ಸಹಾಯ ಆದಿತ್ತದ ಎಂಗ್ಲೆ ಬೆರಿ ಬೊಟ್ಟದು ಒಂಜಿ ಹತ್ತು ಒಂದಕ್ಕೆ ಕೆಲಸಕ್ಕೂ ಪ್ರೋತ್ಸಾಹ ಕೊಡ್ತಿನ ವ್ಯಕ್ತಿ ಬಂಡಲ ತಪ್ಪ ಒಂದು ಮೇರೆಗೆ ಪ್ರಸಾದ್ ಕೋಟಿ ಅನ್ ಮೇರೆ ದಯಮಲ್ತದ ವೇದಿಕೆ ಬರ್ತದೆ ಮಾನಾದಿಗೆ ಮಲ್ಪೊಡ್ ಬಂದಕ್ಕೆ ಏನುವೆ ಪ್ರಸಾದ್ ದೇವಾಡಿಗ ಮೇರು ದಯಮಲ್ತದ ವೇದಿಕೆ ಬರೋಡು ಬಂದ ವಿನಂತಿ ವರ ಜೋರಾಯ್ನ ಕೈತಾಟಿ ಬಂದುಳೆ ದಾಗಿಂದ ಬಂದಾಗ ಎಂಕ್ಲಿಗೆ ಮಾತರೆಗಿಲ್ಲ ಬೇರಿ ಬೊಟ್ಟುನ ಚಿತ್ತನ ಕೆಲಸವನ್ನು ಮಲ್ತೊಂದುಲ್ಲೆ ರಾಜೇಶನ್ನೆ ಅರಿಗಾದ ಧನ್ಯವಾದ ರಾಜೇಶನ್ನ ಒಂದು ನಿಮಿಷ ಈ ರಾತ್ ಸುಲಭಡ್ ಬಲ್ಪೊಚ್ಚಿ ಗೊತ್ತುಂಡು ಬಾರಿ ಅಮಸರಡುಲ್ಲಾರ್ ಬಂದೆ ಅಂತೂ ನಮ್ಮನೇ ಜವಾನೇರೆ ನಮ್ಮನೇ ಕುಟುಂಬದಗಳು ಮಾತೆರ್ಲ ಒಂಜಾದು ಪುನಗ ನಮ್ಮ ಜೋಕ್ಲೆಗೆ ಏನ ಬಂದ್ಪಾರ ಶ್ರೀ ಜಗದಂಬ ಯೂತ್ ನಮ್ಮನೆ ಯುವ ಸದಸ್ಯರು ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ಮಸ್ತ್ ಸಹಕಾರ ಮಲ್ಪರು ನವರಾತ್ರಿ ಮಹೋತ್ಸವ ಶುರುವಾವಡು ತುಂಬೆ ಅಕ್ಕಲೊಂಜಿ ಪ್ಲಾನ್ ಔಟ್ ಉಪ್ಪುಂಡು ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ಅವಡು ಪೊರ್ಲಾವಡು ನಮಕ್ ಹೆಚ್ಚದಲ ಬುರ್ಚಿ ಇನಿತ ವೇದಿಕೆದ ಕಾರ್ಯಕ್ರಮ ನಮಕ್ ಗೊತ್ತಾಗ್ಬಿಡು ಅಕಲು ಏತ್ ಲಾಯಕದ ಕಾರ್ಯಕ್ರಮ ಮಲ್ಪೇರು ಐದು ಬಕ್ಕ ಪ್ರತಿ ಒಂದು ಎಟ್ಲ ಸೋಷಿಯಲ್ ದಾಡ್ ಎಜುಕೇಶನ್ ದಾಡ್ ಮಸ್ತ್ ಎಡ್ಡೆ ಕೆಲಸ ಮಲ್ಪೇರು ಅಕಲು ದುಂಬುಗಳ ಮಸ್ತ್ ಎಡ್ಡೆ ವೇಲೆ ಮಲ್ಪಡೊಂದು ಅಪ್ಪೆ ಜಗದಂಬೆಡ ಪ್ರಾರ್ಥನೆ ಧನ್ಯವಾದ ಧನ್ಯವಾದ ರಾಜೇಶನ್ನ ಅಂಚನೆ ನನ್ನ ದುಂಬುಗು ನಿಗಲ್ನೆದುರು ತ್ರಿಶಕ್ತಿ ಪನ್ಬುಡ ಚಿತ್ರ ತಂಡ ಬರೊಂದುಂಡು ಜೋರಾಯ್ನ ಕೈತಾಟಿದವರು ಅಕ್ಲಿಗೆ ಮೋಕೆಡಿ ಮಾತಾಡಿಲ್ಲ ಎತ್ಕೊಂಡ್ಗ ಬಂದುಳೆ
साऱ्या या जगाला तू संजीवनी देते. उग्र रूपा मागे सुद्धा वात्सल्य वाहते. तुझ्या कृपा दृष्टीचे मी दान मागते. गोंधळ मांडिते ग आई, गोंधळ मांडिते. सर्वमंगल मांगल्ये शिवे सर्वार्थ साधिके शरण्ये त्र्यंबके देवी नारायणी नमोस्तुते. नारायणी नमोस्तुते. ओम शांती शांती शांती. दुर्गे दुर्घट भारी तुझ विण संसारी अनाथ नाथे अंबे करुणा विस्तारी. वारी वारी जन्म मरणाते वारी हारी पडलो आता संकट निवारी. जननी तारी माया तुझी अंबे कृपा करी. अंबे कृपा करी. तू ग दुर्गा तू भवानी तारी माया तुझी अंबे कृपा करी. अंबे कृपा करी. ಧನ್ಯವಾದ. ಬಾರಿಜಿ ಪೊರ್ಲಗಂಟಿದ ನೃತ್ಯ ಬಂದುಲ ಜೋರಾಯಿನ ಕೈತಾಟಿ ಖಂಡಿತವಾದ್ಲ ನಮ್ಮ ತುಳುವೇರು ಏನಾಲ ಮಲ್ಪೋಲಿ ಬಂದ್ಬಿಡ ಚಿತ್ರ ಪಾತ್ರ ಸುಲ್ಲತ್ತದ ಹಾಗಿಂದ ಮನಗ ಮಹಾರಾಷ್ಟ್ರದ ಮಣ್ಣಿಡಿತದು ಮರಾಠಿ ಜಾನಪದ ಕಲೆನ್ ಮೊಗುಲ್ ಪ್ರದರ್ಶನ ಮಲ್ತಾರೆ ಐಕಾತಿ ಜೋರಾಯಿನ ಕೈತಾಟಿ ಬಂದುಲವರ ಮೊಗ್ಲಿಗೆ ಮಾನಾದಿಗೆ ಗೊರ್ರೆ ನಿಶಾಂತ್ ರಾವ್ మీరు దయమల్తది వేదిక బద్దితో మొగ్లికి గౌరవ గౌరవ బంది అన్కేనువే.
ಧನ್ಯವಾದ. ಅಂಚನೆ ಕೇವಲ 2 ನಿಮಿಷಕ್ಕೆ ತೊಂದೊಂದುಲ್ಲ ದೇವರಿಗೆ ಉರ್ಲಗಂಟದ ಆರತಿಯ ಒಂದುಂಡು ಅಲ್ಪನೆ ಅಗಲಗಲ ಆಸನೋಡೆ ಗುಲೊಂದು ದುಮ್ಮದ ಪ್ರೊಜೆಕ್ಟ್ ಅಡಿ ನಿಗುಲು ಆರತಿ ಇಂತುವಲ್ಲಿ ಬಂದೆ ಅಂತ ಮಾತಾಡಕ್ಕೆ ಒಂದುಲ್ಲ. ದುರ್ಗಾ ನಮಸ್ಕಾರದ ಆರತಿಯ ಒಂದುಂಡು ಐಕಾದ್ ದಯಮಲ್ತದ ಏರಲಕ್ಕಂದೆ ಅಗಲಗಲನೆ ಆಸನ ಉಂಡ್ಕುಲೊಂದು ಪೊರ್ಲಗಂಟೆ ಆ ದೇವರನ್ನ ಆರತಿ ನಡಬಡ ಆತನಟ ಕೇವಲ 2 ನಿಮಿಷದ ಮುಂದೆ ತೊಂದೊಂದುಲ್ಲ. ಐದು ಪಕ್ಕ ಕೆಲವೇ ಕ್ಷಣೊಟ್ಟು ನಿಗಲ್ನೆದುರು ಮೂಢನಂಬಿಕೆ ಬಂದ್ಪುಣ ಚಿತ್ರ ಒಂಜಿ ಪೊರ್ಲ ಗಂಟದ ನಾಟಕವನ್ನು ಪ್ರದರ್ಶನಗ ಅವರಗೊಂಡು ಅಜ್ಜಗಾರ್ ಜಯಗರ್ ಅಜ್ಜಗಾರ್ ಜಯಶೆಟ್ಟಿ ಮೆರ್ನ ಮೂಢನಂಬಿಕೆ ಬಂದ್ಪುಣ ಚಿತ್ರ ವಾರಿ ಒಂಜಿ ಪೊರ್ಲ ಗಂಟದ ನಾಟಕ ನಿಗಲ್ನ ದುಮ್ಮು ದಿಕ್ಕಿಗೆ ಬರ್ರೆಗೊಂಡು ನೆಕ್ಲ ನಿಗಲ್ನ ಮಾತೆರ್ನಲ ಪ್ರೋತ್ಸಾಹ ಅಂಚನೆ ಒಪ್ಪೋಡು ಬಂದಿದೆ ಅನ್ಕೇನ್ವೆ. hol chi
ಹಲೋ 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 ಹಲೋ. ಧನ್ಯವಾದಗಳು ಬಂಧುಲೆ. ನನ್ನ ಅಖೇರಿದ ಕಡೆತ್ತವಾದ ಉಪ್ಪುನ ಚಿತ್ರ ಒಂಜಿ ನೃತ್ಯನಿಗಳೆದುರು ಬರ್ರೆಗೊಂಡು ಬಾರಿ ವಿಶೇಷ ಒಂದು ನೃತ್ಯ ದಾಯಿಗೆ ವಿಶೇಷ ಬಂದಾನ ಒಂದು ಆಯಿ ಬೊಕ್ಕನಿಗ್ಲಿ ಬನ್ಬೆ ಆತನೆಟ ಜೋರಾಯಿನ ಕೈತಾಟಿದ ಹೊರಟು ಪ್ರೋತ್ಸಾಹಡು ಸ್ಯಾಮ್ ಶ್ರೀ ಅಯ್ಯಪ್ಪ ಮಿತ್ರ ಮಂಡಲದ ಮಾತಾ ಜೋಗ್ಲಿಗೆ ಮೋಗೆಡಿ ಎತ್ಕೊಂಡ ಬಂಧುಲೆ. ಆರು ಮಲೆ ಜೇನು ಮಲೆ ಗುಂಜಿ ಮಲೆ ಗುಲ ಗುಂಜಿ ಮಲೆ 7 ಮಲೆ 77 ಮಲೆ ತಪ್ಪದೆ ನಡೆದು ನಾಟ್ಯವಾಡುವಂತ ನಮ್ಮ ಅಪ್ಪಾಜಿ ಮುಗ್ಗು ಮಗ ಒಂದ್ಸಲ ಉಗೇನ್ರಪ್ಪ. ತಂದನಾನಿ ತಂದನ್ನ ನಾನು ತಂದೆಯು ತಂದನಾನಿ ತಂದನ್ನ ನಾನು ಓ ಮಾದೇವ ತಂದನಾನಿ ತಂದನ್ನ ನಾನು ತಂದೆಯು ತಂದನಾನಿ ತಂದನ್ನ ನಾನು ಓ ಮಾದೇವ ತಂದನಾನಿ ತಂದನ್ನ ನಾನು ತಂದೆಯು ತಂದನಾನಿ ತಂದನ್ನ ನಾನು ಓ ಮಾದೇವ ತಂದನಾನಿ ತಂದನ್ನ ನಾನು ತಂದೆಯು ತಂದನಾನಿ ತಂದನ್ನ ನಾನು ಓ ಮಾದೇವ ತಂದನಾನಿ ತಂದನ್ನ ನಾನೇನು ತಂದೆಯು ತಂದನಾನಿ ತಂದನ್ನ ನಾನೇನು ಓ ಮಾದೇವ ತಂದನಾನಿ ತಂದನ್ನ ನಾನೇನು ತಂದೆಯು ತಂದನಾನಿ ತಂದನ್ನ ನಾನೇನು ಓ ಮಾದೇವ ರಾಜವ್ ಕಟ್ಕೊಂಡ್ ರಾಜ ಪಡೆದವಳೆ ನಮ್ ರಾಜವ್ವ ರಾಜವಾಳುವ ಕಂದನ್ ಪಡೆದಿಲ್ಲ. ರಾಜವ ಕೊಟ್ಕೊಂಡ್ ರಾಜವ ಪಡೆದವಳೆ ನಮ್ ರಾಜವ್ವ ರಾಜವಾಳುವ ಕಂದನ ಪಡೆದಿಲ್ಲ. ವಿಲ್ಯ ಕಟ್ಕೊಂಡ್ ಹಲ್ಲಿ ಪಡೆದವಳೆ ನಮ್ ರಾಜವ್ವ ಹಲ್ಲಿ ಆಡುವ ಕಂದನ್ ಪಡೆದಿಲ್ಲ. ವಿಲ್ಯವ ಕಟ್ಕೊಂಡ್ ಹಳ್ಳಿಯ ಪಡೆದವಳೆ ನಮ್ ರಾಜವ್ವ ಹಳ್ಳಿ ಆಳುವ ಕಂದನ ಪಡೆದಿಲ್ಲ. ತಂದನಾನಿ ತಂದನ್ನ ನಾನೋ ತಂದೆಯು ತಂದನಾನಿ ತಂದನ್ನ ನಾನು ಓ ಮಾದೇವ ತಂದನಾನಿ ತಂದನ್ನ ನಾನೇನು ತಂದೆಯೋ ತಂದನಾನಿ ತಂದನ್ನ ನಾನೇನು ಓ ಮಾದೇವ ಮಕ್ಕಳು ಬರುವ ನನ್ಗೆ ಕೊಟ್ಟರೆ ಬಸವನ್ನ ಮಾಡಿಸಿ ನಾನು ನಿನ್ಗೆ ಕೊಡ್ತೀನಿ. ಮಕ್ಕಳು ಬರುವ ನನಗೆ ಕೊಟ್ಟರೆ ಬಸವಣ್ಣ ಮಾಡಿಸಿ ನಾನು ನಿನಗೆ ಕೊಡ್ತೀನಿ. ಮಕ್ಕಳು ಬರುವ ನನ್ಗೆ ಕೊಟ್ಟರೆ ಬಸವನ್ನ ಮಾಡಿ ನಾನು ನಿನ್ಗೆ ಕೊಡ್ತೀನಿ. ಮಕ್ಕಳ ಬರುವ ನನಗೆ ಕೊಟ್ಟರೆ ಬಸವಣ್ಣನ ಮಾಡಿಸಿ ನಾನು ನಿನಗೆ ಕೊಡ್ತೀನಿ. ತಂದನಾನಿನ ತಂದ ನಾನೋ ತಂದೆಯೋ ತಂದನಾನಿನ ತಂದನ್ನ ನಾನು ಓ ಮಾದೇವ ತಂದನಾನಿ ತಂದನ್ನ ನಾನೇನು ತಂದೆಯೋ ತಂದನಾನಿ ತಂದನ್ನ ನಾನೇನು ಓ ಮಾದೇವ ತಂದನಾನಿ ತಂದನ್ನ ನಾನೋ ತಂದೆಯು ತಂದನಾನಿ ತಂದನ್ನ ನಾನೋ ಓ ಮಾದೇವ ತಂದನಾನಿ ತಂದನ್ನ ನಾನೋ ತಂದೆಯು ತಂದನಾನಿ ತಂದನ್ನ ನಾನೋ ಓ ಮಾದೇವ ತಂದನಾನಿ ತಂದನ್ನ ನಾನೇನು ತಂದೆಯು ತಂದನಾನಿ ತಂದನ್ನ ನಾನೇನು ಓ ಮಾದೇವ ತಂದನಾನಿ ತಂದನ್ನ ನಾನೇನು ತಂದೆಯು ತಂದನಾನಿ ತಂದನ್ನ ನಾನೇನು ಓ ಮಾದೇವ ಬಂದ ಭಕ್ತರ ಕಾಯೋ ಭಕ್ತ ಪ್ರಿಯ ಬಂದೆವು ನಾವು ನಿನ್ನ ನೋಡಕ ಮತ್ತೊಂದ್ಸಲ ಮಾದೇವಪ್ಪಗೆ ಉಗೇನ್ರಪ್ಪ. ಮುಂಗೊಂಡದ ಮಾದೇವನ್ಗೆ ಶರಣು ಶರಣಯ್ಯ ಮಾಯಾಗಾರ ಮಾದೇವನ್ಗೆ ಶರಣು ಶರಣಯ್ಯ
ತಂದೇವೋ ಅಯ್ಯ ಕಾಣಲೆಂದು ಮಾದೇಶ್ವರನ ಕಾಣಿಕೆ ತಂದೇವೋ ಅಯ್ಯ ಕಾಣಲೆಂದು ಮಾದೇಶ್ವರನ ಕಾಣಿಕೆ ನೀಡಿ ಧೂಪವ ಹಚ್ಚಿ ಬೆಳೆದೆವು ಮಾದೇಶ್ವರನ ಕಾಣಿಕೆ ನೀಡಿ ಧೂಪವ ಹಚ್ಚಿ ಬೇಡಿದೆವು ಮಾದೇಶ್ವರನ ಮುಂಗುಂಡದ ಮಾದೇವನ್ಗೆ ಶರಣು ಶರಣಯ್ಯ ಮಾಯಾಗಾರ ಮಾದೇವನ್ಗೆ ಶರಣು ಶರಣಯ್ಯ ಕಾಣಿಕೆ ತಂದೇವೋ ಅಯ್ಯ ಕಾಣಲೆಂದು ಮಾದೇಶ್ವರನ ಕಾಣಿಕೆ ತಂದೇವೋ ಅಯ್ಯ ಕಾಣಲೆಂದು ಮಾದೇಶ್ವರನ ಕಾಣಿಕೆ ನೀಡಿ ಧೂಪವ ಹಚ್ಚಿ ಬೆಳೆದೆವು ಮಾದೇಶ್ವರನ ಕಾಣಿಕೆ ನೀಡಿ ಧೂಪವ ಹಚ್ಚಿ ಬೇಡಿದೆವು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಬಂದೆವು ಸ್ವಾಮಿ ಬಂದೇವಯ್ಯ ಬಂದೆವು ನಾವು ನಿಮ್ಮ ನೋಡಲ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಬಂದೆವು ಸ್ವಾಮಿ ಬಂದೇವಯ್ಯ ಬಂದೆವು ನಾವು ನಿನ್ನ ನೋಡಲ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಕೋಗಿಲೆ ಎದ್ದು ಕೊಂಬೆ ನುರಿ ಕೂಗಿತು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಕೋಗಿಲೆ ಎದ್ದು ಕೊಂಬೆ ನೇರಿ ಕೂಗಿತು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಬಂದೆವು ಸ್ವಾಮಿ ಬಂದೇವಯ್ಯ ಬಂದೆವು ನಾವು ನಿನ್ನ ನೋಡಲ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಬಂದೆವು ಸ್ವಾಮಿ ಬಂದೇವಯ್ಯ ಬಂದೆವು ನಾವು ನಿನ್ನ ನೋಡಲ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಕೋಗಿಲೆ ಎದ್ದು ಕೊಂಬೆ ನೇರಿ ಕೂಗಿತು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಕೋಗಿಲೆ ಎದ್ದು ಕೊಂಬೆ ನುರಿ ಕೂಗಿತು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಬಂದೆವು ಸ್ವಾಮಿ ಬಂದೇವಯ್ಯ ಬಂದೆವು ನಾವು ನಿನ್ನ ನೋಡಲ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಬಂದೆವು ಸ್ವಾಮಿ ಬಂದೇವಯ್ಯ ಬಂದೆವು ನಾವು ನಿನ್ನ ನೋಡಲ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಕೋಗಿಲೆ ಎದ್ದು ಕೊಂಬೆ ನೇರಿ ಕೂಗಿತು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ ಕೋಗಿಲೆ ಎದ್ದು ಕೊಂಬೆ ನುರಿ ಕೂಗಿತು ಮಾದೇಶ್ವರನ ತಾಲು ಲೇಲು ಲೇಲೋ ಸುತ್ತಾನು ಲೇಲು ಲೇಲೋ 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 ಜೋರಾಯಿನ ಕೈತಾಟಿ ಬಂದುಲ್ಲ ಜೋರಾಯಿನ ಕೈತಾಟಿ ದಾಗಿನ ಬನ್ನಗ ಏನ್ ಎಕಡೆ ಬಂತ ಭಾರಿ ವಿಶೇಷವಾದ ಉಪನೃತ್ಯ ದಾಯಿಗೆ ಬಂದಂದ ಕರ್ನಾಟಕ ಸಂಘ ಮುಂಬೈ ಮುಲ್ಪರ್ ರಡ್ಡಿನೇ ಸ್ಥಾನೋಡು ಬಹುಮಾನ ಪಡೆದಿನ ಚಿತ್ರ ಉದಯ ತೊಂಡ ಬಂದುಳೆ ಉದಯ ತೊಂಡ ನೆಕ್ಕಿ ಭಾರಿ ಮುಖ್ಯವಾದ ಉಪನ ಪಾತ್ರ ದಾಯ ಪನ್ನಗ ಒಂದು ನಮ್ಮ ಡೋಂಬಿಲಿದ ಜೋಕುಲು ಬಂದುಲೆ ಒಂದು ನಮ್ಮ ಡೋಂಬಿಲಿದ ಜೋಕುಲು ಓಲ್ ಬೋಂಡಲ ನಮ್ಮ ಬುಧರ್ ರೈಸ್ ಅವನ ಜೋಕುಲು ಬಂದುಲೆ ಹೊರ ಜೋರಾಯಿನ ಕೈತಾಟಿ ಮೊಗಲೆಗಾದು ಅಂಚನೆ ತಂಡದ ಸಂಚಾಲಕರ ಹೇಮಂತ್ ಕಂಚನ್ ಮೇರೆ ಹೇಮಂತದ ವೇದಿಕೆ ಬೋರ್ಡ್ ಬಂದ್ ವಿನಂತಿ ಮೊಗ್ಲೆಗೆ ಭಾವಿಕಾ ಪೂಜಾರಿ ಮೇರೆ ನೆಂಬುದ ಕಾಣಿಕೆ ಕೊರತು ಗೌರವ ಮಲ್ಪೋಡ್ ಬಂದಿದೆ ಅನ್ಕೇನುವೆ ಬಹುಶಃ ಹೇಮಂತ್ ಅಣ್ಣನ ಒಂದ್ ಜಾತಿ ಕೊರಿಯೋಗ್ರಾಫಿ ನಿಗುಲು ರಡ್ಡ ನೃತ್ಯೋಡು ಈತನಟ ತೂದುಪ್ಪಾರು ವಾ ನಮುನದ ಕೊರಿಯೋಗ್ರಾಫಿ ಬಂದಿದ್ದಾರೆ ದಾಗಿಂದ ಬಂದ ಮನೋರಂಜನೆಗಳಂದು ನಮ್ಮ ಸಾಂಸ್ಕೃತಿಗಳಂದು ನಮ್ಮ ಜಾನಪದಗಳಂದು ಐಕಾದು ಹೇಮಂತ್ ಅಣ್ಣಗೋರ ಜೋರಾಯಿನ ಕೈತಾಟಿ ಬಂದುಲ್ಲ ಜೋರಾಯಿನ ಕೈತಾಟಿ ಅಂಚನೆ ಫ್ಯಾನಿಸ್ ಡ್ಯಾನ್ಸ್ ಅಕಾಡೆಮಿ ಬಂದ್ಬಿಟ್ಟು ಒಂಜಿ ಅಕಾಡೆಮಿಲ ಬೇರೆ ನಡಪಡೊಂದುಲ್ಲೇರು ಏರಾಯಿನಗುಲು ನೃತ್ಯ ಕಲ್ಪುನ ಆಸೈತ ನಂದ ದಯಮಲ್ತದ ಹೇಮಂತ್ ಅಣ್ಣಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಧನ್ಯವಾದಗಳು ಧನ್ಯವಾದ ಅಂಚನೆ ಸಮಯ ಒಂಚೂರು ಪಿರನಡದೊಂದುಲ್ಲ ಈಗಾದ ಕಾರ್ಯಕ್ರಮ ಮೂಲೆ ಮುಕ್ತಾಯ ಮತ್ತೊಂದುಲ್ಲ ಅಂತೂ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರ್ಪಿನ ಚಿತ್ತಿನ ರೆಡ್ಡು ಮಲ್ಲ ವ್ಯಕ್ತಿಲಿ ಪಟ್ಟ ತಪ್ಪ ಒಂದು ಸನ್ಮಾನ್ಯ ಶ್ರೀಯುತ ಹರೀಶ್ ಶೆಟ್ಟಿ ಅಂಚನೆ ದಿವಾಕರ್ ರೈಕುಲ್ ಮಗುಲ್ ದಯ ಮಲ್ತದು ವೇದಿಕೆ ಬರಡು ಬಂದು ವಿನಂತಿ ಸಂಸದ ಗೌರವ ಅಧ್ಯಕ್ಷರಾದ ಪುನಃ ಹರೀಶ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರಾದ ಪುನಃ ದಿವಾಕರ್ ರೈಕುಲು ದಯ ಮಲ್ತದು ವೇದಿಕೆ ಬರಡು ಬಂದು ವಿನಂತಿ
ದಾಯಕನ್ ಬಂದಂಡ ಇಂಗುಲು ಯುವಕಿಯರು ಒಲಾಂಡಲ ಏನಾಂಡಲ ಪೊಸತ್ ಕೆಲಸ ಮಲ್ಪುನುಂದಾಂಡ ಖಂಡಿತವಾದ್ಲ ಎಂಗ್ಲಿಗೆ ಹಿರಿಯಗಿನ ಆಶೀರ್ವಾದ ಬೋಡುಪುಣ ಐಕಾದ್ ಎಂಗ್ಲಿಗೆ ಪ್ರತಿ ಒಂಜಿ ಕೆಲಸೋಗ್ಲ ಪ್ರೋತ್ಸಾಹ ಕೊರ್ಪುಣ ಚಿತ್ರ ವ್ಯಕ್ತಿ ಬಂಡಲ ತಪ್ಪ ಒಂದು ನವನ ಗೌರವ ಅಧ್ಯಕ್ಷರಾದುಪುಣ ಹರೀಶ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರಾದುಪುಣ ದಿವಾಕರ್ ರೈಕಲ್ಲ ಮುಗ್ಲೆಗೆ ಸಚಿನ್ ದೇವಾಡಿಗ ಅಂಚನೆ ಅಮಿತ್ ಬಂಗೇರ ಮಗುಲು ವೇದಿಕೆ ಬರ್ತದೆ ಮಾನಾದಿಗೆ ಮಲ್ಪೊಡು ಬಂದಿದೆ ಅನ್ಕೇನೊಂದಿಲ್ಲ ಖಂಡಿತವಾದ್ಲ ಇಂಗುಲ್ ಜೋಗುಲ್ ಏನಾಂಡಲ ಮಲ್ಪನಗ ಮಲ್ಲಕಲ್ನ ಒಂಜಾತ್ ಪ್ರೋತ್ಸಾಹ ನಮಗ್ ಬೋಡಾರ ಜೋರಾಯಿನ ಕೈ ತಾಟಿ ಇರುವರಿಲ್ಲ ಹರೀಶಣ್ಣ ಹರೀಶಣ್ಣ ನಮ್ಮನೇ ತಂಡ ನಮ್ಮನೇ ಯುವಕರನ್ನ ತಂಡ ಐಕಾದ ಇರೆಡು ಒಂಜಿ ರೆಡ್ ಪಾತ್ರ ಅವಡು ಬಂದು ವಿನಂತಿ ನನಗೆ ಬಾರಿ ಖುಷಿ ಆನಿತ್ತು ನನಗೆ ಇಲ್ಲೇ ಜೋಕ್ಲಿ ಬಾತ ಮಕ್ಕಳು ಈತ ಲಾಯ್ಕ ಡ್ಯಾನ್ಸ್ ಮಲ್ಪೇರು ಬಂದು ಬಾರಿ ಎಡ್ಡ ಅವತ್ತಂದೆ ನಮ್ಮ ಸಪೋರ್ಟ್ ಮಲ್ಪ ಮಾತಾಡಲಿ ಇಂಚ ಜೋಕ್ಲಿ ಇಂಚ ನಿಮ್ಮ ಮಲ್ತೊಂಡೆ ನನ್ನ ಸಪೋರ್ಟ್ ಎಡ್ಡ ಮಲ್ತದ್ದು ಪೋಯಿಂಗುನು ಅಂಚ ರೆಡ್ಡಿ ಅನ್ ಪಾತ್ರ ಧನ್ಯವಾದ ಹರೀಶಣ್ಣ ಅಂಚನೆ ಎಂಕ್ಲೆಗೆ ಒಂಜಾತ್ ಪ್ರೋತ್ಸಾಹ ಕೊರ್ಪಿನ ವ್ಯಕ್ತಿ ದಿವಾಕರ್ ರೈಕಲು ಬಾರಿ ಶಬ್ದ ಭಂಡಾರ ಬಾರಿ ಎಡ್ಡುಂಡು ಅಂಚನೆ ಒಂಜಾತ್ ಬಾರಿ ಪೊರ್ಲು ಬಾತೇರು ವರೆಗಾದ ಅರಡೊಂದಿ ರದ್ದು ಬಾತಾರ ದಿವಾಕರಣ್ಣ ಅಬ್ಬರದ ಈ ಸ್ಟೇಜಿನ ಇನಿ ಜೋಕುಲು ಬತ್ತದ ಪೊಡಿ ಮಲ್ತಿರತ ಅಂದು ನಂಗೆ ಭಾರಿ ಖುಷಿ ಆಯ್ನ ಬಾತೆರ ಇತ್ತಿತ್ತೆಲ್ಲ ಪುಟಾಣಿಲ್ ಬತ್ತದ ಇತ್ತಿತ್ತ ಲಾಯಕದ ಸ್ಟೇಜಿನ ಅಬ್ಬರದ ಪೊಡಿ ಮಲ್ದಿರು ಭಾರಿ ಮಲ್ಲ ಒಂಜಿ ಅಪ್ಪೆಗೆ ಸಣ್ಣನಿಂದ ಎಂಗ್ ಭಾರಿ ಖುಷಿ ಆಂಡ್ ಈ ನವರಾತ್ರಿ ಪೊರ್ಲುಡು ಬೋಣತೆ ಇತ್ತು ಸಮಯ ಮುಟ್ಟ ನನ್ನ ಮುದ್ದಿನ ನನ್ನ ನಿಕಲ್ನ ಪೂರ ದೇಟು ನನಾತಿ ಎಡ್ಡೆ ಪೋವು ಒಂಜಿ ಎರಡು ಪಾತ್ರೆ ಟೈಮ್ ಧನ್ಯವಾದ ಅಂಚನೆ ಎಂಗಲ್ನ ಯೂತ್ ವಿಂಗ್ ಪ್ರಸಾದ್ ಬಾರಿ ಎಡ್ಡೆ ಒಂಜಿ ಯೂತ್ ವಿಂಗ್ ಜೋಕ್ಲೇನ್ ಒಟ್ಟು ಮಲ್ತದ ಬಾರಿ ಲಾಯ್ಕದ ಕಾರ್ಯಕ್ರಮನು ಈ ದಿನ ಕೊರಿಯರ್ ಅಂಚನೆ ಅಕಲ್ನ ಬೇಲೆ ಬಂಡ ಪುಗಾರ್ತಿದಲ್ಲ ಪ್ರಯೋಜನ ಇಜ್ಜಿ ಆ ತೊಂಜಿ ಎಡ್ಡೆ ಕೆಲಸನ ಆ ಅನ್ನದಾನೋಡಾಡು ಆ ಪಾಪದಕ್ಲೆಗ್ ಒಂಜಿ ವರ್ಷೋಡೋರ ಅಕಲ್ನ ಬಾರಿ ಮಲ್ಲ ಒಂಜಿ ಅನ್ನದಾನ ಪುರ ಸೇವನಕುಲು ಕೊರೊಂದುಲ್ಲೇರು ಬಾರಿ ಎಡ್ಡೆ ಜೋಕುಲು ಎಂಗಲ್ಲ ಇಂಚೇನೆ ಈ ಜಗದಂಬದ ಯೂತ್ ವಿಂಗ್ ನನಾತಿ ಎಡ್ಡೆ ಕೆಲಸ ಮಲ್ಪನ ಅಪ್ಪೆ ಜಗದಂಬೆ ನನ್ನ ಅಕ್ಲೆಗ್ ಎಡ್ಡೆ ಆರೋಗ್ಯ ಭಾಗ್ಯನು ಕೊರಾಡು ಎಂದು ಕೈ ಮುಗ್ಗಿವೆ ಧನ್ಯವಾದ ದಿವಾಕರಣ್ಣ ಈಗ ಪ್ರಸಾದ್ ದೇವಾಡಿಗ ದಯ ಮಲ್ತದ್ದು ವೇದಿಕೆ ಬರೋ ಬಂದು ವಿನಂತಿ ದಾಗಿನ್ ಬಂದಂದಾಂಡ ಎಂಕ್ಲೆಗ್ ಮಾತಾ ಜವನರಿಗೆ ಒಗ್ಗಟ್ಟು ಮಲ್ತದೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಲತೊಂದು ನಡಪುನ ಚಿತ್ರ ವ್ಯಕ್ತಿ ಬಂಡಲ ತಪ್ಪ ಒಂದು ಪ್ರಸಾದ್ ದೇವಾಡಿಗ ಅವರ ಜೋರಾಯಿನ ಕೈ ತಾಟಿ ಅಂಚನೆ ಜಗದಮ್ಮ ಮಂದಿರದ ಇಡೀ ತಂಡ ವೇದಿಕೆ ಹೇಳ್ಬಡ್ಬೋದು ಅನ್ಕೇನುವೆ ದಯ ಮಲ್ತದೆ ದಾಗಿನ್ ಬಂದಾಗ ಏನ್ ಪಣಿ ಲೆಕ್ಕನೆ ಕೇವಲ ಒರಿಯನ್ ಅಲ್ತದ ಪ್ರೇಜನ ಹೆಜ್ಜಿ ಮಾತಾ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಅದು ಕೆಲಸ ಮಲ್ತನಿಂದಾಂಡ ಕಾರ್ಯಕ್ರಮ ಕಜ್ಜ ಬಾರಿ ಬರ್ಲು ಒಪ್ಪುನ್ಗೆ ಅಂಚನೆ ಯಾನ್ ಅಧ್ಯಕ್ಷರ ಮಗ ಗೌರವ ಅಧ್ಯಕ್ಷರು ದಯ ಮಲ್ತದೆ ಅರೆಗೆ ಗೌರವ ಮಲ್ಪೊಡ್ ಬಂದಿದೆ ಅನ್ಕೆ ದಾಗಿನ್ ಬಂದಾಗ ಪ್ರತಿ ಒರಿಯನ್ನ ಒಗ್ಗಟ್ಟಿದ್ದು ಒಟ್ಟುಗು ನಡಪುಣ ಚಿತ್ರ ವ್ಯಕ್ತಿವರ ಜೋರಾಯಿನ ಕೈತಾಟಿ ಬಂದುಳವರ ಜೋರಾಯಿನ ಕೈತಾಟಿ ಇಡೀ ತಂಡದ ದಯ ಮಲ್ತಿದ್ದು ವೇದಿಕೆ ಹೊರಡದಾಗಿನ್ ಬಂದಾಗ ಬಾರಿ ದಿವಕರಣ್ಣನೇ ಪುಗಾರಿಯರು ಬಾರಿ ಪೊರ್ರದ ಕಾರ್ಯಕ್ರಮ ಪೋಡು ಬಂದ ಈಗ ಅದು ಒಂಜಿ ನೆನೆಪುಗ ಅದು ಒಂಜಿ ಎಲ್ಲ ಫೋಟೋ ತೆಪ್ಪೋಡು ಬಂದೆ ಅನ್ ಮಾತಾಡಲಕ್ಕೆ ಏನೊಂದಿಲ್ಲ
ಅಂಚನೆ ರಾಜೇಶ್ ಕೋಟೆನ್ ಮೇರ್ಲ ದಯಮಲ್ತದ ವೇದಿಕೆ ಬರೋಡು ಏನ ತಂಡದೊಂದು ಕುಟುಂಬದ ಸದಸ್ಯರ ಬಂಡಲದಪ್ಪ ಒಂದು ದಯಮಲ್ತದ ರಾಜೇಶ್ ಕೋಟೆನ್ ಮೇರ್ಲ ವೇದಿಕೆ ಬರೋಡು. ಅಂಚನೆ ಎಂಗ್ಲಿಗೆ ಎಕಾರ್ದಿಂಚಿ ಬಾರಿ ಪೊರ್ಲ ಕಂಟೆಡ್ ಸೌಂಡ್ ಸಿಸ್ಟಮ್ ಕುಲೊಂದು ಎಂಗ್ಲಿಗೆ ಸಹಕಾರ ಮಲ್ದಿನ ನಿಖಿಲ್ಗ್ಲ ಧನ್ಯವಾದ, ಸಚಿನ್ ಅಣ್ಣಗ್ಲ ಧನ್ಯವಾದ, ಅಂಚನೆ ಶರಣ್ ಮೇರೆಗ್ಲ ಧನ್ಯವಾದ. ಧನ್ಯವಾದಗಳು ಮಾತಾಡಿಗ್ಲ ಈ ಕಾರ್ಯಕ್ರಮ. ಹಲೋ ಒಂಜಿ ನಿಮಿಷ ಒಂಜಿ ಲಾಸ್ಟ್ ಕಡೆತ ಒಂಜಿ ಸನ್ಮಾನ ಒಂಜಿ ಬಾಕಿ ಉಂಡು ಇಂಕ್ಲ ಕಾರ್ಯಕ್ರಮ ಲಾಸ್ಟ್ ಆಪುಂಡು ಸದ್ಯೋಗು ಲಾಸ್ಟ್ ಅದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡ್ ಮಂತ್ ಕೊರ್ನೇಕ್ ನಮ್ಮ ಪ್ರೀತಿಯಾದ ಚಿನ್ಮಯ ಸಾಲಿಯನಿಗೆ ಒಂದು ಲಾಸ್ಟ್ ಸನ್ಮಾನ ಇಂಕ್ಲ ಕಾರ್ಯಕ್ರಮ ಬಾರಿ ಪೊರ್ಲು ಮಂತ್ ಕೊರಿಯರು ಮಾತೆಲ್ಲ ಚಪ್ಪಲಿ ಕೊಟ್ಟದು ಆಯ್ಕೆ ಪ್ರೋತ್ಸಾಹ ಕೊರೋಡು ನನಲ ಎದುರ್ಪೋಡು ನನಲ ಇಂಚಿನ ಮಲಲ ಕಾರ್ಯಕ್ರಮ ಮನ್ಪೋಡು ಮಲಲ ಪ್ರತಿಷ್ಠೆ ಕೆತ್ತನೋಡು ಬಾರಿ ಎದುರ್ಪೋಡು ಅಂಚ ಇಂಕುಲು ಅಪ್ಪೇಡ ಪ್ರಯತ್ನ ಮನ್ಪುವ. ಥ್ಯಾಂಕ್ ಯು ಚಿನ್ಮಯ ಸಾಲಿಯನ್. ಕಡೇಕವಾದ ಮಾತಾಡಿಗಳ ಧನ್ಯವಾದವನ್ನು ಈ ಕಾರ್ಯಕ್ರಮಕ್ಕೆ ನಮಕ್ ಸಹಕಾರ ಮಲ್ದಿನ ಸುಷ್ಮಿತ್ ಸುವರ್ಣ ಅಂಡ್ ಕಂಪನಿ, ಪ್ರಭಾಕರ್ ಶೆಟ್ಟಿ ಹೋಟೆಲ್ ಅಂಬಿಗ, ಅಂಚನೆ ಸಾಯಿ ಪೂಜಾದ ಮಾಲಿಕೇರು, ಅಂಚನೆ ರಾಜೇಶ್ ಮೋರೆ ಮಾಜಿ ನಗರ ಸೇವಕ, ಅಂಚನೆ ಸ್ಪರ್ಶ ಪ್ರತಿಷ್ಠಾನ ಮುಗ್ಲೆ ಮಾತೆರೆಗ್ಲ ಧನ್ಯವಾದವನ್ನೊಂದು ಪತ್ರಕರ್ತ ಮಾಧ್ಯಮಗಳ ಧನ್ಯವಾದವನ್ನೊಂದು ನಿಗುಲು ಮಾತೆರ್ಲ ಒಂಜಿ ಪೊರ್ಲ ಗಂಟದ ಸಭಿಗರಾದ ನಿಗ್ಲೆ ಮಾತೆರೆಗ್ಲ ಧನ್ಯವಾದವನ್ನೊಂದು ಈ ಕಾರ್ಯಕ್ರಮವನ್ನು ಮೂಲೆ ಮುಕ್ತ ಮಲ್ತಂದುಲ್ಲ ಯಾನಿಗಳ ಮೋಕದ ಚಿನ್ಮಯ ಸಾಲಿಯನ್ನು ಕಾರ್ಯಕ್ರಮವನ್ನು ಕಡೆಕ್ ಕೃತಜ್ಞತೆ ಅರ್ಪಣೆ ಮಲ್ತಂದುಲ್ಲ. ಧನ್ಯವಾದ ಬಂದುಲೆ. ಯಕ್ಷಕಲಾ ಸಂಸ್ಥೆ ಜಗದಂಬ ಮಂದಿರ 2ನೇ ವರ್ಷದ ಈ ನವರಾತ್ರಿ ಉತ್ಸವದ ಈ ಸಾಂಸ್ಕೃತಿಕ ಪೊರ್ಲುದ ಕಾರ್ಯಕ್ರಮ ಕೊರ್ನೆಂಚಿನ ಯಕ್ಷಕಲದ ಯೂತ್ ವಿಂಗ್ ದ ಪ್ರತಿ ಒಂಜಿ ಸದಸ್ಯರಿಗಳ ಹೃತ್ಪೂರ್ವಕ ಧನ್ಯವಾದ ಪನೊಂದು ನನಾತ್ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಈ ಅಪ್ಪೆ ಜಗದಂಬನ ಕ್ಷೇತ್ರ ಕೊರಡು ಬಂದು ಅಪ್ಪೆ ಜಗದಂಬೆಗೆ ತರ ತಗ್ಗಾದ ಕೈ ಮುಗಿದು ಎಂಕಲು ಮಾತಾ ಸಂಸದ ಪರವಾದ ಪ್ರಾರ್ಥನೆ ಮಲ್ತನ್ವ ಅಂಚನೆ ಇತ್ತ ನಿಖಲು ಅತ್ಯಂತ ನಿರೀಕ್ಷೆ ಪುನಃ ತುಳು ಸಾಮಾಜಿಕ ಕಿರುನಾಟಕ ಮೂಢನಂಬಿಕೆ ಇತ್ತ ಕೆಲವೇ ಪೊರ್ತು ಎಂಕಲು ಪ್ರಾರಂಭ ಮಲ್ಪ ಒಂದೊಂಜಿ ಕಾಲಿ ಅರ್ಧ ಗಂಟೆದ ನಾಟಕ ಅಲ್ತ ಬೊಕ್ಕ ಅಪ್ಪರ ಮಹಾಮಂಗಳಾರತಿ ಅದು ಮಹಾಪ್ರಸಾದ ವಿತರಣೆ ಆಪುಡು. ಅಂಚನೆ ಇನ್ನಿತ ಬಯ್ಯದ ಅನ್ನದಾನದ ಸೇವೆಯನ್ನು ಕೊಡ್ತಾರೆ. ಇನ್ನಿತ ಬಯ್ಯದ ಅನ್ನದಾನದ ಸೇವೆಯನ್ನು ಕೊಡ್ತಾರೆ. ಸಚಿನ್ ಪೂಜಾರಿ ಅಂಡ್ ಫ್ಯಾಮಿಲಿ ಪಲಿಮಾರ್, ರವಿ ಸನ್ನಿಲ್ ಅಂಡ್ ಫ್ಯಾಮಿಲಿ ಡೊಂಬೋಲಿ, ರವಿ ಸುವರ್ಣ ಅಂಡ್ ಫ್ಯಾಮಿಲಿ ಡೊಂಬೋಲಿ,
ತಿಲಕ್ ಕುಮಾರ್ ಸನಿಲ್ ಅಂಡ್ ಫ್ಯಾಮಿಲಿ ಡೊಂಬೋಲಿ, ಶಿವಧರಮೀನ್ ಅಂಡ್ ಫ್ಯಾಮಿಲಿ ಡೊಂಬೋಲಿ, KT ಸಾಲೆನ್ ಅಂಡ್ ಫ್ಯಾಮಿಲಿ, ಪ್ರಿಯಾ ಕ್ಯಾಟರರ್ಸ್ ಡೊಂಬೋಲಿ, ಸೋಮನಾಥ್ ಪೂಜಾರಿ ಅಂಡ್ ಫ್ಯಾಮಿಲಿ ಡೊಂಬೋಲಿ, ಸಂತೋಷ್ ಶೆಟ್ಟಿ ಆರ್ಯ ಲಾಡ್ಜ್ ಡೊಂಬೋಲಿ, ಕೇಶವ ಸುವರ್ಣ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸಂತೋಷ್ ಪ್ಯಾಲೇಸ್ ಡೊಂಬೋಲಿ. ಮಕ್ಕಳಿಗೆ ಸಂಸದ ಪರವಾದ ಎಂಕುಲು ಹೃತ್ಪೂರ್ವಕ ಧನ್ಯವಾದ ಕೊರಂದಿಲ್ಲ. ಅಂಚನೆ ಪ್ರತಿ ವರ್ಷಲ ಅಪ್ಪನ ಈ ಕ್ಷೇತ್ರಡು ಅನ್ನದಾನನು ಕೊರ್ಪಿನ ಆ ಭಾಗ್ಯನು ಆ ಮಾತಾ ಅನ್ನದಾನದ ಸೇವೆಯನ್ನ ಕಲಿಗೆ ಕೊರಡು ಪಂದು ಅಪ್ಪ ಜಗದಂಬೆಡ ಕೈ ಮುಗಿದು ತರ ತಗ್ಗಾದ ಎಂಕುಲು ಸಂಸದ ಪರವಾದ ಪ್ರಾರ್ಥನೆ ಮಲ್ತಂದಿಲ್ಲ. ಇತ್ತೆ ಕೆಲವೇ ಪೊರ್ತುಡು ನಿಖಲು ಅತ್ಯಂತ ನಿರೀಕ್ಷೆ ಪುನಃ ತುಳು ಸಾಮಾಜಿಕ ಕಿರುನಾಟಕ ಮೂಢನಂಬಿಕೆ ಅಜಯಕರ್ ಜಯಶೆಟ್ಟಿ ನಿರ್ದೇಶನದ ಮೋಕೆದ ಹವ್ಯಾಸಿ ಕಲಾವಿದರು ಓಲ್ಡ್ ಡೊಂಬೋಲಿ ಮುಕಲು ಗೊಬ್ಬುತೋಜಾವನ ಮೂಢನಂಬಿಕೆ ಪಂಪಿನ ನಾಟಕನು ಈ ಕಲಾವೇದಿಕಡು ಗೊಬ್ಬುತೋಜಾರವಲ್ಲೇರು ಕಲಾಭಿಮಾನಿಲೆ ಕಲಾ ಬಂಧುಲೆ ಕಲಾ ರಸಿಕೆಲೆ ದಯದೀದು ನಿಖಲು ತಾಳ್ಮೆಡು ಎಗಲಿಗೆ ಸಹಕಾರ ಕೊರಡು ಬಂದು ನಿಕಲ್ಡ ಎಂಗಲು ಸಂಸದ ಪರವಾದ ವಿನಂತಿ ಮಲ್ತಂದಿಲ್ಲ. Hello. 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 Check. Hello. Check. Hello. Check. Hello.
हेलो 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 निखिल हेलो हेलो ये माइक पे हेलो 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 बोलो बोलो हेलो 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 चेक हेलो हेलो हेलो
Hello check. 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 1 2 check. Hello check. Hello check. 1 2 check. Mic testing check. Hello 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 check. Again. Hello check. ಮಾತಾ ಕಲಾಭಿಮಾನಿಗಳ ವಿನಂತಿ ಕೇವಲ ಕೆಲವೇ ಕ್ಷಣಟು ನಾಟಕ ಈಗಲೇ ಜರುಗು ಪ್ರಾರಂಭವರೆಗೊಂಡು ಯಕ್ಷಗಾನ ಸಂಸ್ಥೆ ಶ್ರೀ ಜಗದಂಬ ಮಂದಿರದ ಸನ್ನಿಧಾನೋಡು 2ನೇ ವರ್ಷದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಮೂಢನಂಬಿಕೆ ಪನ್ಪುಣ ತುಳು ಕಿರು ಸಾಮಾಜಿಕ ನಾಟಕ ಪ್ರದರ್ಶನ ಮಲ್ಪರೆಗೆ ಅನುಮತಿ ಕೊರ್ನ ಶ್ರೀ ಜಗದಂಬ ಮಂದಿರದ ಪದಾಧಿಕಾರಿಗಳಿಗೆ ಸೊಲುಮಿಲು ಸಂದಾಯಿತ ಮಲ್ತೊಂದು ಈ ನಾಟಕಗೂ ಪ್ರದರ್ಶನ ಮಲ್ಪುನ ಅನುಕೇನೊಂದುಲ್ಲ. ಈ ನಾಟಕದ ಅಭಿನಯ ಮಲ್ಪುನ ಸಹಕಾರ ಮಲ್ದಿನ ಕಲಾವಿದರು ಪ್ರಫುಲ್ಲ ಶೆಟ್ಟಿ, ಸರೋಜಾ ಶೆಟ್ಟಿ, ಸುನೀತಾ ಶೆಟ್ಟಿ, ಶೋಭಾ ಶೆಟ್ಟಿ, ಶಾಲಿನಿ ಶೆಟ್ಟಿ, ಗೀತಾ ಶೆಟ್ಟಿ, ಮಂಜುಳಾ ಶೆಟ್ಟಿ ಮೊಗಲು ಈ ನಾಟಕದ ರಚನೆ ಮಲ್ದಿನ ಬೊಕ ನಿರ್ದೇಶನ ಮಲ್ದಿನ ಅಜ್ಜಕ್ಕಾರ್ ಜಯ ಶೆಟ್ಟಿ ಅಂಚನೆ ಸಹಕಾರ ಮಲ್ದಿನ ಶಿವರಾಮ್ ಶೆಟ್ಟಿ ಮೇಕಪುಡು ರಾಜಶ್ರೀ ಶೆಟ್ಟಿ ನನ್ನ ದುಂಬುಗು ನಿಗಲ್ನ ಎದುರು ಮೂಢನಂಬಿಕೆ ಮೂಢನಂಬಿಕೆ ಮೂಢನಂಬಿಕೆ. ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿತಜಂಬೋ ಫಲಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ. ಪೊಣ್ಣೊಂಜಿ ಪೂಣಿ ದೆರ್ಪುಜಿ ಕಾಂಡಲಕ್ಕದು ಜಗದಮ್ಮ ದೇವಸ್ಥಾನಗು ಪೋದು ಬರ್ಪೆ ದೊಡ್ಡ ಬಂದು ಪೋತುಂಡು ಸುಮಾರು ಪೊರ್ತಾಂಡು ತೋಜಿ ಜೋಲು ಇತ್ತೆದ ಜೋಕ್ಲೆಗು ಇಲ್ಲು ಜತ್ತು ಪೊಂಡ ಇಲ್ಲದ ಗೇನನೆ ಪೂಜಿ ಒಂಜಿ ತಕ್ಕನ ಪೇರು ಸಮತ ಪರ್ದು ಪೋತುಜಿ ಪೊಣ್ಣು ಏತು ಬಡವನುಂಡ ದನ್ನ ಬತ್ತದು ನನ್ನ ಕಾಲೇಜಿಗೆ ಲೈಕ್ ಪೋರೆ ಉಂಡು ಸುಮಾರು ಪೊರ್ತಾಂಡು ಓಡೆ ಪೋಂಡು ಪೊಣ್ಣು ಕೂಡೋರ ಫೋನ್ ಮಲ್ತು ತೂಪೆ ನೀ
ನಿನ್ನ ಹಾಯಿ ದೊಡ್ಡನು ಕುಕ್ಕೆ ತುಂಬಾರೆ ಯಾತು ಫೋನ್ ಮಲ್ತಿದೆ ನಿಕ್ಕು ಏನ್ ಫೋನ್ ಮಲ್ತೆ ಈ ಫೋನ್ ನಾನ್ ನೆರ್ಪುಜಾ ಎಂಚ ನೆರ್ಪುನು ದೊಡ್ಡ ಹರಿವಣ ಕೈಟಿತ್ತಂಡು ಪಿರಿ ಪಿರಿ ಬರ್ಸಲ ಬರಂದಿತ್ತಂಡು ಒಕ್ಕ ಇಲ್ಲಲ್ಲ ಕೈತಲ್ ಬತ್ತಣತೆ ಅಂಚ ಫೋನ್ ತೆರ್ತಜಿ ದೊಡ್ಡ ದೇವಸ್ಥಾನಡು ಬಾರಿ ಗರ್ದಿತ್ತಂಡು ಪ್ರಸಾದೋಗ್ಲ ಉದ್ದ ಲೈನ್ ಇತ್ತಂಡು ಒಕ್ಕ ಒಂತೆ ಗುರ್ತದಾಗುಲ್ಲ ಸಿಕ್ಕಿಯರು ಅಂಚ ಒಂತೆ ಪಾತಿರ್ದಾನಾಗ ತಡಾಂಡು ದೊಡ್ಡ ಸಾರಿ ದೊಡ್ಡ ಈ ಪಾತಿರೊಂದು ಕುಲ್ಲನೆ ಮಗ ಈ ತುಳು ಇಲ್ಲಗು ಬತ್ತು ಜಡ ಎನ್ನ ತಿಗಲ ಡಬ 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 ಅನ್ಪುಣೆ ಮಗ ಹಿರೇ ಗೊಂಜಿ ಏ ಪಲ ಎನ್ನ ಚಿಂತೆ ಬಲೆ ಪ್ರಸಾದ ಗಿತ್ತೊಂದೆ ದೇವರೆಡ್ಡೆ ಮಲ್ಪಡ್ ಮಗ ದೊಡ್ಡ ದಾದ ತಿಂಡಿ ಮಲ್ದಾರೆ ಮಗ ಪತ್ರಡಾರೆಪುಡು ಪಾಡ್ದೆ ಬಂಜಾರ ತಿಂದು ಬಲಾವಾ ಓ ಪತ್ರಡೆ ಮಲ್ದಾರ ಎನ್ನ ಇಷ್ಟದ ತಿಂಡಿ ಮಲ್ದಾರು ಎನ್ನ ಮೋಕೆದ ದೊಡ್ಡ ಅಮ್ಮ ಪಂಪಿನ ಎಲ್ಲ ಪದಕು ಮಲ್ಲರಣವುಂಡು 7 ಜನ್ಮ ಕರಿಂಡಲ ಮುಗಿಯಂದಿರುಣವುಂಡು ಅಮ್ಮ ಪಂಪಿನ ಎಲ್ಲ ಪದಕು ಮಲ್ಲರಣವುಂಡು 7 ಜನ್ಮ ಕರಿಂಡಲ ಮುಗಿಯಂದಿರುಣವುಂಡು ರಾತ್ರಿ ಪಗಿಲು ಇರೆನ ಸುಗಿಪು ಸಾರ ದೇವೆರೆಡೀರೆ ಮಲ್ಲ ದೇವೆರೀರಮ್ಮ ಸಾರ ದೇವೆರೆಡೀರೆ ಮಲ್ಲ ದೇವೆರೀರಮ್ಮ ಒರುಂಬ ತಿಂಗಳು ಬಂಜಿಡು ತುಂಬುದು ಕಷ್ಟನೇ ಕಳೆಯ ಬೇನೆ ದಿಂಗದು ಜನ್ಮ ಕೊರುದು ಅಪ್ಪೆಂದೇ ಮೆರೆಯ ಕಣ್ಣಗು ತೋಜುನ ದೇವೆರೀರು ಸುಗಿತೊನುವೆ ಇರೆನು ಕಣ್ಣಗು ತೋಜುನ ದೇವೆರೀರು ಸುಗಿತೊನುವೆ ಇರೆನು ಎಂಕ್ಲೆ ಬಾಳುಗು ಬೊಲ್ಕು ಕೊರಿನ ದೇವೆರು ರಾತ್ರಿ ಪಗಿಲು ಇರಿನ ಸುಗಿಪು ಸಾರ ದೇವೆರೆಡೀರೆ ಮಲ್ಲ ದೇವೆರೀರಮ್ಮ ಸಾರ ದೇವೆರೆಡೀರೆ ಮಲ್ಲ ದೇವೆರೀರಮ್ಮ ಎಲ್ಯ ಪ್ರಾಯೊಡು ಅರ್ತಿ ಪಿರ್ತಿಡು ಸಾಂಖ್ಯರು ಈರು ಬರವು ಸರವುನು ಕಲ್ಪದೀರು ಮಲ್ಲೆ ಮಲ್ತರು ಸಾರ ದೇವರೆ ಪೂಜೆ ಮಲ್ತೊಂದು ಮೆರಂಡನೆ ದಾನೆ ಸಾರ ದೇವರೆ ಪೂಜೆ ಮಲ್ತೊಂದು ಮೆರಂಡನೆ ದಾನೆ ಪೆತ್ತಿಯಪ್ಪೆನ ಕಷ್ಟ ತೆರಿಯಂದಿ ಜೋಕುಲುದಾಯೇ ರಾತ್ರಿ ಪಗಿಲು ಇರಿನ ಸುಗಿಪು ದೊಡ್ಡ ಎಂಕ ಜೋರು ಬಡ ಒಂದುಂಡು ಯಾನ್ ತಿಂಡಿ ತಿಂದು ಬರ್ಪೆ ಅವ್ ಮಗ ಬಂಜಾರ ತಿನ್ನ ಅವು ದೊಡ್ಡ ಎನ್ನ ಪುಲ್ಲಿ ಬಾರಿ ಒಂಜಿ ಸಂಸ್ಕಾರದ ಪೊಣ್ಣು ಲೋಕ ಪನ್ಪುಡು ಅಜ್ಜಿ ತಾಂಕಿನ ಪುಲ್ಲಿ ಬೊಜ್ಜ ತಿನರ ಉಂದುದು ಅಂಡ
ಯಾನ್ ಪನ್ಪೆ ಒಂದು ಪಾತೆರ ಸುಳ್ಳು ಎನ್ನ ಪುಳ್ಳಿ 1 ವರ್ಷದ ಬಾಲೆಪ್ಪನಗ ಎನ್ನ ಮಗೆಲ ಮರ್ಮಲ್ಲ ಎಂಕಲನ್ನು ಬುಡ್ದು ದೇವರ್ನ ಪಾದಗು ಸೇರಿರು ಬಾರಿ ಎಡ್ಡೆ ನರಮನಿ ಇತ್ತೆ ರಾಮದೇವಿರ್ಲ ಕೆತ್ತಿ ಎನ್ನ ಮಗೆ ಬಾರಿ ಗುಣ ನಡತೆದ ಮರ್ಮಲ್ ಎಂಕು ಭಾಗ್ಯ ಇಜ್ಜಿ ಆಯನರ್ಮ ತಿಂತಿನ ಇನಿ ಕೋಡೆಡು ಎಡ್ಡೆ ನಗ್ಲೆಗು ದಿನಾನೇ ಇಜ್ಜಿ ಲೋಕೊಡು ಆ ನೀರ್ದೆಂಚಿ ಬಾಲೆನು ಬಾರಿ ಮೋಕೆಡು ತಾಂಕುದು ಏತು ಮಲ್ಲೆ ಮಲ್ಲೆ ಗೋಡಾಯಿನ ಸಂಸ್ಕಾರ ಕಲ್ಪದೆ ಎನಡ ತೀರ್ನ್ಯಾತ ಕಲ್ಪ ಒಂದುಲ್ಲೆ ನನ್ನ 1 ವರ್ಷ ಬಾಕಿಂಡು ಕಲ್ಪ ಪಕ್ಕ ಕಲ್ಪದಾತು ಅಲೆಗೊಂಜಿ ಕೆಲಸ ತಿಕ್ಕದು ಅಲಂಕಾರದಾಲು ಉಂಟಿಯುಳ್ಳ ಎನ್ನ ಜಿಮ್ಮೆದಾರಿ ಮುಗಿದಕ್ಕ ಬಾಕ್ಕ ಒಂಜಿ ಮದ್ಮೆ ಮಲ್ಪೊಡು ಅವರು ನಾನು ಬಂದ ಗಲ್ಗೆ ಕೂಡ್ದು ಬರೋಡು ಅಂಡ ಇನಿ ಕೋಡೆಡು ಪೂರ ಜೋಕುಲ್ನ ಪನ್ರ್ಯಾಪುಜಿ ಒಲ್ಪ ಪೋಪ ಒಲ್ಪ ಬರ್ಪ ದಾದ ಮಲ್ಪ ಒಂದು ಏತು ಕಣ್ಣು ತುದ್ದಿದು ಕಾತುಂಡಲ ಯಾವುದು ಒರಿಯ ಗೊರಿ ಕೈ ನೀಟದು ಪನ್ಸ್ಲಕ ಇಜ್ಜಿ ಎಲ್ಲರ ಮನೆಯ ದೋಸೆಗೆ ತೂತು ಪನ್ಪಿಲ ಕಾಲ ಬೈದಂಡು ಅಂಡ ಎನ್ನ ಒಂಜಿ ಆಸೆ ನಮ್ಮ ಎಡ್ಡೆ ಕೂಡಿದ ಒಂಜಿ ಸಂಬಂಧ ತೂದು ನಮ್ಮ ಅಳಿಯ ಕಟ್ಟಿದ ಸಂಪ್ರದಾಯದ ಲೆಕ್ಕ ಬಾರೀ ಒಂಜಿ ಗೌಜಿಡು ಮದ್ಮೆ ಮಲ್ಪುಡು ಉನ್ಪಿನ ಈ ಜೀವದ ಆಸೆ ಬಕ್ಕ ಆ ಅಪ್ಪೇನ ಮಿತ್ತು ಪೂರ ಅಂದದೆ ಮಗ ತಾದ ಮಲ್ತೊಂದುಲ್ಲ ಈರಂಜಿ ದೊಡ್ಡ ಮನಿ ಪಂದೆ ಕುಲ್ಲೆ ದಾದ ಪಿರಿ ಪಿರಿ ಮಲ್ತೊಂದುಪ್ಪುನು ಎನ್ನವರ ಕಲ್ತದಾವಡು ಒಂಜಿ ಎಡ್ಡೆ ಕೆಲ್ಸ ತಿಕ್ಕಡು ಬೊಕ್ಕ ತೂಕ ಇದ್ನ ಮರ್ಯಾದಿ ಪೋಪಿನಂಚಿನ ಬೇಲೆ ಯಾಂದಾಲ ಮಲ್ಪುಜಿ ಅಂಚೆನೆ ಪಪ್ಪ ಎನ್ನ ಪುದಡ್ ದೀತಿನ ದೊಡ್ಡುಂಡತೆ ಬೊಕ್ಕದಾಳ್ಗಿರಿಗು ಮಂಡೆ ಬೆಚ್ಚ ನಿನ್ನ ಮಿತ್ತು ಎಂಕು ಭರೋಸಾ ಉಂಡು ಮಗ ಆಂಡ ಇನಿ ಕೋಡೆಡು ಈ ಲೋಕೊಡು ಆಪಿನ ಪೋಪಿನ ತೂನಗ ತಿಗಲೆಗು ಬಿಸತ್ತೆ ಪಡ್ಲ ಕಾಪುಡು ಮಗ ಮಗ పొన్ను మగ్గలు ఇల్లు జత్తుపోయినాలు పిర ఇల్లు బన్నంగే తిగలడు పుకు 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 అన్కును మగ మగ ನಮ್ಮ ತುಳುವ ಸಂಸ್ಕೃತಿ ಸಂಪ್ರದಾಯ ಬಾರೀ ಒಂಜಿ ಎಡ್ಡೆ ಸಂಪ್ರದಾಯ ಮಗ ಅವೇನು ದಂಟುದು ಏಪಲ ಪೋರೆ ಬಲ್ಲಿ ಮಗ ಗುರು ಹಿರಿಯರ್ನ ಪಾತಿರಕ್ಕೇನೊಂದು ದೈವ ದೇವರ್ನ ಸೇವೆ ಮಲ್ತೊಂದು ಸಂಸ್ಕೃತಿ ಸಂಪ್ರದಾಯದ ಲಕ ನಡತಡ ನಮ ನಂಬಿನ ದೇವಿರು ನಮ್ಮನಿ ಏಪಲ ಕೈ ಬುಡ್ಪುಜೇರು ಮಗ ಏಪಲ ಕೈ ಬುಡ್ಪುಜೇರು ಮಗ ವರ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ದಂಟಿದು ಗುರು ಹಿರಿಯರ್ನ ಪಾತಿರ ಮೀರ್ದು ಪೋಯಡ ಐತ ಪರಿಣಾಮ ಮಸ್ತು ಹಾಳುಂಡು ಮಗ ಮಸ್ತು ಹಾಳುಂಡು ಐಡ್ದು ಪಿರಬರಿಯರೆ ಮಸ್ತು ಬಂಗುಂಡು ನಮ್ಮ ತೋಡಿನ ಉಗ್ಗೆಲಿಗೆ ನಮ್ಮ ಬೂರುಡಾಪುಂಡು ತಾದಿ ತಪ್ಪಡ ಮಗ ತಾದಿ ತಪ್ಪಡ ಅಂಚದಾಲ ಆ ಒಂದು ದೊಡ್ಡ ಯಾಂದನಿ ಎಲ್ಲ ಬಾಲನ ಸಂಸ್ಕಾರ ತೆರಿಯಂದಿನಾಲ ದೊಡ್ಡ ಎಂಕ ಕಾಲೇಜಿಗೆ ಪೋರೆ ಪೊರ್ತಾಪುಂಡು ಯಾನ್ ಬರ್ಪೆ ಅವು ಮಗ ಮಗ ಜಾಗ್ರತೆ ಪೋಲ ಆವು ದೊಡ್ಡ పోదు ముట్టినాలు ఫోన్ మల్పు ఆవు దొడ్డ ಬರ್ಪೆ ದೊಡ್ಡ మొబైల్ పతుండత అందు దొడ్డ పూర పతుండే దొడ్ಡ మగ అవు ముసుండు కట్టిన కుంటు పతుండనా ಅವು ಬೊಡ್ಚಿ ದೊಡ್ಡ ಇತ್ತೆ ಬರ್ಪೆ ದೊಡ್ಡ ఆవు మగ ఈ ಒಂಜಿ ಕಾಲೋಗು ಇನಿ ಕೋಡೆಡು ಒಂಜೊಂಜಿ ಕಾಯಿಲೆಲು ಬೈದಿ ತಿಗಲ್ಲ ಕಟ್ಟದ ಕಾಯಿಲೆಗಿಲ ಒಂಜೊಂಜಿ ಪುದಾರಿಗೆ ಅವು ಎಂಚಿನ ತಿಗಲ್ಲ ಕಟ್ಟದ ಕೂರುನುಗೆ ಕೂರುನು ಈ ಕೂರುನ ಕಾಯಿಲೆ ಬತ್ತದು ಏತು ಜನ ಸೈತೇರು ಏತು ಜನ ಸೈತೇರು
ಕೂರು ಕೂರುದೇ ಸೈತೇರು ಕೂರು ಕೂರುದೇ ಸೈತೇರು ಕಾಯಿಲೆ ದಾದಂತಾರೆ ತಿಗಲ್ಲ ಗಟ್ಟದ ಒಂಜಿ ಜರಗೆ ತೆಮ್ಮಗೆ ಅತ್ ನಮ್ಮ ಕಾಲಡು ದಾನಿ ಜರ ತೆಮ್ಮ ಬರಂದಿತ್ತು ಒಂಜಿ ಅಪ್ಪೆಗು 10-15 ಜೋಕುಲು ಒಂಜಿ ಈತೆಲ್ಲ ಗೂಡುದಲಕ್ಕ ಇಲ್ಲಡು ನಾಯ್ದ ಕೂಕುರುದಲಕ್ಕ ಕುರುಂಟು ಕಟ್ಟಿದ್ದು ಒಂಜೈತ ಮೇಲೆ ಒಂಜಿ ಜೆತ್ತದು ಬತ್ತು ಮಲ್ತೊಂದಿತ್ತು ಜನ ಅಪ್ಪಗ ಜರ ಬತ್ತುಂಡ ಅಪ್ಪೆ ಬೈಲ ಬರಿಕು ಬೋದು ತುಮ್ಮೆದ ತಪ್ಪು ಕಂತದು ಗುದ್ದುದು ಒಂಜಿ ಚಂಚ ರಸ ಪರ್ಪ ಒಂದಿತ್ತೊಳ್ಡ ಜರ ಮಂಗಮಾಯ ಒಂದಿತ್ತು ಈ ಕೋಡೆಡು ಪುರದಾದ ಆ ಅಪ್ಪೆಗೆ ಗೊತ್ತು ಅದು ಇನಿ ಕೂಡ ಇತ್ತೆ ಅವು ಎಂಚಿನಾಗೆ ತಿಗಲ್ದ ಕಟ್ಟದ ತಿಗಾಲದ ಪಲ್ಲೆಡು ನೀರು ತಿಂಜುನಿಗೆ ಬಾಕ ಎಂಚಿನಾಗೆ ಒಂದು ತಿಗಾಲೆಡು ಕಪ ಗಟ್ಟಿ ಕಟ್ಟುನಿಗೆ ಅದು ನಮ್ಮ ಕಾಲೋಡು ತಿಗಾಲೆಡು ಕಪ ಗಟ್ಟಿ ಕಟ್ಟುಂಡ ದೊಡ್ಡ ಅಲ್ಲ ಚಿಲ್ದ ಬರಿಕು ಬೋದು ಕಲ್ಲಿ ಕಂತದು ಗುದ್ದುದು ಬೆಚ್ಚ ಮಲ್ತದು ಮಂಡೆದಿ ಒಂದಿತ್ತೆರಡ ಕಫ ನೀರಾದು ಪೋಂದಿತ್ತು ಇತ್ತೆದ ಕಾಲೋಡು ನನ್ನ ದಾದ ಏನ ಮತ ತುವರೆ ಉಂಡ ಆತ ನರಮನಿ ಮಲ್ಪುನೈಕಲ ಆಪುನೈಕಲ ಸರಿ ಆತುಂಡು ಈತ ಪುರ ಆಂಡಲ ಈ ನರಮನಿ ಸುಧಾರ್ದಿಜೆ ಒರಿಯನು ತುಂಡ ಒರಿಯಗಾಪುಜಿ ಒರಿಯಡ ಒಂಜಿ ದಿನ 4 ದಿನ ಸರಿ ಇತ್ತಡ 4 ದಿನ ಆಯಡ ಮುಸುಂಡು ಬಾಪವೆ ತಾಯೆಗು ನನ್ನಲ ಈ ನರಮನಿಗು ಈತ ಮಾತ ಆಂಡಲ ಬುದ್ಧಿ ಬರ್ಪುಜ ಆತು ಯಾನಾನು ನಾನು ಒಂಜಿ ಎನ್ನ ಪುಲ್ಲಿಗ್ ರಡ್ಡು ಪರ್ಲರಿ ಬಿರ್ಕಮುಟ ಎನ್ನ ಅಪ್ಪೆ ಕಣ್ಣು ಬುಲಾದೊಳ್ಡ ಯಾವುಂದು ಎನ್ನ ಆಸೆ ಇನಿ ಕೋಡೆಡು ಒಂದುಂಬು ನಮ್ಮನ ಕಾಲಡು ಒಂಜಿ ಅಪ್ಪೆ ಅಮ್ಮೆ 10-15 ಜೋಕ್ಲೆನ್ ಬಂಜಿ ಬಾಯಿ ಕಟ್ಟುದು ಏತು ಮೋಕೆಡು ಮಲ್ಲೆ ಮಲ್ತೊಂದಿತ್ತೇರು ಇತ್ತೆ 4 ಜೋಕುಲೆಗು ಒಂಜಿ ಅಪ್ಪೆ ಅಮ್ಮೆನು ಪೊರ್ಲುಡು ತುವರೆಲ್ಲ ದುಂಬು ಬಿರ ದೂಪುನ ಕಾಲೋಡು ನಮ್ಮ ಉಲ್ಲ ತಾದ ಮಲ್ಪುನು ಕಾಲ ಬದಲಾತುಜಿ ಮನುಷ್ಯನ ನಿಯತ್ ಬದಲಾತಿ ನಿಯತ್ ಕಾಲವೇ ಉಂಡು ನಮ್ಮ ಜಮಾನದ ಕಾಲನೇ ಉಂಡು ಬಾಕ್ಕ ಉಯ್ತ ಒಂಜಿ 3-4 ವರ್ಷ ಅಂಡು ಯಾನ್ ಇಲ್ಲು ಬಿದಾಡಂದೆ ದುಮ್ಮಂಡ ದಿವಾಕರ್ ಸೆಟ್ರು ಫೋನ್ ಮಲ್ತಿದ್ದು ಆ ಕಾನೊಂದಿತ್ತೇರು ದೊಡ್ಡ ಮಾರನೆ ಮಿದ ಪೂಜೆಗೂ ಬತ್ತದು ಪುರ್ಸದಾಗೆ ತಂದು ಪೋಲೆಂದು ಪೋಂದಿತ್ತೆ ಒಂಜಿ 2-3 ದಿನ ಹೋದು ಪುರ್ಸದ ಅಪ್ಪೇನ ಪುರ್ಸದ ಉಣ್ಣುದು ಬರೋಂದಿತ್ತೆ ಇತ್ತೆ ಎಂಚಿನಾಗೆ ತಿಗಲ್ಲ ಗಟ್ಟದ ಸುಗರ್ ಈ ಕೂರುನ ಕಾಯಿಲೆ ಸುಗರ್ದಗಳನ್ನೇ ಬೇಗ ನುಂಗುನುಗೆತ ಅಂಚ ಎನ್ನ ಪುಲ್ಲಿ ಇಲ್ಲು ಜಪ್ಪರನೆ ಉಡುಪು ಜೋಲು ದೊಡ್ಡ ಅವು ತಿನ್ನೋಡ್ಚಿ ದೊಡ್ಡ ಉಂದು ತಿನ್ನೋಡ್ಚಿಂದುದು ಬಂಜಿ ಬಾಯಿ ಕಟ್ಟುದಿತ್ತು ಏತುಂದುದು ಬಂಜಿ ಬಾಯಿ ಕಟ್ಟುದು ಕಲ್ಲದ ಗುಂಡುದಲ್ಲ ಕೆತ್ನ ಜೀವ ನಕ್ಕುರುದಲ್ಲ ಕನ್ನಾರು ಒಂಟೆ ಕಟ್ಟುದು ಓತಿ ಓ ನೇಸರ ದೇವೇರು ನಡೂ ನೆತ್ತಿಗೂ ಬತ್ತೀರು ಪಿರಕುದ ಪುರ ಪಾತೆರೊಂದು ಎನ್ನೊಂದು ಕುಲ್ಲುಂಡ ಹೊರ್ತು ಹೋಯ್ನೇ ಗೊತ್ತಾಪುಜಿ ನಾನು ಪುಲ್ಲಿ ಬನ್ನಂಗೆ ಕಾಟಿಲ್ಲ ಹುಡು ಯಾನು ಬರ್ಪೆ ಬೋಟ್ ಎತ್ತಿಯಾ ಮುಂಚೆನೆ ಮುಂತಾದ್ರೆ
ಬಾರಿ ಎಡ್ಡೆ ಉಂಡಿಯಾ ಓಹೋ ಕವಿಕುಲ ವರ್ಣನ ಮಲ್ತಿನ ಯಾವು ಇತ್ತ ಮುಖ್ಯ ವಿಷಯದುವಲೆ ನಾನೇ ಲೌಗಿ ಉಣಿನಿ ಆಟ ಅಂದು ವಿನೋದ್ ಸರಿತಾ ಓಕೆ ಬಂಡಲ್ಲಣ್ಣ ಮದ್ವೆ ಆಡಿಂದಿಲ್ಲ ಅಂಡ ಅಲ್ಲಿ ಪಾತಿರ್ನ ಬುಡು ಮರೆಯ ಏನ ಮೋನೆ ತುಯ್ಯರೆ ತಯಾರಿ ಜಲ್ ಬನ್ಪೆ ಓ ಒಂದು ಒನ್ ಸೈಡ್ ಲವ್ ಅತ್ತ ಒಂದು ನಿಕ್ಕ ಬಾರಿ ಪಿರಿಯ ಊರ್ಗ್ಯ ಅತ್ತಿಯ ಆಲ್ನಿ ನಾನು ಪ್ರೀತಿ ಮಲ್ತು ಜೊಲ್ಡ ಈ ದಾಯಗೆ ಆಲ್ನ ಪಿರತಾಗುನು ಅಲೆನು ಅಲನೇತಗೆ ಬುಡ್ದು ಬುಡು ಅಲೆ ತೊಂದರೆ ಕೊರೊಡ್ಚಿ ಎಂಕ್ ಸಪೋರ್ಟ್ ಮಲ್ಪುಣ ಬುಡ್ದು ಏನೇನ ಗುಣಗಾನ ಮಲ್ಪೊಂದಿಲ್ಲದ ಇವಾಮಲ್ಲೇನ ಜೋಸ್ತಿಯ ತುಲಾ ಪ್ರಕಾಶ್ ಯಾನ್ ನಿನ್ನ ದೋಸ್ತಿ ಅದುಪ್ಪರ ಯಾವು ಅಂಡ ಪೊದು ಮಲ್ಪುಣ ದಲ್ಲಾಲಿ ಆಗ್ತಾವ ದಾದ ಬಂದು ಎನ್ನದಯ್ಯ ನಾನು ಒಂಜಿ ಪೊಣ್ಣನ ಬಾಳನು ಹಾಲ್ ಮಲ್ಪರೆ ಹೋಪನ ಎಂಕಲ ತಂಗಡಿ ಪಲಿಯಲ್ಲೂ ಉಲ್ಲೇರಿಯ ಅತ್ ಆಲ್ನಿ ನಾನು ಮೂಸು ಜೊಲ್ಡ ಈ ದಾಯಗೆ ಅಲ್ಲ ಪಿರತಾಗುನು ಅಲೆನು ಅಲ್ಲತೆಗೆ ಬತ್ಕರೆ ಬಿಡು ಅಲೆಗ್ ಮಿನಿ ತೊಂದರೆ ಕೊರಿಯಡ ಜಾಗ್ರತೆ ಯಾನ್ ನೆಟ್ಟು ಸಪೋರ್ಟ್ ಕೊರ್ಪುಜಿ ಓಹೋ ವಿನೋದರೇ ಯಾನ ಮಲ್ತಿನ ಉಪಕಾರ ಪೂರ ಮದತು ಪೋಣ ಅಂತ ಹೋಜಿನತ್ತೆ ಎಂಚಿನ ಉಪಕಾರಯ ಹಾ ಆ ನೀನೆ ನನ್ನ ದೀಪ ಮದ್ವೆ ಜಲ್ಲಂಡ ಯಾನು ಬೋಲಂಡಲ ಹೋದ್ರ ರೈಲ್ವೆ ಬಿಟ್ರೆ ತಾರೆ ಕಪ್ಪೆ ಇಜಿನ ಬೋಲಂಡ ಸೈಪೆ ಬಣ್ಣದ ಅರಬೆ ಕಡದ್ನ ನಿನ್ನ ದೀಪನ ಅಪ್ಪೆ ಅಮ್ಮೆರಡ ಹೋದ ಪಾತಿರ್ನ ಗೊತ್ತುಜ ಮಾರಯ ಇತ್ತೆ ಎನ್ನ ಸಮಸ್ಯೆ ಬಣ್ಣಗ ಮಲ್ಲವನ್ನ ಸಜ್ಜನಿಕದ ಉಪದೇಶಕರೊಂದಿಲ್ಲನ ತೂಲಾ ಪ್ರಕಾಶ್ ಆನಿ ಎನ್ನ ಕತೆ ಬೇತೆನೆ ಇತ್ತುಂಡು ಇನಿ ನಿನ್ನ ಕತೆ ಬೇತೆನೆ ಉಂಡು ದೀಪ ಏನನ್ನು ಲವ್ ಮಲ್ತೋದಿತ್ತೋಲು ಸರಿತ ಲೆಕ್ಕ ತಿರಸ್ಕಾರ ಮಲ್ತೋದಿತ್ತು ಜೋಲು ಆಲ್ನ ಇಲ್ಲದಕ್ಕಲು ಒಪ್ಪಿಗೆ ಕೊರಿಯರಡ ಯಾನೇ ನಿಕಲ ಇರುವೆರ್ನ ಮದ್ವೆ ಮಲ್ತು ಕೊರ್ಪೆ ಅಂಡ ಆಲು ಒಪ್ಪಿ ಜೊಲ್ಡ ಯಾಲ್ನ ನೆಕ್ಕು ಒಪ್ಪಿಜಿಯ ಬರ್ಪೆ ಕೊರ್ತಾಂಡು ಪೋಯ ಮಲ್ಲ ಸಜ್ಜನಿಗೆ ಉಪದೇಶಕರೊಂದಿಲ್ಲ ಐಕ್ಯ ಪನ್ಪುಣಿ ನಮ್ಮ ಸಮಯ ಹಾನ ಬನ್ನಗ ಸುರುಕು ನಮ್ಮ ಇಲ್ಲದ ನಾಯಿ ನಂಗೆ ಸುರು ಬೀಳ ಆಡವನ್ ಬಂದಕ್ಕೆ ಇಂಬೆನೇ ಉದಾಹರಣೆ ಅದು ಬತ್ತಿ ಓ ಸರಿತಾ ಸರಿತಾ ದಾದಯ್ಯ ಎಂಕೊಂಚೂರ್ ನೆಡ ಪಾತಿರಂಡಿಯಾ ದಾದ ಪಾತೆರ್ರೆ ರಸ್ತೆ ಇಡ್ಪೋಪುನ ಹೊಣ್ಣುಲೆನ ಅಡ್ಡ ಕಟ್ಟದು ಉಂತಾದ ಪಾತೆರ್ನ ವಾ ಸಂಸ್ಕಾರ ಬೇಗ ಬನ್ಲೆ ದಾದ ಪನ್ರೆಂಡು ಎಂಕ್ ಎಂಕ್ ಎಂಕ ಎಂಕ ದಾದಯೇ ಸರಿ ಬಾಯ್ ಬಿಡ್ದು ಬನ್ಲೆ ಸರಿತಾ ಯಾನ್ನಲೆ ಲವ್ ಮಾಡ್ತಂದಿಲ್ಲಯ್ಯ ದಾದಾ ಲವ್ವಾ ನಿಕ್ಕು ಮೀನಿ ಮರ್ಲೆ ಸುರಾತಂಡ ನಿನ್ನ ಮರ್ಲಿಗ ಮರ್ಲು ಕಟ್ಟರೆ ಎಂಕಿಜ್ಜಿ ಮಾನ ಮರ್ಯಾದಿ ಬುಡ್ತಿನ ಪೊಂಡುಲಿತ್ತಂಡ ಅಗಲೆನ್ ಮಂಗೆ ಮಲ್ಪು ಎನ್ನ ತಂಟೆಗೆ ಬರಡ ಜಾಗ್ರತೆ ಸರಿತಾ ನಿನ್ನ ಮಂಗೆ ಮಲ್ಪುನ ಅತ್ತೆ ಸರಿತಾ ನನ್ನ ನಿಜ ಬದಲು ಯಾನ್ ಪ್ರೀತಿ ಮಲ್ತೊಂದಿಲ್ಲ ಅಂಚೆನೆ ಈ ಓಕೆ ಪಣ್ಣಣ್ಣ ಯಾನು ಮದ್ಮೇಲೆ ಆಯ್ರ ತಯಾರುಲ್ಲ ಛೇ ಮದ್ಮೆಗೆ ಮದ್ಮೆ ಮದ್ಮೆ ಪಂಡ ದಾದ ಬಂದು ಗೊತ್ತುಂಡ ನಿಕ್ಕ ರಡ್ಡದಿಂತ ನಾಟಕ ಬಂದಿಯನ್ಯಾನ ಸರಿತಾ ನಿನ್ನ ಪ್ರೀತಿ ಮಲ್ತದು ಮೋಸ ಮಲ್ಪುಣ ಆನ ಯಾನತ್ತು ಎನ್ನ ಮಿತ್ತು ವಿಶ್ವಾಸದಿಲ್ಲತಾ ವಿಶ್ವಾಸಗೆ ಈ ಸುರುಟು ನಿನ್ನ ಕಾರ್ದ ಮಿತ್ತು ಉಂಟು ಬೊಕ್ಕ ಗೊಬ್ಬು ನಿನ್ನ ಡೊಂಬರಾಟದ ಗೊಬ್ಬು ನಿನ್ನ ಮರ್ಯಾದೆ ಪೋಪಿನಂದ್ರ ಕೆಲಸ ಯಾನ್ ದಾಲ ಮಲ್ಪುದು ಸರಿತಾ ಎನ್ನ ಅರ್ಥ ಮಲ್ತಲ್ಲ ಪ್ಲೀಸ್ ಎನ್ನ ದೊಡ್ಡ ಎನನು ಬಾರಿ ಪ್ರೀತಿಡು ಬಾರಿ ಮೋಕೆಡು ತಾಂಕದ ಮಲ್ಲೆ ಮಲ್ದೇರು ಪದೇ ಪದೇ ತಾಜಿ ತಪ್ಪೊಡ್ಚಿ ಪನೊಂದುಪ್ಪನ ದೊಡ್ಡಗ ಮೋಸ ಮಲ್ಪಡೊಂದು ಪನೊಂದುಲ್ಲನಯ ಯಾನು ಎನ್ನ ದೊಡ್ಡನ ಈ ಸಮಾಜೋಡು ತರೆ ತಗ್ಗಾವನಂಚಿನ ಬೇಲೆ ಏಪಲ ಮಲ್ಪೆ ಈ ಎನ್ನ ತಾದಿಗ ಅಡ್ಡ ಬರಡ ಸರಿತಾ ಪ್ಲೀಸ್ ಅರ್ಥ ಮಲ್ತೋನತಾ ನಿನ್ನ ಪುಗಾರಾಟಿಗೆದ ಮಾಯಗೋ ಬಲಿಯಾಪನ ಪೊಣ್ಣು ಯಾನತ್ತು ಅಂಚಿತ್ನ ಪೊಣ್ಣಲ್ ತಿಕ್ಕಿಯಡ್ಡ ನಾಡ್ದು ಮಂಗೆ ಮಲ್ಪು ಎನ್ನ ಸುದ್ದಿಗ ಬರಡ ಜಾಗ್ರತೆ ಸರಿತಾ ಸರಿತಾ ಎಂಕ ಏನ ಪನ್ರೆಂಡು ಯಾನು ಪಂದು ಬುಡಿಯೆ ಎನ್ನ ದೊಡ್ಡ ಎನ್ನ ಮಿತ ದೀತಿನ ವಿಶ್ವಾಸನೋ ವಿಶ್ವಾಸಘಾತ ಮಲ್ತೆಡ ಆ ದೇವೇರ್ಲ ಎನ್ನನ್ನು ನಂಬೈರು ಎಂಕ ಪೊರ್ತಾಂಡು ಯಾನ್ ಬರ್ಪೆ ಹತ್ತು ಮೊಲೆಗ್ ಪೊರ್ಲದ ಅಹಂಕಾರಣ ಹತ್ತು ದುಡ್ಡದ ಮಲ್ಲದಿಗೆ ನನ್ಗೆ ಗೊತ್ತಾಪು ಜತ ಯಾಂದಾರಿ ಕಮ್ಮಿ ಉಲೇನಾ ಮೊಲೆಣ ಎನ್ನಂಚಿ ಒಯ್ತದೆ ಶುದ್ಧ ಆಯ್ಕೋಸ್ಕರ ಏತ್ ಕಟ್ಕೊಂಡಲ್ಲ ಮಲ್ಲೆಜಿ ಯಾನ್ ಮನೆಗ್ ಬಿಡ
ಕೊರೋನಾ ಬತ್ತಿ ಬೊಕ್ಕದಾನ ಗಿರಾಕಿಜ್ಜಿ ಮಾರ್ರೆ ಏರ್ಲ ಕೇನರೆಲ್ಲ ಬರ್ಪುಜೇರು ತುಂಬಾಂಡ ಅಂಗಡಿಗೂ ತಾರೆ ಕಟ್ಟರೆ ಕೊರ್ಲೆ ತಾರೆ ಮಂತಿರ್ದು ಕೊರ್ಲೆ ಲಿಂಬು ತಿರ್ಗಾದ ಕೊರ್ಲೆ ಪಂದು ಜನಕ್ಕಲು ಲೈನ್ ತಗೊಂಡಿತ್ತೇರು ಆಣು ಪೊಣ್ಣನ ಸಂಬಂಧ ಮಲ್ಪರೆ ಜಾತಕ ಬತ್ತೊಂದು ಬರೊಂದಿತ್ತೇರು ಈ ಕೋಡಿಡು ಜಾತಕಲ ಕೂಡ್ದು ಬರ್ಪುಜಿ ಒಂಜಿ ಸಾರಿ ಇತ್ತಂದ ಒಂಜಿ ಸಮ ಪುಜಿ ಪೂರ ಸಾರಿ ಇತ್ತಂದ ನಾಡಿ ಸಮ ಇಜ್ಜಿ ಬಂದು ಪೊದು ಕ್ಯಾನ್ಸಲ್ ಮಲ್ಪುಯರು ಅವಲ ಒಂಜಿ ಬಟ್ರೆಡೆ ಜಾತಕ ಪತ್ತೊಂದು ಪೋಯರಡ ಅವಲು ಮೂಲು ಪಂದು ತಿಕ್ಕಿನ ಬಟ್ರೆಡೆ ಜಾತಕ ಪತ್ತೊಂದು ಬಲ್ಲಿ ಬರ್ತೀನಿ ಒಂಜಿ ಬಟ್ರು ಜಾತಕ ಸರಿ ಉಂಡು ಬಂಡೇಡ ಬೊಕ್ಕೊಂಜಿ ಬಟ್ರು ಜಾತಕ ಸಮ ಇಜ್ಜಿ ಬಂದ್ಪಿನಿ ಅಂಚಾದ 35-40 ವರ್ಷ ಮುಟ್ಟಲ ಕಂಕಣ ಭಾಗ್ಯ ಕೂಡು ಬರ್ಪುಜಿಂದ ಪನಲಿ ಮದ್ಮೆ ಆಯಿ ಬೊಕ್ಕ ಅಪ್ಪೆ ಅಮ್ಮೆ ಕಂಗಾಲು ನಿಶ್ಚಯದ ಖರ್ಚಿ ಮಾದ್ರೆಂಗದ ಖರ್ಚಿ ಮದ್ಮೆದ ಖರ್ಚಿ ತೊಡಮನದ ಖರ್ಚಿ ಈತ ಮಾತ ಖರ್ಚಾನಗ ಅಪ್ಪೆ ಅಮ್ಮೆ ಕಂಗಾಲ ಒಂದೆ ಕುಲ್ಲಲ ಏನೇ ಮನಮಣ ಎಕ್ಕಡ್ದಿಂಚಿಕೇನೊಂದಿಲ್ಲ ದಾನೆ ನಿಕ್ಕಲ ಕೇಂಡ ಒಂದೇ ಗ್ಲಾಸ್ ನೀರ್ಗಣೆ ಆಗ್ಬೋದು ಮೊಲೆಗಲ ಬೋಡಿತಿನ ಒಂಜಲ ಕೇನುಜಿ ಬೊಚ್ಚ ಪಕ್ಕ ಕೇನುಂಡು ದೇ ನೀರು
ಅವು ಕನ ಒಂದು ಕನ ಬಂದು ಚಾಕ್ರಿ ಮಲ್ತಿಗೆತನವಾರು ಮೊಬೈಲ್ಗೆ ರಿಚಾರ್ಜ್ ಮಲ್ಪಲೆಂದು ಕೋಡೆ ನಿಂಚು ಪನ್ನೊಂದಿಲ್ಲ ದಾನೆ ನನ್ನೆಲ್ಲ ಮಲ್ದಿಜಾರು ಈ ಮೊಬೈಲ್ ದ ಕರ್ಮಂತ್ರೋಡು ಆಯ್ಜಪ್ಪ ಮೂಜಿ ಮೊಬೈಲ್ ಆ ಮೊಬೈಲ್ ದ ಬಂದಿಗೂ ಪಾತು ಸಾಕಾದು పోతుండు ಹಾಡ್ಲಿ ನಾಲ್ ಬಲ್ಮೆ ಪಂಡಾಡ ಪೂರ ಕವರ್ ಹಾಪುಂಡು ಮೊಲೆನ ಅಪ್ಪೆನ ಒಂದಿ ದಿನಕ್ಕೂ 4 ಸಲ ಫೋನ್ ಬರ್ತೀನಿ ಫೋನ್ ಬರ್ತದೆ ಇಡೀ ದಿನ ಜಕ್ಕೆ ಬಾತಿರೊಂದು ಕುಲ್ಲನು ಆ ಲಂಚ ಮಾಲು ಇಂಚ ಆ ಲಡೆ ಪೋಯಲು ಮಾಲು ಇಡೆ ಪೋಯಲೊಂದು ಒಂದು ದಿನ ಯಾನಿಲ್ಲಗ ಫೋನಗ ಅಟ್ಟಿಲ್ ಮಲ್ಪರೆ ಇಜ್ಜಿ ಒಕ್ಕ ಎಂಚಿನಗೆ ಅಪ್ಪ ಒಂದಿ ವಾಟ್ಸಪ್ಗೆ ಆ ವಾಟ್ಸಪ್ನು ತೂ ಒಂದು ಫುಲ್ ಎರಡ ದಿಕ್ಕೇಳು ದೀತಿನ ಖರ್ಚಿದ ಸೂಂಟಾಯ ಬತ್ತು ಅನ್ನಲ್ಲ ಗೊತ್ತಾರಜ್ಜಿ ರಿಚಾರ್ಜ್ ಮಲ್ಪಲೆ ಏರ್ಲ ಬತ್ತೇಡ ಮದತ್ ಬಿಡುವಾರು ಮಲ್ಪುಯ ರಿಚಾರ್ಜ್ ಮಲ್ತಿದ ಮೋಲ್ನ ಬಾಯ್ತ ಇದೀ ದಿನಕ್ಕೇನೊಂದೇ ಕುಲ್ಲೋಡಾವು ಈ ಬದಲಾತಿನ ಕಾಲೋಡು ಒವ್ವೇ ಒಂದು ಕೆಲಸ ಮಲ್ಪೋಡಂಡ ಒಂದೊಳಕ್ಕೇನಂದ ನಿರ್ಣಯ ಮಲ್ಪನಲ್ಕ ಇಜ್ಜಿ ದುಂಬ ಒಂದು ಪೊದು ಫಿಕ್ಸ್ ಮಲ್ಪುಂಡಲ್ಲ 10 ಸಲ ಆಲೋಚನೆ ಮಲ್ಪುಂಡು ಹಾಪುಂಡು ಈಚಿನ ನೆರ್ಪಡೆದ ಬರ್ಸನೆ ಅಂಚದಾಯೇ ಪನ್ನಿ ಇಂಚದಾಯೇ ಪನ್ನಿಂದು ದುಂಬಾಂಡ ಅಂಜೋಲು ಪಂಡಿನನಿ ವೇದವಾಕ್ಯ ಆದಿತ್ತನು ನಾನು ಒಂತೆ ದಿನ ಪೋನಗ ಪುರುಷ ಪ್ರಧಾನ ಪೋದು ಸ್ತ್ರೀ ಪ್ರಧಾನ ಆಪಿನಂತ ಗ್ಯಾರಂಟಿ ಒವ್ವೇ ಒಂದು ಸಭೆ ಸಮಾರಂಭ ಟೂಲಿಗೆ ಕೊಂಜವಲೆ ತೋಜಿನತ್ತ ಒಂಜಿ ರಿಚಾರ್ಜ್ ಮಲ್ಪರೆ ಬಂಡ ಈತ ಮಲ್ಲ ರಾಮಾಯಣನೇ ಓದಿಯೇರು ಒಂಜಿ 25,000 ರೂಪಾಯಿ ರಿಚಾರ್ಜ್ ಮಲ್ತಿನ ಮಲ್ಲ ಉಪಕಾರ ಮಲ್ತಿಲೆಕ್ಕ ಮಲ್ತೊಂದುಲ್ಲೇರು ಕಾಣೇರ್ದು ವಯ್ಯ ಮುಟ ಇಡೀ ಇಲ್ಲದ ಬೇಲೆ ಮಟ್ನ ಅವು ತೋಜು ಜೈರೇಗ ಕೊಂಜೋ ಪಂಡ ಸಸಾರ ನಿಕ್ಲೇಗ ಕೆಲಸಗ ಜನದಿಲೆ ಆಜಿಯಲ್ ಸಾರ ಸಂಬಳ ಕೊರ್ನಾಗ ಗೊತ್ತಾಪುಂಡು ಕೊಂಜೇನ ಬೆಳೆದಾದ ಅಂದು ಕೆಲಸಗ ಜನದೀಪಿನಂಡ ದೀಪೆ ಒಕ್ಕ ನಿಕ್ಕದಾದ ಮೂಲ ಬೇಳೆ ಈ ಅಪ್ಪೆಲ್ಲ ನಡಪು ಅಂದ ಯಾಂದರೆ ಪೋಡ ಅಪ್ಪೆಲ್ಲಾಗ ಅಲ್ಲಿ ಮದ್ಮೆ ಆದ ಸುಕೋಟಿ ಇಪ್ಪಲಿಂದ ಅಲ್ಲಿ ಒಂದೇ ದಿನ ತಗೋಲು ಇನ್ನ ಈ ಮಾಟ ಮಂತ್ರ ಮಲ್ಪನ ತಾಕತ್ತು ಮುಗಿವಕ್ಕ ಕೋಡಿಡ್ಬೂರ್ನಾಗ ಯಾನೆ ಬರೋಡಾವು ಇಟ್ಟುಕೊಂಡವಳು ಕೊನೆಯ ತನಕ ಕಟ್ಟಿಕೊಂಡವಳು ಕೈಯಲ್ಲಿ ಹಣ ಇರೋ ತನಕ ಬಂಡಿಲೆಕ್ಕ ನೆನೆ ಬಿಪ್ಪಾಡ ರಾಗ ಯಾವಿರ್ನ ಯಾನ ಐಕ್ಯ ಊರುಗು ಪೋಪುಜಿ ಊರು ಪಾಂದೆ ಒಂಜಿ ವರ್ಷ ಆಂಡು ಈ ಅಂಜೋ ಏದಾಗ ಮರ್ಲು ಕಟ್ಟುವರಿಂದ ಬನರೆ ಅಪ್ಪುಜಿ ಈ ಸೀಂತ್ರಿ ಬುದ್ಧಿ ಗೊತ್ತಾದೆ ಯಾನ್ ಅಪ್ಪೆಲ್ಲ ಪಾಂದೆ ಒಂಜಿ ವರ್ಷ ಆಂಡು ಸೀಂತ್ರಿ ಬುದ್ಧಿ ಅತ್ತಿಯ ಮೊಲೆನ ಮೊಲ್ಲ ಅಪ್ಪೆಲ್ಲಡಿ ಎಲ್ಲ ಗೆಂಪುಜೇರು 11 ಜನ ತಲೆಯಲ್ಲೆಗು ಮೋಲು ಒತ್ತಿ ತಂಗಡಿ ಮೋಲು ಅಡೆ ಪೋದು ಬನ್ನಗ ವರಿಲ ಗೆಂಪುಜೇರು ಮೊಲೆನು ಬೊಕ್ಕ ಪರಬೇರು ಕೋಡಿಡು ಬೂರ್ದೇರವಳು ಪಲೆಯಲ್ಲ ಪೂರ ಮದ್ಮೇದು ಬೇತೆ ಬೇತೆನೆ ಬುಡಾರ ಮಲ್ತ ಕುಲ್ದೇರು ಪರಬೇರು ಕೋಡಿಡ ಬೂರ್ ಪರಬೆ ಒಂದೇ ಕೋಡಿಡ ಬೂರೊಂದೇ ಮಣ ಮಂತ್ರ ಮಲ್ತೊಂದುಂಡು ಅಂಚ ಮಕ್ಕಳೇನು ಏರ್ ಗೆಂಪು ಇருந்து ಬೋಡತ್ತವಳು ನೇ ಏನ ಫಲ ಏನ ಇಲ್ಲದ ಕಲ ಸುದ್ದಿ ಬರ್ತೀರೇಗ ಅಕಲು ಪಾಪ ಪೂಜೆ ಮಲ್ತಂದು ಅಕನಾತಿಗೆ ಬಂಜಿ ದಿಂಜವನು ಎದಾಗ ತುಂಡಲ ಫಲ ಇರಲೇ ಮುರಿಯೋಡು ನಿಪ್ಪುನು ಮೋಲ್ನ ಫಲ ಎಲ್ಲೇನ ಸುದ್ದಿ ಪಾತ್ರನ ಮೊಲೆ ಪಕ್ಕ ಕುಲ್ಪುಂಡು ಮದುವೆ ಆದ ಈತ ವರ್ಷ ಆಂಡು ಇದ ಮುಟ್ಟ ಒಂದು ಸೀರೆದ ತುಂಡು ನನ್ನೆಲ್ಲ ಕೊಟ್ಟು ಜರಕಲು ಬೊಕ್ಕಲ ಫಲ ಎಲ್ಲನ ಗುಣಗಾನಗೆ ಮಲ ಫಲ ಎಲ್ಲನ ಗುಣಗಾನ ಮಲ್ಪುಂಗೆ ಅನ್ನೇ ಕೋರಿ ಒಕ್ಕುನು ಓಡೆಗ ತನ್ನ ಕಾರ ಮುದೇಲಿಗೆ ಅತಿ ನೀರು ಅಕಲೆಗ ಪನ್ಪರತ್ತ ಈ ರೀತಿ ಸೀರೆ ಎತ್ತು ಕೊಡ್ತಾರೆ ಏರ್ಲ ಪೂಜೆಗೊಂದು ದಾನ ಕೊನ್ನ ಸೀರೆನು ಕಂತದ ಲಾಯ್ಕ್ ಇಸ್ತಿರಿ ಮಾಡ್ರೆ ಇಂದ ನಿಕ್ಕ ಸೀರೆ ಪಕ್ಕದ ಕಂತ ಪಕ್ಕಲ ಅಕಲೆಗ ಪನ್ಪೇರು ನೀ ಸೀರೆ ಕೊರ್ಪಿನ ಪನ್ಪತ ಒಕ್ಕದಾದ ಗೊತ್ತುಂಡ ನಿನ್ನ ಫಲ ಎಲ್ಲ ಏಕಲ ಉಪ್ಪಡು ನಿನ್ನ ಮಲ್ಲದಿಗೆ ಮತದ ಅಲ್ಲ ಬೊಚ್ಚಿ
ಯಾನು ಮಕ್ಕಳು ಕೊರೋನಾದ ಟೈಮುಡು ಹೋಟೆಲ್ ದಕ್ಕಲು ಸುಮಾರು ಕೊಡ್ತೀರು ಅಪ್ಪಾಗ ಕೊಡ್ತಿದ್ದಲ್ಲ ಬೇಟೆ ಕೊಟ್ಟಿನ ಟೈಮುಡು ಕೊಡ್ತೀರಕ್ಕ ಅಪ್ಪಾಗ ಕಂತು ಕೊಡ್ತಿದ್ದ ನಿಕ್ಕು ತುಂಬು ಇತ್ತು ನನ್ನೆಲ್ಲ ಕೊಡ್ಬೇರು ಅತಿಯೇ ಈರು ಮಾತ್ರ ಕಂಜೂಸ್ ಮಲ್ಪುನು ಆ ರಾಮದಾಸ್ ಭಟ್ರೇನ್ ತುಲೆ ಆರು ಬುಡೆ ಜೋಕ್ಲೇನ ಆ ಮಾರ್ಕೆಟ್ಗ ಮಾಲ್ಗ ಲೊತ್ತಂಬೋದು ಅಕ್ಲೆ ಬೋಡಿ ತಿನ್ನದ ಎತ್ತು ಕೊರ್ಪೇರು ಅಕ್ಲೆ ಈಗ ಈರಡ ಈರು ದಾಲದ ಎತ್ತು ಕೊರ್ಪು ಜಾರಿ ಇರು ಅಂತಂದ ಈ ರಾಮದಾಸ್ ಭಟ್ರೇನೆ ಮದ್ಮೆ ತೊಡತಯ್ಯ ಎಣ್ಣೆ ಬಾತಿನಿ ಆತ್ವೆ ಇನ್ನು ಅಮ್ಮೇರ ಕೈಕಾರು ಬತ್ತೀರಿಟ್ ಯಾನ್ ಇರೇನು ಮದ್ಮೆ ಆಯ್ನಿ ಆ ಹರಿದಾಸ್ ಭಟ್ರನ್ನ ಬುಡಿದಿ ಒಂಜಿ ಕೊದ್ದೆಲ್ ಮಲ್ಪೇರು ಒಂಜಿ ವಾ ಕಮ್ಮೆನ ಬರ್ತುಂಡು ಕಮ್ಮೆನಡೆ ಒಂಜಿ ಬಟ್ಟಲು ಉಂಟು ಅಂದಾಪುಂಡು ಮೋಲೊಂಜಿ ಅಟಿಲು ಮಲ್ಪೋಲು ನಾಯಿ ತಿನ್ನಂದು ಆ ಮೊಬೈಲ್ ತೂ ಒಂದು ಕುಲುಂಡ ಅಟಿಲು ಓಡೆ ಎಡ್ಡಾಪಿನಿ ಅನ್ನಂದ ಅರ್ನ ಸಾಂಬಾರ್ಲ ಎಡ್ಡೆ ಹಾಪುಂಡು ಕೊದ್ದೆಲ್ಲ ಎಡ್ಡೆ ಹಾಪುಂಡು ಆರು ಇಲ್ಲ ಬೋಡಿದ ಸಾಮಾನ್ಲ ಗಂತು ಮಾಡುವೇರು ಇರೇಗ 1 ಕಿಲೋ ದಾಲ್ ಕನರ್ವಂಡ 4 ಕಿಲೋ ದಾಲ್ ಕಂತು ಕೊರ್ಪಾರು ಪುಲಿ ಮುಗಿದು 1 ವಾರಾಂಡು ಟೊಮೆಟೊ ಕನಲೆಂದ 3 ದಿನದಕ್ಕ ಬೊಬ್ಬೆ ಮಾಡೊಂದಿಲ್ಲ ಬೊಕ್ಕ ಒಡಗಿ ಐಪಿ ಎಡ್ಡೆ ಹಾಪಿನಿ ನಿಕಲ್ನ ಹನೆ ಬರನೆ ಐತೆ ಪೊಂಜೈ ನಕಲೇನು ದೂರೊಂದೇ ಇಪ್ಪುನು ತನ್ನ ತಪ್ಪು ಬಂದು ಪೂಜೇರು ಇರಡ ಪಾತೆರ್ದೇಕ ಮನೆ ಪಂದ ಕುಲ್ಲುನೆ ಎಡ್ಡೆ ಎನ್ನ ಕೈ ಪಾಡಿ ಬತ್ತಂತೋ ಜೋಡು ಯಾನ್ ಬರ್ತ ಕೊಂಜೋಲೆಗ ಸೀರೆ ರಾಕಿ ಬುಡ್ದು ಬೇತದಾಲ ಮಂಡೆ ಬೆಚ್ಚನೆ ಇಚ್ಚಿ ಪಾಪಟಡು ಕುಂಟುಲು ಪೂರ ಗುಂಪು ಬತ್ತು ಪೋಂಡಲ ಮಲ್ಲಜಿ ಬೊಕ್ಕಲ ರಾಶಿ ಪಾಡ್ನು ನೀ ಕೊಂಜೋಳ ಪಾತೆರ್ದು ಪೊರೆಸಂದು ಏರ ಬತ್ತಿ ಲೆಕ್ಕ ಆಪುಂಡು ನಮಸ್ಕಾರ ಭಟ್ರೆ ನಮಸ್ಕಾರ ಕುಲ್ಲಲ ದಾನಗೆ ಜವನೆ ಇಂಚು ಬತ್ತೀನಿ ಎಂಕೊಂಜಿರಿಡ ಕೆಲಸ ಹೊಡಿತುಂಡು ದಾದ ಹೊಡಿತುಂಡು ಯಾನಂಜಿ ಪೊಣ್ಣನು ಲವ್ ಮಲ್ತೊಂದಲೆ ಭಟ್ರೆ ಆಯ್ತು ಇಡದೆ ಬೈದಿನಿಯಾ ಆಲೆ ನಾನು ಪ್ರೀತಿ ಮಲ್ಪುಜಲು ಓ ಒಂದು ಒಂಜಿ ಸೈಡ್ ಲವ್ವಾ ಈ ಲವ್ ಗೆವುಡು ಆಯ್ಜಪ್ಪ ಇಡೀ ವಾತಾವರಣನೇ ಹಾಳಾದು ಹೋತುಂಡು ಅತ್ತು ಭಟ್ರೆ ಆಲೆ ನಾನು ಪ್ರೀತಿ ಮಲ್ಪ್ಲೆಕ್ಕ ದಾಂಡಲಿ ಐಡಿಯಾ ಉಂಡಾ ಏರು ಪೊಣ್ಣು ಜೋರದ ಪಾರ್ಟಿ ಮಿನಿ ಹತ್ತತ ಜೋರದ ಪಾರ್ಟಿ ಮಿನಿಂದ ಎನ್ನ ಜ್ಯೋತಿಷಾಲೆ ನೆಟ್ಟರು ಮಾಯ್ಕ ನಾವು ಅತ್ತು ಆಲೆ ನಿನ್ನ ಲವ್ ಮಲ್ಪು ಜೋಲ್ದ ಈದಾಯ ಮರ್ಲ ಕಟ್ಟುನು ಅತ್ತು ಭಟ್ರೆ ಮರ್ಲತ್ತು ಅಲ್ಲಿ ಬಾರಿ ಎಡ್ಡೆ ಪೊಣ್ಣು ಕಾಲ್ ಗುಣ ನಡೀತಲ್ಲ ಬಾರಿ ಎಡ್ಡುಂಡು ಅಂಚನೆ ದೊಡ್ಡ ಗುರು ಹಿರಿಯರ್ತಿನ ಆನನೆ ಮದ್ವೆ ಮಾಡಿ ಬಂದ ಹಠ ಕಟ್ಟೊಂದಲ್ಲ ಭಟ್ರೆ ಅಲ್ಲ ಇತ್ತದ ಕಾಲೋಡು ಅಂಚಿನ ಪೊಣ್ಣು ತಿಕ್ಕುನು ಬಾರಿ ಅಪರೂಪ ಏರು ಪೊಣ್ಣು ಉಲ್ತಾಲು ಆಲು ನಮ್ಮ ಜುನ್ನಡಂ ಬೆಳ್ಳಿಪ್ಪುನು ಅಲ್ಲ ಮಾಮನ ಅಂಗಟ್ಲುಂಡಲ್ಪ ಗೊತ್ತಾಂಡು ಯಾನುಂಜಿ ಲಿಂಬು ಕೊರ್ಪೆ ಈ ಅವೇನು ಹಾಲು ಕೋಪಿನ ಕಾದಿಡು ದೀವಡು ಹಾಲು ಆ ಲಿಂಬುನು ದಾಂಟಿ ಹೊಲ್ಡ ಬೊಕ್ಕ ನಿನ್ನ ಬೇರಿಯ ಬತ್ತಿ ಲೆಕ್ಕ ಆಂಡ ಲಿಂಬು ದೀನಗ ಮಾತ್ರ ಜಾಗ್ರತೆ ಪಂಡ ಆ ಲಿಂಬುನು ಬೇಟೆ ಏರ್ಲ ನಿನ್ನ ದಾಂಟಿ ಅದ ಅಪ್ಪಲ ನಿನ್ನ ಬೇರಿಯ ಬರದಾವು ಆಯ್ತು ಬನ್ನಿ ಭಟ್ರೆ ಅಲ್ಲ ನಾಯಿ ನಿಂತು ದಾಂಟಿಂಡ ಬೊಕ್ಕ ಪಂಪಿನ ಬುಚ್ಚಿ ನಾಯಿ ಬೇರೆ ಕೂಡ ಅಂದು ಐದು ಮಂದಿ ಜಾಗ್ರತೆ ಅಂದು ಒಂದು ಬಾರಿ ರಿಸ್ಕ್ ಅಂತ ತೋದಿನ ಭಟ್ರೆ ಬೇತದಲ್ಲ ಐಡಿಯಾ ಇಜ್ಜ ಓ ಒಂದು ಬಾರಿ ಸುಲಭಯ್ಯ ಬೇತದಲ್ಲ ಐಡಿಯಾ ಇಜ್ಜಿ ಆವಪ್ಪ ಕಂಡ ಕೊರ್ಲೆ ಭಟ್ರೆ ಭಟ್ರೆ ಹೆಚ್ಚಿಗೆ ದಾಲಜಿ ನಮ್ಮ ಜನತ ಒಂದು 500 ರೂಪಾಯಿ ಯಾವು 2 ರೂಪಾಯಿದ ಲಿಂಬುಗೂ 500 ರೂಪಾಯಿ 2 ರೂಪಾಯಿದ ಲಿಂಬುಗೂ 2 ರೂಪಾಯಿದ ಲಿಂಬುಗೂ ಆತ ಪುರಿದ ಪೊಣ್ಣು ತಿಕ್ಕೋಲ್ಲ ಅವದೇ ಬಂದ್ ಪೂಜಾ ಆವ್ ಭಟ್ರೆ ಹಾಲು ಒಂದು ವೇಳೆ ಮದ್ವೆ
ನಂಡ ಐನದಾಗ ಐನ್ಸಾರ ಕೊರ ತಯಾರಿಲ್ಲ ಹಿಂದೆ ಪಟ್ರೆ ಅವಲ್ದಿಲ್ಲ ಅವಲ್ದಿಲ್ಲ ಆ ಒಟ್ಟ ದುಡ್ಡಾಬಲ ನಲ ನಮಸ್ಕಾರ ಭಟ್ರೆ ಈ ಆಶ್ರದನೆ ಪಿತ್ತಿಪ್ಪಾಡು ಯಾನ್ ಬರ್ಪೇವೆ ಎನ್ನ ಆಶೀರ್ವಾದ ಏಪಲ ಉಪ್ಪುಂಡು ನನಗ ಬಂದಾಗ ಸರಿತ ನಟಗು ಜೋಡಿಯಾದ ಬಲ ಅವಾ ಭಟ್ರೆ ಲಿಂಬು ಕೊಡ್ತೇರು ಓಲದಿ ಒಡಲು ಗೊತ್ತಾಪುಜಿ ಪ್ರಕಾಶ್ ದೂರ ಹೋಗಂಗಿಲ್ಲ ಅವು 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 ಕಾಲೇಜ್ ಅತ್ತ ಯಾನಂಜಿ ಕಂಪನಿದ ಇಂಟರ್ವ್ಯೂ ಬೋದಿತ್ತೆಯ ಈ ಇಂಟರ್ವ್ಯೂ పోయిలెక్క తోజుజ మారాయ దాదాన తొందరడిచ్చి లెక్క తోజువ దాదాండు ఇంటర్వ్యూ పోయినవులు ಕೆಲಸ ಕಕ್ಕುಲೆಕ್ಕ ಉಂಡಾ ಇಜ್ಜಿಯ ಅವು ಕೆಲಸ ಆಪ್ಲೆಕ್ಕ ತೋಜಿ ಬಕ್ಕ ಏನ ಕಾಲೇಜಿನ ಕಂಪ್ಲೀಟ್ ಆವಡತಾ ಐಕ್ಯಾನ ಬೊಡ್ಚಿ ಬಂಡೆ ನಿನ್ನ ತೂನಗ ನಿನ್ನ ಪಾತ್ರನ ಸ್ಟೈಲ್ ತೂನಗ దాదాన తొందరడిచ్చి లెక్క ಉಲ್ಲ ಅಂದು ವಿನೋದ್ ಒಂದೇ ಟೆನ್ಷನ್ ಇಲ್ಲ ಪಲ್ಲೆಕ ಎಣ್ಣೆ ಟೆನ್ಷನ್ ನಿಕ್ಕಿದ ಇದೆಯಾ ಯಾನ ಪಲ್ಲೆ ಕೆಲಸ ನಿಕ್ಕದಲ್ಲ ಮಲ್ಪೆರ ಐಜತ ಬಕ್ಕ ದಾಯ ಹೆಂಗ್ ತೊಂದರೆ ಕೊರಂದಿಲ್ಲ ತೂಲ ಪ್ರಕಾಶ್ ಯಾನ್ ನಿಕ್ಕು ತೊಂದರೆ ಕೊರ್ರೆ ಬೈದಿನತ್ತು ನಿಕ್ಕು ಕುಡೋರ ಸಂಜಾವರೆ ಬೈದಿನಿ ಈ ದಾದ ಮಲ್ತೊಂದುಲ್ಲ ಓಡೆ ಪೋಂದುಲ್ಲ ಒಲ್ತು ಬತ್ತ ಎಂಕು ಪೂರ ತೆರಿ ಉಂಡು ಅತಿಯ ಇಂಟರ್ವ್ಯೂ ಪೋನಾಗ ಎಲ್ಲ ಬಜೆಟ್ ಆಯ್ತು ಪೋಪೆರಯ್ಯ ದಾದ ಮಲ್ತೊಂದಿಲ್ಲ ಪಂಡ ಎಲ್ಲ ಪೆತ್ತಡ್ಡು ಸಿಐಡಿ ಬಿಡ್ತಾರೆ ಸಿಐಡಿ ಬಿಡ್ತಿಲೇಕ ಮಲ್ಲ ಮಲ್ಲ ಪಾತರಂದಿಲ್ಲ ಸಿಐಡಿ ಬುಡ್ತುಜಿಯ ಅಂಡ ಈ ಬಟ್ಟೆನ ಇಲ್ಲಡೆ ಪಿದಾಯಿ ಬರ್ಪಿನ ಯಾನ್ ತುಯ್ಯ ಅತಿಯ ಈ ಬಟ್ಟೆನ ಇಲ್ಲದ ದಾಯ ಪೋಯಿನಿ ತಲ ಪೂಜೆ ಮಲ್ಪರೆತ್ತುಂಡ ಓಹೋ ಅಂಚನ ಅತ್ತಿ ಎನ್ನ ಬೆರಿಯ ತಿರ್ಪುನ ಪಡ್ದು ನಿಕ್ ದಾಲ ಬೇತ ಕೆಲ್ಸನೇ ಇಜ್ಜೋಡದ ಅತಿ ಎನ್ನ ತೊಂದರೆಗೆ ದಾಯಿ ಬರ್ಪ ಮರೆಯ ನಿನ್ನೆ ಏತ್ ಕೆಲ್ಸ ಉಂಡು ಐನ್ ತುಲ ಮರೆಯ ತೂಲ ಪ್ರಕಾಶ್ ಯಾನ್ ನಿಕ್ಕು ತೊಂದರೆ ಕೊರ್ರೆ ಬೈದಿನ ಅತ್ತು ನಿಕ್ಕು ಸಂಜಾವರೆ ಬೈದಿನಿ ಅತ್ತು ಈ ಸರಿತಾಗ ತೊಂದರೆ ಕೊರ್ಪಿನ ಬುಡು ಯಾನ್ ನೆತ್ತು ಸಪೋರ್ಟ್ ಕೊರ್ಪುಜಿ ಏತು ಮಾತಾಡೋದಲ್ಲ ಬುಡ್ಪುಜಿ ಯಾನ್ ಬರ್ಪೆ ಕೊರ್ತಾಡು ಓ ಪೋಯ ಹಲೋ ಅಲ್ಲ ದಾದ ಲೆಕ್ಕ ಪಾತೇರಿಯೇ ಹತ್ತು ಭಟ್ರಂಜಿ ಲಿಂಬು ಕೊಡ್ತೀರಿ ಹೆಚ್ಚೆ ಕೊಡ್ತಾಣ ನೆತ್ತ ಪವರ್ ಪವರ್ಲ ಯಾವ ಇದು ಕಾಸು ಕೊಡ್ತೀನಲ್ಲ ವೇಸ್ಟ್ ಆಪಣದ ಬೇ ಪೋಯೇನಾ ಇಲ್ಲಾಡು ಪೂರ ಸಾಮಾನು ಪೂರ ಮುಗ್ಗಿದ ಪುಲ್ಲಿನೊಂಚೂರು ಲೆತ್ತದು ಸಾಮಾನು ಅಂದದೆ ಮಗ ಇಲ್ಲಾಡು ಸಾಂಬಾರ ಬುಳ್ಳುನಿ ಪೂರ ಮುಗ್ಗಿದುಂಡು ನಮ್ಮ ಪೇಟೆಗೂ ಹೋದು ಒಂಚೂರು ಪಾತೊಂದು ಬರ್ಕನ ಹೌದೊಡ್ಡ ಇನ್ನು ಏ ಪೋಯಿ ಎಲ್ಲೇ ಓದರೆಲ್ಲ ಉಂಡು ಪರೀಕ್ಷೆ ಎಲ್ಲ ಕೈತಲ್ ಬತ್ತಡು ఒక చిట్టి మాత పొడిచి దొడ్డ ఇంక పూరలినే పుండు పోయి దొడ్డ ಅತ್ತುದೆ ಮಗ ಸರ್ತ ಸೀರಾವು ಒಂದುದೆ ಸೀರಾವು ಸೀರ ಉಲ್ಲ ಏಮದತ್ತೆ 10 ರೂಪಾಯಿ ದೊಡ್ಡ ಬಸತ್ತೆ ದೊಡ್ಡ ಕೊಯ್ ದೊಡ್ಡ ದೊಡ್ಡ ಯಾನು ಮೊಬೈಲ್ ಉಲ್ಲ ಬಿಡ್ದು ಬತ್ತತೆ ಈರ್ ಮೂಲೆ ಉಂತಲೆ ಇತ್ತೆ ಪಸಂದ್ ಬರ್ಪೆ ಈ ಒಂಜಿ ಕೊಣ್ಣು ಬೋಡಾಯ್ನ ವಸ್ತುನು ಬುಡ್ದೆ ಬರ್ಪುನ್
ದೇವರೇ ಬಟ್ರಿಗೆ ಎಕ್ಕದಿಂಚ ಫೋನ್ ಮಾಡ್ತಂದಿಲ್ಲ ಬಟ್ರು ಫೋನ್ ನದಿರ್ ಪೂಜಸ್ತ ಓಡೆ ಪೋತುಂಡಿ ಈ ಬಟ್ಟೆ यान कुडिल्ल बच्चा मेली यान चंद पनोली बुड़पवे जवनर ना चली यान मंगलूर दा जवनर पंचाली यान मंगलूर दा जवनर पंचाली ಹಲೋ ಹಲೋ ಕೊಡ ಶ್ರೀ ಕಾಲಿಕಾಂಬ ಜ್ಯೋತಿಷ್ಯಾಲಯ ಪಂಡ ಮೂಲೆನೆ ಅಂದು ನಮಸ್ಕಾರ ಭಟ್ರೆ ನಮಸ್ಕಾರ ಕುಳ್ಳಲೆ ಒಂತು ಬರ್ತಾರು ಯಾನ್ ಅರ್ಧೆಗೆ ಅವ್ರು ಬರ್ತೀನಿ ಅಂಡ ಇರ್ನ ಅಡ್ರೆಸ್ ನಾಡ್ರೆ ಒಂತೆ ಬಂಗಾಂಡ್ ನಾನು ಹೊಡಿತಿರ್ಗೆ ಹೆಂಗ್ ಎನ್ನ ಮಗಲಿನ ಸಮಸ್ಯೆ ಬಂಜಿಗೆ ತಿನ್ಪುನೆ ಇಜ್ಜಿ ಏತು ಪಾತಿರ್ಂಡಲ್ಲ ಪಾತಿರ್ನೆ ಇಜ್ಜಿ ಮೌನನೆ ಕೆಲಸ ಹೋಗ್ಲ ಪಾಪು ಜೋಲು ಆಯ್ತು ಡಾಕ್ಟರ್ ನಡೆ ಬೋಡತ್ತೆಯ ಡಾಕ್ಟರ್ ತುಜ ಪದರ ಕೆಲವು ಡಾಕ್ಟರ್ ನಡೆಯಲ್ಲ ತಂದು ಪೋಯೆ ನಾನು ಸೀಕಿ ಇಜ್ಜಿ ಬಂದ್ಪೇರು ಜಾತಕ ಮಿನಿ 15 ಆ ಕನದೆ ಇಂದೆ ಒಂದು ಎಂಚಿನ ರೇಷನ್ ಕಾರ್ಡ್ 15 ಆ ರೇಷನ್ ಕಾರ್ಡ್ ಜಾತಕ ಬರಿ ಕೊರ್ಪೆ ಇಂದೆ ದೇತು ಜಾತಕದ ಅಲ್ಲ ತೊಂದರೆ ಇಜ್ಜಿ ಹಾ ನಮ್ಮ ಕವಡೆ ಬಾರ್ದು ತೂ ಓಡಾವು ಉದರ್ ಸುನೀತಾತ ಆ ಅಂದ ಉತ್ತರಾಷಾಢ ನಕ್ಷತ್ರ ಮಕರ ರಾಶಿ ಒಂತೆ ಕುಲೆತ ಉಪದ್ರ ಉಂಡಿಯ ನಿನ್ನ ಒಪ್ಪ ಪುಟ್ಟಿನ ಕುಲಿಯಲ್ಲ ತೀರ್ಬೋತೇರ ಆ ಅಂದ್ ಭಟ್ರೆ ಪುನ್ನತ ಎಲ್ಲಿ ಪುನ್ನತ ತೀರ್ಬೋತಿನ ಅವು ಬಾರಿ ಉಪದ್ರ ಕೊರೊಂದುಂಡು ಮೂಲ್ ತೋಜೊಂದುಂಡು
ಓಲು ಭಟ್ರೆ ಎಂಕ್ ತೋಜುಜಿ ಅವು ದಾದಯ್ಯ ತೋಜರ ಪಿಕ್ಚರ ಅಂದು ಭಟ್ರೆ ಇದು ಸತ್ಯ ಪಂಡರ್ ಎನ್ನ ತಂಗಡಿ ತೀರು ಪೋತುನ ಇದು ಸತ್ಯ ಪಂಡರ್ ಭಟ್ರೆ ಅಂಚದೆ ಅಂಡೊಂಬೊಲಿಡು ಫೇಮಸ್ ಅತ್ತ ಏನ್ ವಾ ಅಂಗಡಿದ ಕಳ್ಳ ಪೋದು ಕೇಳಲೆ ಆಪೋಲು ಬಂತೇರು ಸ್ಟೇಷನ್ದ ಬರೀತ ಹೋಟೆಲ್ ಸೆಂಟರ್ ಪಾಯಿಂಟ್ ದಿವಕರ ನಡಬಹುದು ಕೇಳಲೆ ಕಾರ್ಲ ಬಂತೇರು ರಿಕ್ಷೋಗು ಖಾಲಿ ಕಾರು ದೀದು ಸುಬ್ರಯ ಭಟ್ರು ಓಲು ಪಂಡ ಕಂತದ ಇಡೇಗೆ ಬಿಟ್ಟೇರು ಆಂಡ ಹೊರ ಬತ್ತಿನಕಲು ಕೂಡರ ಬರ್ಪುಜೇರು ಒರ ಬತ್ತಿನಕಲು ಕುಡೋರ ಬರ್ಪುಜೇರು ಪಂಡ ಅಪಂಡ ಈರ್ನ ಬಲಿ ಮೇಡ್ದ ಅಲ ಪವರ್ ಇಜಿದೋ ಜೋಡು ಅಂಚತ್ತಿಯ ಹೊರತ ಬಲ್ಮೆಡೆ ಪೂರ ಪರಿಹಾರ ಆಬುಡು ಅಂಚ ಹೊರ ಬತ್ತಿನಕಲು ಕೂಡರ ಬರ್ಪುಜೇರು ಅಂಚ ಪಂಡಿನೇ ಉಲ್ಲೆ ಬಾರಿ ಉಪದ್ರ ಪೂರೊಂದುಂಡಿಯ ಐಕ ನೂಲು ಮಿನಿ ಮಂತ್ರ ಮಲ್ತು ಕೊರ್ದು ತಡೆಗಟ್ಟರ ಒಂದೇ ಅವು ನೂಲಗು ಮಂತ್ರ ಮಾತ ಕೋಡಿನ ಕುಲೆತ್ತು ದಾದ ಪನ್ಪರ್ ಭಟ್ರೆ ಆಲು ಜೂಡು ಪುನಗನೆ ಏರೆಗ್ಲ ಪೋಡಿದ್ ಜೋಲು ನನ್ನ ಸೈತಿ ಬುಕ್ಕ ಆಲು ಪೋಡಿಯಲ್ಲ ಅಪಡ ದಾದ ಮಲ್ಪಡ ಭಟ್ರೆ ಆಯ್ತು ಅವು ಎಲ್ಲಿ ಪುನಃ ತೀರ್ಬೋತಿನತ್ತ ಇತ್ತೆ ಪ್ರಾಯೋಗ ಬೈದಂದ ಮದ್ಮೇಪಿನ ಕೊಡ್ತಾಂಡು ಐಕೊಂಜಿ ಆನು ತೂದು ಮದ್ಮೆ ಮಲ್ಪೋಡು ದಾದ ಪನ್ಪರ್ ಭಟ್ರೆ ಇತ್ತದ ಕಾಲಡು ಜೋಡಿತ್ ನಗ್ಲಗೆ ಆನು ನಾಡ್ದು ಮದ್ವೆ ಮಲ್ಪರ ಒಂದಿಜ್ಜಿ ನನ್ನ ಸೈತಿನ ಕುಲಕ್ಕೆ ಮದ್ವೆ ಮಲ್ಪಿನ ಅಂದ ಆಪಿನ ಪಾಪಿನ ವಿಷಯ ಭಟ್ರೆ ದಾನೆ ಆವಂದೆ ನಿಕಲ್ನ ಸಂಬಂಧಡು ಆನು ಕೊಡೈತಂದ ತೂದು ಮದ್ಮೆ ಮಲ್ಪೋಡು ಅಂಡ ತೂಯ್ಬೇಕ ಜಾತಕ ಮಿನಿ ಕೂಡ್ದು ಬತ್ತಿಸಿಂದ ಆಯ್ಕ ಪುರ ಜಾತಕ ಮತ ದಾಲ ಕೊತ್ತಿಯ ಮದ್ಮೆ ದಲ್ಕನೆ ಒಂಜಿ ಪೂಜೆ ಮಲ್ಪುನು ಒಕ್ಕ ಒಂಜಿ 10 ಜನಕ್ಕೆ ಒನಸು ಪಡ್ಡು ಅದೇ ಗಾಂಡು ಏತ್ ಖರ್ಚು ಭಟ್ರೆ ಖರ್ಚಿ ಒಂಜಿ ಎಚ್ಚ ಮಾತ ಬಟ್ಟು ನಾಲ್ಕು ಎಚ್ಚ ಪನ್ ಪೂಜೆ ನನಗೆ 30,000 ಅವು ಓ 30,000 ಖರ್ಚು ಮಲ್ತುವಕ್ಕ ನನ್ನ ಮಗಲ್ ಸರಿಯಾವಲತೆ ದಾನೆ ಸರಿಯ ಒಂದೆ ಎಂಚೆಂಚಿನ ಸೀಕ್ಲೇನ್ ಮಾತ ಗುಣ ಮಲ್ದೆಯಾನ ಒಂದು ಲೆಕ್ಕ ಈತ ಧೈರ್ಯ ಕೋರಿಯರಣ ಯಾವ ಭಟ್ರೆ ಯಾನ್ ಬರ್ಪೆ ದಕ್ಷಿಣ ಸಾರಿ ಭಟ್ರೆ ಎಂಕ್ ಮದತ್ತೆ ಬೋಯ್ನಿ ಭಟ್ರೆ ಅವಲ್ದಿಲ್ಲ ಅವಳು ಸರಿ ಬರ್ಪೇನ ಓವೆನಾಂಡಲ ಮದ ಪೋಲಿ ಈ ಭಟ್ರೆಗೆ ದಕ್ಷಿಣ ಕೊರ್ಪಿನ ನಂಜೆ ಮದ ಪರೆ ಬಲ್ಲಿ ಉಪಾದ್ರ ಕರ್ಮದ ದೋಪಲೆಗ ಸುರೋಟು ಮೊಬೈಲ್ ಕೊರ್ಪಿನೇನು ಬಂದು ಮಲ್ಪೋಡು ಅಪಗ ಮಾತ ಸರಿ ಯಾಪುಂಡು ಆಲು ಎರೆನಂಡಲ ನಾನು ಲವ್ ಮಲ್ದೋಲ್ದು ಜೋಡು ಆಯ ಮಂಗೆ ಮಲ್ತು ಪೋತೆ ಬೊಕ್ಕ ಮೌನ ಅಂದ ಕುಲ್ಲಲ ಒಕ್ಕ ಇತ್ತದ ಜೋಪಲೆಗು ಏತು ಅಪ್ಪೆಲೆಗೆ ಇತ್ತಿನ ಪುರ ಸಂಘ ಸಂಸ್ಥೆಗು ಮತ್ತ ಪೋರ್ಯಾಂಡ್ ಜೋಕುಲೆಗು ಬುದ್ಧಿ ಪನ್ಪಿನಂಡಲ ಏಪ ಬತ್ತಿನ ಕೊಂಚ ದಾದಾಂಡಲ ಪನ್ನೋಡತ್ತ ಅಂಚ ಪಂಡಿನಿ ಕೆಲ ಒಂಜಿ ವಿಷಯನು ಕೇನೋಡಾಪುಂಡು ದಾದಾಂಡಿಯ ಲಿಂಬುಡ ಪರಪು ದಾಂಟನಿ ಪ್ರಕಾಶ ನಿಕ್ಯಾನ್ ಸುರೂಕೆ ಪಂತೆತ ಲಿಂಬುದೀನದ ಜಾಗ್ರತೆ ಅಂದು ಈ ಪಂಡಿನ ಕೇಂಜ ನನದಾಲ ಮಲ್ಪರ ಪೂಜಿ ಮಾಡಿದುಣ್ಣು ಮಾರಾಯ ಪಂಡೆತ ನನ್ನ ಪರಪುನೇ ಮದ್ಮೆ ಉಡವು ಒರೆ ಬಾಲಿ ಪೂವ ಉತ್ತವಳು ಉತ್ತ ಭಟ್ರೆ
check. Hello, check. Hello, check. Hello. ಹಲೋ ಒಂಜಿ ಕಡೆತ ಸೀನ್ ಬಾಕಿಂಡು ಅವಳು ದೇವರಿಗೆ ಆರ್ತಿ ಆವಂದುಂಡು ಅಂಚೆ ಅದಕ್ಕೆ ಒಂಜಿ ನಿಮಿಷ ಅರ್ಧ 10 ನಿಮಿಷದ ಮಟ್ಟಿಗೆ ಎಂಕುಲು ನಾಟಕ ಅಂತ ಒಂದುಲ್ಲ ಅಲ್ಪ ಆರ್ತಿ ಆವಂದುಂಡು ಮಾತ ಸಭೆ ಕೇಳ ಕ್ಷಮೆ ಕೇಳೊಂದು ಕಡೆತ ಸೀನ್ ನಾನು ಕೂಡ ರೀಮಲ್ ತಂದುಲ್ಲ ಕಡೆತ ಸೀನಿನ ಹಲೋ ಕಡೆತ ಸೀನ್ ಕೂಡ ರೀಮಲ್ ತಂದುಲ್ಲ ಜಗದಮ್ಮೆನ ಆರ್ತಿ ಆವಂದುಂಡು ದಯಮಲ್ತದ ಸಭಿಕೆ ಕ್ಷಮೆ ಕೋಡು ಬಂದು ವಿನಂತಿ ಕೊಡ್ತಿ ಕಡೆದ ಸೀನ್ ಭಾರಿ ಮೌಲ್ಯವಾಯಿನ ಸೀನ್ Test. Check. Hello. Check. Hello, check. Hello, check. Hello, check. Hello.
करने बोलना फोन नीचे करने बोलो ना उसको अरे बोलना उसको फोन नीचे करने
ಪುನರಭಿ ನಾಟಕ ಪ್ರಾರಂಭ ಮಾತೆರೆಗಳ ಸೊಲ್ಮೇನು ಸಂದ ಒಂದು ಪುನರಭಿ ನಾಟಕ ಪ್ರಾರಂಭ ಒಂದು ಮಲ್ತೊಂದುಲ್ಲ ಸೊಲ್ಮೇಲು ಹಲೋ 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 ಒಂದು ಕಡೆತ ಸೀನ್ ಮಾತೆರ್ಲ ಶಾಂತ ಚಿತ್ತೋಡು ಕುಲ್ದು ಎಂಕ್ಲೆ ಸಹಕಾರ ಕೊಡು ಪಂದ ವಿನಂತಿ मातेरला शांत एकदम शांत बसा नाही तर घरी जायचं घरी जायचं नाही तर ಪ್ರಸಾದ ಸ್ವೀಕಾರ ಅನ್ನಛತ್ರ ವಿನಂತಿ ಮಾಡಲು ವಿನಂತಿ ಅಲ್ಪ ಅಲ್ಪ ಮತ್ತೆ ಯೋಚನೆ ಮಾಡಿಕೊಂಡು ವಿನಂತಿ ಮಾಡಲು ಅಶ್ವ ಮಕ್ಕಳು ಅನ್ನ ಸಂದರ್ಭ ಕೊಡ್ತೀವಿ ಬಳಸಲು ಬೊಕ್ಕ ದೇವಸ್ಥಾನದಲ್ಲಿ ಬಂದು ಪ್ರಸಾದ ಸ್ವೀಕಾರ ಮಾಡಿಕೊಂಡು ವಿನಂತಿ ಮಾಡಲು ಜಾತಿ ಪ್ರಸಾದ್ ದೇವರಿಗೆ ಲೈನ್ ಕಂಟ್ರೋಲ್ ಮಾಡ್ಬೋದು ಆಯ್ತು ಬೇಗ ಅನ್ನ ಸಂದರ್ಭ ಮಾಡ್ಕೊಂಡು ವಿನಂತಿ ಅನ್ನಪ್ರಕಾಶ ಸುಗುಣಕ ಎನ್ನ ಮುಂಗುರುಳಿಸಿದ ಪರಿಚಯದ ಈ ಭಕ್ತಿ ಓದಿನ ವಿಷಯವನ್ನು ಯಾರು ಆಯಿಗೆ ತೆರಿಪಾಟಿದೆ ಒಬ್ಬ ಎಗಲ ನಿಮ್ಮುಣದ ಆಗಿದೆ ಕುಮಾರದ ಜನಕನ ಮೂಲ ನಂಬಿಕೆ ಒಂದು ಜೋಡಿನ ಮತ್ತೆ ಅವನ ಬಾಳನ ಆಳನವಾದ ಕೋರೆ ಬಲ್ಲಿ ಮನುಷ್ಯ ಜನ್ಮ ಭಕ್ತಿ ಒಳಗೆ ಅವನ ಎತ್ತರಿಗಿದ್ರು ಕರೆಯೋಡು ಕೆಲಸ
ಶಿಕ್ಷಕರ ಮನೆ ಕೊಡುವಾಗ ಸಂತೋಷದಲ್ಲಿ गेन कम कर गेन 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 अन्न अंकल 2 मिनट रुको यार ये गिरेगा ना ऐसे ढक लेंगे आप तो ಸ್ವಯಂಸೇವಕರ ವಿನಂತಿ ಅಲ್ಪ ಎಪ್ಪಲೆ ದಯದಿದ ಅಲ್ಪ ಚೇರ್ ಒಲ್ಪಲ ದಿಯೋಜಿ ಈಗ ಅನ್ನ ಸಂತೋಷ ಹಲೋ Check. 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 Test. निखिल Check. ಹಲೋ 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 हेलो राश अंकल ಹಲೋ ಹಲೋ Hello, hello. Hello, hello. Hello, hello.
ಹಲೋ ದಾದಿದ ಅಲ್ಪ ರಶ್ ಮಲ್ಪೋಚಿ ಎಂಕಲಿಗೆ ಸಾಕಾರ ಮಲ್ಪೋಡು ಮಸ್ತ್ ರಶ್ ಉಂಡು ಸಿಂಗಲ್ ಲೈನ್ ಆದ ದಾದಿದ ಮಾತಿರಲ್ಲ ಸಿಂಗಲ್ ಲೈನ್ ಆದ ಅಲ್ಪ ಬಲಿ ಯಾಕಂದ್ರೆ ಸ್ವಯಂ ಸೇವಕರು ಉಳ್ಳರು ಅಕ್ಕನ ಪಾತ್ರಕ್ಕೆ ಏನ್ಲಿ ದಾದಿದ ಮಾತೆ ಅನ್ನ ಸಂಪತ್ತಾನೆ ವ್ಯವಸ್ಥೆ ಮಲ್ತು ಕೊಡ್ಪೇರೆ ಚೂಡು ಗರ್ದಿ ಗೊತ್ತಲ್ಲ ಬಾಂಧದ ಸಿಂಗಲ್ ಲೈನ್ ಆದ ಬೋದು ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪೇನೆ ನಿಕಲ್ಲ ವಿನಂತಿ ಮಲ್ತೊಂದುಲ್ಲ ಇನ್ನಿತ ಅನ್ನ ಸಂತರ್ಪಣೆ ಸೇವೆ ಕೊಡ್ತೀನಿ ಸದ್ಭಕ್ತೇರು ಕುಮಾರ್ ಸನಿಲ್ ಬೊಕ್ಕ ಪರಿವಾರ ಶ್ರೀಧರ ಮೀನ್ ಬೊಕ್ಕ ಪರಿವಾರ ಕೆಟಿ ಸಾಲೇನ್ ಬೊಕ್ಕ ಪರಿವಾರ ಪ್ರಿಯ ಕ್ಯಾಟರ್ಸ್ ಕೇಶವ್ ಸುವರ್ಣ ಬೊಕ್ಕ ಪರಿವಾರ ಹೋಟೆಲ್ ಸಂತೋಷ್ ಪ್ಯಾಲೇಸ್ ಡೊಂಬಿವಲಿ ಮಕ್ಕಳು ದಯಾದಿದ ಅನ್ನ ಛತ್ರಕ್ಕೆ ಬೋದು ರಡ್ಡಿ ಬಳಸೋದು 5 ಬೊಕ್ಕ ಮುಲ್ಪತ್ತು ದೇವಸ್ಥಾನದ ಒಲೆತಮೆಂಟ್ ಮತ್ತು ಪ್ರಸಾದ ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಮಾಡ್ತಂದಿಲ್ಲ ಅಲ್ಪ ಬಲ್ಲೆ ಗೆಪ್ಪೊಚ್ಚಿ ದಯಾದಿದ ಬಲ್ಲೆ ಗೆಪ್ಪೊಚ್ಚಿ ಮಾತೆರ್ಲ ಮುಲ್ಪ ಬುಫೆ ಕೌಂಟರ್ ಉಂಡು ಬುಫೆ ಕೌಂಟರ್ ಗೆ ಬಲ್ಲಿ ಅಲ್ಪ ನಿಕಲು ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪಲೆ ಇರೇಟು ಬಳಸ ಅಲ್ಪ ಗುಂಡು ಬಫೆ ಕೌಂಟರ್ ಉಂಡು ಬಫೆ ಕೌಂಟರ್ ಅಲ್ಪ ಬಲ್ಲಿ ಸಿಂಗಲ್ ಲೈನ್ ಆದ ಬೋಲೆ ಯಾಕಂದ್ರೆ ಸ್ವಯಂ ಹಲೋ ಇರತ್ತ ವ್ಯವಸ್ಥೆ ಅಲ್ಪ ಅನ್ನ ಸಂತರ್ಪಣೆ ಹಲೋ ಮಾತಾ ಸದ್ಭಕ್ತರ ವಿನಂತಿ ಬಫೆ ಕೌಂಟರ್ ಅಲ್ಪ ಲಭ್ಯ ಉಂಟು ಬಫೆ ಕೌಂಟರ್ ಮಾತಾ ಲೈನ್ ಆದಬಹುದು ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪಲೆ ಇರೇಟು ಬಲಪ್ನ ವ್ಯವಸ್ಥೆ ಅಲ್ಪ ಅನ್ನದಾನ ಕೊಡ್ತಿನ ಕಲೆಗೆ ಮಲ್ತುಲ್ಲ ದಾದಿದ ಅಲ್ಪ ಹೆಚ್ಚ ಗರ್ದಿ ಗೊತ್ತಲ್ಲ ಮಲ್ಪೋಚಿ ಬಫೆದ ಅಲ್ಪ ಬಲೆ ಬಫೆಟ್ ಐನಾದ ಬೇಗ ಲೈನ್ ಬೋಂದುಂಡು ಯಾಕಂದ್ರೆ ಸ್ವಯಂ ಸೇವಕರು ಅಲ್ಪ ವ್ಯವಸ್ಥೆ ಮಲ್ತಂದು ದಾದಿದ ಅಕ್ಕನ ಪಾತ್ರಕ್ಕೆ ಏನ್ಲಿ ಸಿಂಗಲ್ ಲೈನ್ ಆದ ಬೋಲೆ ಅಂಜನೆ ಇಂಚಿದ ಮೈಟ್ ಎಕ್ಸ್ಟ್ರಾ ಕೌಂಟರ್ ಪಾರ್ದುಂಡು ಅಲ್ಪಲ ನಿಕಲಬಹುದು ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪಡು ನಿಕಲ ವಿನಂತಿ ಮಲ್ತಂದುಲ್ಲ ಮಾತಾ ಸದ್ಭಕ್ತರ ವಿನಂತಿ ಗರ್ದಿ ಮಸ್ತುಂಡು ರಶ್ ಉಂಡು ದಾದಿದ ಎಂಕಲೆ ಸಹಕಾರ ಮಲ್ಪಡು ಆಯ್ನಾತ ಬೇಗ ನಿಕಲಿಗೆ ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪುಣ ವ್ಯವಸ್ಥೆ ಎಂಕನ ಸ್ವಯಂ ಸೇವಕರು ಅಲ್ಪ ಮಲ್ತಂದುಲ್ಲೇರು ಎಂಗಳಿಗೆ ಸಹಕಾರ ಮಲ್ಪಡು ನಿಕಲ್ನ ವಿನಂತಿ ಮಲ್ತಂದುಲ್ಲ ಏನಿತ ಅನ್ನದಾನದ ಸೇವೆ ಕೊಡ್ತೀನಿ ನಕಲು ಸದ್ಭಕ್ತರು ಸಚಿನ್ ಪೂಜಾರಿ ಬೊಕ್ಕ ಮೇರ್ನ ಪರಿವಾರ ಪಲಿಮಾರ್ ರವಿ ಸನಿಲ್ ಬೊಕ್ಕ ಪರಿವಾರ ರವಿ ಸುವರ್ಣ ಬೊಕ್ಕ ಪರಿವಾರ ತಿಲಕ್ ಕುಮಾರ್ ಸನಿಲ್ ಬೊಕ್ಕ ಪರಿವಾರ ಶ್ರೀಧರ ಮೀನ್ ಬೊಕ್ಕ ಪರಿವಾರ ಕೆಟಿ ಸಾಲಿನ್ ಬೊಕ್ಕ ಪರಿವಾರ ಪ್ರಿಯಾ ಕ್ಯಾಟರ್ಸ್ ಸೋಮನಾಥ್ ಪೂಜಾರಿ ಬೊಕ್ಕ ಪರಿವಾರ ಸಂತೋಷ್ ಶೆಟ್ಟಿ ಆರ್ಯ ಲಾಡ್ಜ್ ಕೇಶವ್ ಸುವರ್ಣ ಅಂಡ್ ಫ್ಯಾಮಿಲಿ ಹೋಟೆಲ್ ಸಂತೋಷ್ ಪ್ಯಾಲೇಸ್ ಡೊಂಬಿವಲಿ ಮಕ್ಕಳು ಅಲ್ಪ ರಡ್ಡಿ ಹಿರೇ ಬಳಸದು 5 ಬೊಕ್ಕ ಮಂದಿರದ ಒಳ 50 ಪ್ರಸಾದ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತಂದಿಲ್ಲ ದಾದಿದು ಗರ್ದಿ ಗೊತ್ತಲ್ಲ ಅಲ್ಪ ನರುಡು ಖಾಲಿ ಜೋಕ್ಲೇನ ಕುಲ್ಲಲ್ಲಿ ದಾದಿದು ಏರ್ಲಾಕನ ಪ್ಯಾರಣ್ಣ ಕುಲ್ಲ ಅಲ್ಪ ಕುಲ್ಲೊಚ್ಚಿ ಒಂಜ ಇಂಚಿ ಬಲೆ ಇಲ್ಲದ ಬಿದದ ಮೇಟ ರಾಶಿ ಕಮ್ಮಿ ಉಂಡು ಅಲ್ಪ ನಿಕಲು ಬರ್ತದ ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪಲೆ ಅಲ್ಪ ನಡುಡು ಜನಗಳಿಗೆ ಪೋರೆ ಬರ್ರೆ ಜಾಗದ ಅವಕಾಶ ಮಲ್ತು ಕೊರ್ಲಿ ದಯದೀದ್ ಎಂಕಲೆಗೆ ನಿಕಲು ಸಾಕಾರ ಮಲ್ಪಡು ನಿಕಲ ವಿನಂತಿ ಮಲ್ತಂದಿಲ್ಲ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥಾ 2ನೇ ವರ್ಷದ ನವರಾತ್ರಿ ಮಹೋತ್ಸವದ ಇನಿ ಆಜಿನ ದಿನ ಬೈದಿನ ಮಾತ ಸದ್ಭಕ್ತರಿಗೆ ಈಗಲೂ ಆಧಾರಪೂರ್ವವಾದ ಸ್ವಾಗತ ದಾದಿದು ಏರ್ಲ ಅಲ್ಪ ಗರ್ದಿ ಗೊತ್ತಲ್ಲ ಮಲ್ಪೋಚಿ ರಶ್ ಮಸ್ಟ್ ಉಂಡು ಎಂಗಳಿಗೆ ಸಹಕಾರ ಮಲ್ಪಲಿ ಅನ್ನ ಛತ್ರ ಅಲ್ಪ ಅಲ್ಪ ಬಳಸುವ ವ್ಯವಸ್ಥೆ ಅನ್ನದಾನ ಕೊಡ್ತಿನ ಸದ್ಭಕ್ತರಿಗೆ ಹತ್ರ ಮಲ್ತಿಲ್ಲ ಅಂಚದ ದಾದಿದು ಅಲ್ಪ ಗರ್ದಿ ಗೊತ್ತಲ್ಲ ಮಲ್ಪೋಚಿ ಮುಲ್ಪ ಬಫೆ ಲೈನ್ ಉಂಡು ಬಫೆ ಸಿಸ್ಟಮ್ ಉಂಡು ಅಲ್ಪನಿಗಳು ಲೈನ್ ಬರ್ತದೆ ಸಿಂಗಲ್ ಲೈನ್ ಆದ ಬರ್ತದೆ ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪಲಿಂದ ನಿಕಲ್ಲ ಮನಪೂರ್ವವಾದ ವಿನಂತಿ ಮಲ್ತಂದಿಲ್ಲ ನಡುಟು ದಾದಿದ್ ಅಲ್ಪ ಏರೆಲ್ಲ ಕುಲ್ಲ వచ్చి ಜೋಕ್ಲನ್ ಕುಲ್ಲಲ್ಲಿ ಅಲ್ಪ ದಾದಿದ್ ಏರೆಲ್ಲ ಕುಲ್ಲ వచ్చి ಇಂಚಿನ ಮೈಟ್ ಜಾಗುಂಡು ಬಿದಾಯಿ ಬರ್ತದೆ ನಿಕಲು ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪಲಿ
ಅಂಚಿ ಎಕ್ಸ್ಟ್ರಾ ಕೌಂಟರ್ ದ ವ್ಯವಸ್ಥೆ ಮಲ್ತುಲ್ಲೇರು ಆ ಎಕ್ಸ್ಟ್ರಾ ಕೌಂಟರ್ ಬೋದು ನಿಕಲು ಅನ್ನಗಂತರ ಸ್ವೀಕಾರ ಮಲ್ಪೊಲಿಂದ ವಿನಂತಿ ಮಲ್ತುಂದುಲ್ಲ. सर्व भाविकांना जगदंबा माता मंदिरातर्फे नम्र विनंती आहे, आज जरा गर्दी आहे तर कृपया आपण बुफे सिस्टीमचा लाभ घ्या. कुणीही मध्ये बसण्याचा प्रयत्न करू नका. आपल्या ताटात अन्न घेऊन कृपया बाहेर येऊन आपण अन्नदानाचा स्वीकार करा. गर्दी जास्ती आहे. आपल्या सगळ्यांना लवकरात लवकर महाप्रसाद आणि देवीचं दर्शन दोन्ही घेता यावं असे आमचे स्वयंसेवक प्रयत्न करत आहेत. त्या प्रयत्नाला आपल्या सहकार्याची फार मोठी गरज आहे. कृपया आपण रांगेत उभं राहून आम्हाला सहकार्य करा. जास्ती गर्दी असल्यामुळे बुफे सिस्टीमचा लाभ सगळ्यांनी घ्यावा अशी